ಪಾಲೆ ನೆಲದಲ್ಲಿ ಪಾಲೆ ವಾಟ್ ಎ ಕಾಮಿಡಿ ಚಪ್ಪಾಳೆ ಜೋರ್ ಕೊರ್ಲೆ ಅಂಡ್ ವೆಲ್ಕಮ್ ದಕ್ಷ ಉಡುಪಿ ಪಾಪ ಯಪ್ಪ ಎಡ್ಡ ಮಲ್ಲಿಗೆ ತೋಟದ ನಡು ಬೆಳ್ಚಪ್ಪನ್ನು ಉಂತಾದಿತ್ತಿಲ್ಲ ಕಾತ ಎಂಚಿನೆ ಮಕ್ಕಳು ಮಲ್ಪಡ್ತಿ ಯಾರು ಪಾಪ ಪಾಪ ಲೆಪ್ಪ ಪಾಪ ತೂಳೆ ಮೇರು ದಾದ ಮರ ನಿನ್ನ ಚೊರೆ ನಿಕ್ಕೇರ್ನು ನೋಚೋನಿ ಇರ್ಬಾನು ನಿಕ್ಕೆ ಪಾಡೆ ಬಿಟ್ಟು ನಿಕ್ಕೆ ಅನಿ ಏತ್ತು ಸತಿ ಪಾಂಡೆ ಜೋಕುಲ್ ನೊಟ್ಟುಗೊಪ್ಪರೆ ಬಲ್ಲಿ ಬಂದು ಏರಿಯೇ ಜೋಕ್ಲೇರಿ ಬನ್ನಿ ರಮೇಶ ಈಯ ಮುಗೇರಿಯೇ ಇರ್ನ ಕಣ್ಣಿಗೇನು ಕೋರಿ ಉಳಿಸಿದ್ನ ದಾಯ್ತ ಮಾತಾರಿ ನೀರು ಅತ್ ಯಾನೊಲ್ಲ ಎಡಮನೆ ಕ್ಲಾಸ್ ಕಿಂಗ ಬಾಲೆ ಬಂದಿನ್ಯ ಮಾರ ಎಡಮಲಗ್ಲಾದ ಬಾಲೆ ಎಂಗಿ ಎನ್ನ ಕರೆಕ್ಟ್ ಬ್ರಾಯಡ್ ಮದುವೆ ಪುಂಡ ಎಂಗಿಲ್ಲ ಎಡಮೆಡ್ಮೆ ವರ್ಷದ ಜೋಕಲಿತ್ತು ಅಯ್ಯೋ ಪಾಪ ಏನು ಮಲ್ಬುನ್ ಹೆಂಗ್ ಬಾಕಿ ಅಜ್ಜೆ ಹೋಯ್ತಾ ಜೋಕುಲಾಪಿನ ಜೋಕಲಾಪಿನ ಮಗ ಮದ್ಮ್ಯಾಪಿನ ಭಾಗ್ಯ ವಿಚ್ಚಿ ಬಂಡದು ಯಾ ಮಂಡ ವೆಚ್ಚಡಿಲ್ಲ ಇದಂತ ಬೇತೇನಿ ಮದ್ಮ್ಯಾಪಿನ ಯೋಗನಾ ಅದು ಸರಿ ಬಗಲು ಒಂದು ರಮೇಶ್ ನಿಕ್ ತಾನೆ ಮದ್ಮೇನ ಆತಿಜಿ ಮದ್ಮೇನ ಅವು ದಾಲ ಎನ್ನ ಸಮಸ್ಯೆ ಅವು ಒಂಜಿ ವಿಷಯ ಎನ್ನ ಹಠ ಬದಿಗೆ ತುರಂದೆ ಮದ್ಮೆ ಅವ್ರ ಎಂಕ್ ಮನಸ್ಸಿಜ್ಜಿ ಅಂದ ಬದಿ ಕೊರ್ರೆ ಆಗಲ್ರ ಡಿಜ್ಜರ್ ಮಗದಾಯಿಗೆ ಮದ್ಮೆ ಅವಡು ರಮೇಶ್ ದ್ಯಾಕ್ ಟೆನ್ಷನ್ ಮಾಡ್ತೊಂದಿಲ್ಲ ನಿಕ್ ಬದಿಗೆ ತೊಂದ್ರೆ ಆಯ್ತು ನಡುಟ್ಗೆ ತೊನ್ನಪ್ಪ ಜಾಂದೇದ ಜಾಗದುವರೆ ಓದ್ತೀನ ಅಂದಿ ಯಾನ್ ಪೊಣ್ಣು ತೂವರೆ ಓದ್ತೀನಿ ಮಾರೆ ಪೊಣ್ಣು ತೂವರೆ ಓದ್ತೀನ ಅಂಚ ಅತ್ತು ಈರ್ ಒಂದು ಪೀಸ್ ಬತ್ತೊಂದು ಏನೋ ಅಲ್ಪುನು ಒಂದು ಪೀಸ್ ಪತ್ತೊಂದ ಅಂದೆ ಕೊಂಚ ಭಾರಿ ಮಲ್ಲ ಕತೆ ಉಂಡಿಯ ಓ ಅರಿಗತೆನಾ ಅರಿಯತ್ತು ಗೋಧಿಯ ಕತೆ ಕೇನ್ ಮಾರ ಎಂಕ್ ಕಿಂಜೊಪ್ಪನಾಗ ಎಂಗ್ ಕೊಂಚ ಮಿಲಿಟರಿಗೆ ಸೇರೋಡು ಬಂದು ಭಾರಿ ಆಸೆ ಮಾರ ಏನು ಮಾಡ್ಬೋದು ಆಡೆ ಎಂಕ ಆಯ್ಚಿ ಹೌದಾನೆ ಅವ್ ಎಂಕ ಆಯ್ಚ ಪಕ್ಕ ಬನ್ಬೇಕತ್ತೆ ನಿಕ್ಕೆ ಐಕ್ ಎಂಕ ಆಯ್ಚಿ ಬಂದು ಎನ್ನ ಮಗನ್ ರೆಡಿ ಮಲ್ತೊಂದಿಲ್ಲ ಫುಲ್ ವರ್ಕೌಟ್ ಪೂರ ಮಲ್ತದ ಆಯ್ನ್ ತೂಲೆಗೆ ಫುಲ್ ರೆಡಿ ಮಲ್ತೊಂದಿಲ್ಲ ಅಂಚ ಇರದಾನಿ ಬೋರೆಗಾಜಿ ಎಂಕ್ ಐಕುಳಿನ ಕತೆ ಉಂಡಿಯ ಓ ಅರಿತಾವೇನಾ ಅರಿತತ್ ಮಾರ ಕೇನ್ ಮಾರ ಪೋಡ್ ಮಾರಿ ಇರ್ನಂಜಿ ದಾ ಎನ್ನ ಜವನ ಟಿಕೆಟ್ ಮಿಲಿಟರಿ ಎಕ್ಸಾಮ್ ಪೂರ ಬರಿಯ ಏನಂತ ಪೂರ ಬರಿದು ಒಂಜು ದಿನ ಗಡುಕ್ ಬಿದಡಿಯ ಓ ಕೇರಳದ ಗಡುಟಿಯರ್ ನಿನ್ನ ಅಮ್ಮೆ ಪುನಃ ಸಾಯ್ತು ಬತ್ನ ಪಾಕಿಸ್ತಾನದ ಗಡುಟಿಯ ಓ ಪಾಕಿಸ್ತಾನದ ಕಲಾಲ ಕಡು ಓಲ್ ಗಡುಟ ಗಟ್ಟು ತತ್ತು ಮಾರ ಕಡಿಟ್ಟು ವಾ ಕಡಿಟ್ಟು ಎನ್ನ ಇಲ್ಲದ ಕಡಿಟಿಯ ಇಲ್ಲದ ಕಡಿಟ್ಟು ಎರೆಗೆ ಮಾತ ಕಲಾ ಲಕಿನಿ ಎಂಕ್ಲ ಎನ್ನ ಬಡಿದಿಗ್ಲೆ ಓ ಒಂದು ಕೌಟುಂಬಿಕ ಕಲಹ ಅಂಜ ಆ ದಿನ ಮಿಲಿಟರಿಗೆ ಪೋರ ಏನನ್ನು ಬಿಡ್ತಲ್ಲತ್ತ ಏನ ಅಲೆಯನ್ನು ಹೋಯ್ತಂ ಬತ್ತೀನಿ ಸೀದಾ ಹೋದು ಡ್ರೈವರ್ಸ್ ಕೊಡ್ತು ಬತ್ತೀನಿ ಡ್ರೈವರ್ಸ್ ಪಾಪ ಅಪ್ಪಂಡೆ ನನ್ನ ಮಮ್ಮಿ ಡ್ರೈವರ್ಸ್ ನುಟ್ಟಲ್ಲರ ಅವು ಡ್ರೈವರ್ಸ್ ಹತ್ತಿಂಬೇವು ಅವು ಡೈವರ್ಸ್ ಯಾನ್ ಮೂಲ್ ಪುಣ್ಯ ಕೊಟ್ಟಿದ್ದ ಪೆತ್ತನೇ ಗೊದ್ದೆ ಬಂಡೆನ್ನದೀನಿ ಮೂಲ್ ತುಂಡ ಮೂಲ್ತ ಬೋರಿಲ್ಲ ಗೊದ್ದೇನೆ ಇಡಲ್ಲಂಬೆ ಎಂಚಿನೆ ನಿನ್ನ ಅಮ್ಮೆರೆಗೆ ಬುಡೆದಿಜ್ಜತ ಇಜ್ಜಿ ಆ ಗೊದ್ದೆ ಪೆತ್ತನ ಕನ್ನತಿ ನಿನ್ನ ಗೊದ್ದೆ ಅಮ್ಮೆರೆಗೆ ಮದ್ಮೆ ಅಲ್ಪಗಾನ ಏನನ್ ಪರಿ ತುಲ ಆ ಮಂಟ ಪುಡ ಪೆತ್ತ ಗೊದ್ದೆಲ್ಲ ಪೆತ್ತ ಬೋರಿಲ್ಲ ಸುತ್ತ ಬನ್ನಗೆ ಎಂಚೆಪ್ಪು ಓಡಿ ಹೋತಾರೆ ಓಡಿ ಬೋದು ನಿಗ್ಲು ಯಾನ್ ಒಂಜಿ ಗಂಟೆ ಮದ್ಮೆ ಬೋದಿತ್ತೆ ಮಾರ ಮದ್ಮೆ ಏನ ಜೋಡಿ ಮಾರ ಜೋಡಿ ಇಂಚಿನ ಪಾತಿರುವ ಮರ ಚೆಕ್ ಐತೆ ಏನ ಸೂಪ್ ಗೀಪ್ ಅರ್ಪಣೊಂದಿತ್ತ ಮಾರ ಏನವು ಸೂಪ ಯಾನ್ ದಿನಕ್ಕೂ ಎನ್ನ ಅಮ್ಮೆರು ಮೂಜಿ ಲೀಟರ್ ಸೂಪ್ ಕೊರ್ಪೇರಿ ಅಲ್ವೇ ರಮೇಶ ಏನಾಗುತ್ತುಂಡ ಯಾನು ದಿನಾಲ ಒಂಜಿ 3 ಲೀಟರ್ ಸೂಪ್ ಮಲ್ತದ ಪರ್ರೆ ಕೊರ್ಪಿನಿ ಸಜ್ಜ ಹೊಡತ್ತ ಮಿಲಿಟರಿಗೆ ಸೇವರ್ರಾಗ ಒಂದಿಸೆ ಹೋಯ್ತ ಬಾವಲಿದ್ದ ಸೂಪ್ ಅರ್ಪಿನ ಹೇಗೆ
ಬಗ್ಗೆ ಎಂಚಿನಿ ಒಂದು ಏರಿದ ಸೂಪರ್ ತಿನ್ನ ಜೀವನ ಮಾರವು ಅತಿರಿ ಮೊರನೆ ಆಯನ ಗಮ್ಮತ್ ಗೊತ್ತುಂಡ ಮೊರನೆ ಗಾಳಿ ವರ್ಷ ಬನ್ನಾಗ ಇಂಬೆ ಕೊಡೆ ಬಾತು ಒಂದು ಉಸೋ ಒಂದಿ ಜೋರ್ ಗಾಳಿ ಬನ್ನಾಗ ಇಂಬೆ ಗೋಳಿ ಮಾರೋಡ್ ನೇಲು ಒಂದು ಮಾತಾಗಲ್ ರಾತ್ರಿ ಬನ್ಪಿನಿ ಇಂದ ಅವಳು ಬಾವಲಿ ನೇಲು ಓಲ ರಾಜಮೌಳಿ ಮಿನಿ ಮಿನಿ ಇಮ್ಮೆನ್ ತೂತ್ವೇಡ ಇಮ್ಮೆನ್ ಪತ್ತೊಂದು ಒಂಜಿ ಬಾವಲಿದ ಪಿಕ್ಚರ್ಗೆ ಇದ್ವಿ ಗೊತ್ತುಂಟು ಯಾನಿ ಕೊಂಚ ಎತ್ತು ಸತ್ ನಿಕ್ ಬೋಡಿತ್ತಿನ ಒಂದು ಯಾನೊಂಜಿ ಕಾಂಡೆ ಲೆಕ್ಕದೊಂಜಿ ನಿಕ್ ಎತ್ತು ಬಂಗೋಡು ಒಂದು ವರ್ಕೌಟ್ ಪೂರ ಕಲ್ಪ ಒಂದುಲೆ ನಿಕ್ ಗೊತ್ತುನೆ ನಿಕ್ ಯಾನೊಂಜಿ ನಿಕ್ ಒಂಜಿ 4 ಗಂಟೆಗೆ ಶುರು ಮಲ್ತದ ಒಂಜಿ ವರ್ಕೌಟ್ ಮಲ್ತೋಜ ತುಕ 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 ರಮೇಶ್ ರಮೇಶ್ ತೂಲೆ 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 ರಮೇಶನು ತೂಲೆ ಇಂಚಾಲ್ಪನು ಬಾಡ್ ಅಂಚ ಹತ್ತು ಮೇಗ್ ಬಂಡ ಭಾಷೆ ಅತ್ತ ರಮೇಶ್ ಅವು ದಾದು ಗೊತ್ತುನ ತಾಲೆಜ್ಜಿ ಕಾಲು ಇಂಚ ಮಲ್ಪುನು ಐಸ್ ಎಡ್ಡೆ ಪಾಕಿಸ್ತಾನದಾಗಲು ಇಂಡಿಯಾಗು ವಿಷಾನಿಲ್ಲ ಮುಡ್ಲೆ ಕಾಣ ಮಾರೊಂದು ಏನ ಮತ್ತ ಕುರೆ ದಿನ ಪೂರ ತಿಂದು ಸೈದಾರ್ ಮಾರೆ ಅಷ್ಟೇ ರಮೇಶ ಅಂಚತ್ತು ನಮ್ಮ ಜೀವೋಡಿತ್ತಿನ ಕಲ್ಮೋಷನ್ ಪೂರ ಪಿದೆ ಬಣ್ಣಪ್ಪ ಕಲ್ಮಸ ಈ ರವೀಂದ್ರ ತಿನೆಟ್ಟ ನನ್ನ ಓಲ ಕಪ್ಪುದ ಮಿನಿ ಮಲ್ಲ ಕಲ್ಲು ತೆರ್ದು ಹೊರಡು ಇರ್ನ ಕಲ್ಮಸ ನೆಂಕಲ್ ಓಡ್ದು ಓಡ ಡಾಕ್ಟ ಪಾತಿರ್ವಿ ಪಂದಿಚ್ಚಿ ಮಾರ ಚೆಕ್ ಯಾನಿಸ ಬಾಡಿ ಬಿಲ್ಡಿಂಗ್ ಜಪ್ಪುವೆ ಯಾನಿಸ ಬಾಡಿ ಬಿಲ್ಡಿಂಗ್ ಜಪ್ಪುನಾಂಡ ಸುರುಟ್ ಎಂಕ್ ವ್ಯಾಯಾಮ ಮತ್ತ ಮಲ್ಪಡತೆ ಎಂಕ್ ಒಂದು ದೇರ್ಪೊಲಿಯಾ ಈ ಸುರುಟ್ ಮಲ್ಪಲತ ಸುರುಟ್ ಮಲ್ಪಲ ಅಂಚ ಅಲ್ಪಿಜು ಐಕ್ ಸುರುಕ್ ಬೇತೇನೆ ಒಂಜಿ ವ್ಯಾಯಾಮ ಪುರಂಡು ಬೇತೇನೆ ಐಕ್ ಯಾನಿಂತ ಮಗಟ ಬನ್ಪೆ ಇಂದ ಮಗ ಅವು ಕಾಂಡೆ ಲೆಕ್ಕದ ಸೂರ್ಯ ನಮಸ್ಕಾರ ಮಲ್ಪದ ಸೂರ್ಯ ನಮಸ್ಕಾರ ಮಲ್ಪಾಪ ರಮೇಶ್ ಅಣ್ಣ ಈರೇಗು ಸೂರ್ಯ ನಮಸ್ಕಾರದ ಬರ ಮಂಡೆ ಚೆವಚ್ಚಿ ಯಾನಿಸಿ ಮಲ್ಪಿಯೋದುಲಿ ಸುರುಕ್ ಇಂಚ ಮಾಲ್ತಿ ಇಂಚ ಮಲ್ಪುನು ಕಾರ್ ಇಂಚ ಅಲ್ಪುನು ಇಂಚ ಮಾಲ್ತು ಎಡ್ಡೆ ಕೃಷ್ಣ ಸರ್ಪೆ ಜಡಾರತ್ತು ಸುಯಿಂತಿ ಲೆಕ್ಕ ಏನೇನ್ ಕೂಡ ನಾಳೆ ಬಿದೆ ಮಾಡುವನ ಸಿಕ್ತು ಮಾಡುವೆ ನಾಳೆ ಒಂದು ಸೂರ್ಯ ನಮಸ್ಕಾರನೇ ಒಂದು ಸರ್ಪ ನಮಸ್ಕಾರ ಎಂಚಿನೇ ಮಕ್ಕರ್ ಮಲ್ಪ ನೀರು ಇರೆ ಬನ್ಪಿನ ಹೇಳ್ತಿ ಎಂಕಲ್ಲ ಬರೀತಿಲ್ಲ ನಾಯಿ ಬನ್ನೋಲಿ ಪಾಪ ಪಕ್ಕೊಂಜಿ ವಿಷಯ ಎಂಕ್ ಬಾರಿ ಕಾಡುನ್ ಬಂಡ ಟೈಟ್ ಒಡ್ಡ ದಾದ ಅಲ್ಪೊಡಿ ಟೈಟ್ ಒಡ್ಡ ಒಂಜಿ ಪಿಂಟ್ ಮಾಡುಡ ಆತೆ ಆ ಜೀವಗ ಪಿಂಟೇನಕ್ಕೆ ಸೆಂಟ್ ಮುಂಡೆ ಯಾವ ಜಾಡೇಗೆ ಮಾರ್ಕಾದ ಊರೋ ಮುನ್ ಅಂಚತ್ತಿ ಮೂಲ್ತುಲೆ ಟೈಟ್ ಒಡ್ಡ ದಾದ ಅಲ್ಪೊಡು ಅಂಗಿಯ ಅಂಗಿ ರಮೇಶ್ ಅಂಗಿ ಮುನೇತೋ ಕಲಾವಿದರು ಬರ್ಪೇರು ಅಣ್ಣ ಕಲಾವಿದರ್ನ ನಡುಟ್ಲ ಕೆಲವು ಕಾಮಿಡಿ ಸಿಚುವೇಶನ್ಸ್ ಉಪ್ಪುನು ಅಂಚನೆ ತೆಲಿಕೆ ಜಾಸ್ತಿ ಉಪ್ಪುನು ಅಂಚಿನ ಕೆಲವು ವಿಚಾರನ ತೆತ್ತೊಂದು ಕಲಾವಿದರ ನಡುಟು ಉಪ್ಪುನ ಅಂಚಿನ ಒಂಜಿ ಕಾಂಪಿಟೇಷನ್ ಒಂಜಿ ಕಾನ್ಸೆಪ್ಟ್ ತೆತ್ತೊಂದು ಬರೋದಿಲ್ಲೇರು ನಮ್ಮ ಮೋಗದ ಕುಸಲ್ದ ಕಲಾವಿದರು ಪೆರಡೂರು. ಹಲೋ ಅನ್ನ ನಂದು ಯಾನೆ ಪಾತಿರ್ನು ಕಲಾರತ್ನೆ ಕಲಾನಿಧಿ ಕಲಾ ಕುಸುಮೆ ಕಲ್ಲಾಪುರ ರಾಜೀವ್ ಶೆಟ್ಟಿ ಮುರಳಿ ಮಾಧವ ಮೋಹನ್ ದಾಸ್ ಪಾತಿರ್ನು ಏರು ಈ ಅಂಬೆ ಸೈತ್ పోతున్నాయా యాని ఏర మల్ల జనాన్ని ఎన్ను మరి ఎంచిన నిన్న నాటక ప్రాక్టీస్ పర్రే ఆపుజీని ఇన్ని ఆಯ್ಕೆ ಸಮಿತಿ దగ్గర ಬರ್ ಪೆರು ಎನ್ನ ಆಯ್ಕೆ ಆಪುಂಡು ಎನ್ನ ಲೆವೆಲೆ ಬ್ಯಾತೆ ಆಪುಂಡು ಓ ನಿಗ ನಾಟಕೋ ದ್ರೌಪದಿ ವಸ್ತ್ರಾಭರಣ ಅಲ್ಲಿ ದ್ರೌಪದಿ ಬಣ್ಣ ಜಲಜ ಬೈದೋಲು ಅಪ್ಪ ಕೊಂಡ ಬೇಲೆ ಅಲ್ಪಿ ಆ ನಾಟಕಡು ಸೀರ ವೈಪನ ಸೀನೋಣತ ಅವೇನ್ ಪ್ರಾಕ್ಟೀಸ್ ಮಲ್ಪಿ ಓ ವರ ಮಲ್ದರ ಮಲ್ಲೆ ಜಿಕ್ಕುಡು ವರ ಮಲ್ಪಿ ಇಡೀ ನಾಟಕಡು ಅವೇ ಸೀನ್ ಹೈಲೈಟ್ ಆವಡು ಅಣ್ಣ ಪ್ರಾಕ್ಟೀಸ್ ಮಲ್ಪನ ಬಾಕಿಲೊಂಜಿ ಪಾಡೋಣ್ಲೇವಾ ದೇಪಣ್ಣ ಜನಕ್ಕೆ ಕತೆ ಕೊಂಡು ಹೋಗ್ಬೇರು ಓಕೆ ದೀಪ ಬಾಕಿಲ್ ಪಾಡೊಂದು ವಸ್ತ್ರಾಭರಣ ಪ್ರಾಕ್ಟೀಸ್ ನನ್ನ ಯಾಂಪೋನಾಗ ಮಾನಾಪರಣ ಒಂದತ ರ್ಯಾಂಬೋ ಸರ್ಕಸ್ ಹಿಂದೆ ನೋಡಿರಿ ಕೇವಲ 4 ದೇಕವೆಗಳು ಸಾಯ್ತು ಪೋತಿನಾಯ ಈ ಡ್ಯಾನ್ಸ್ ಮಾಸ್ಟರ್ ಎಂಕಲೆ ಗೊತ್ತು ಜಂಬೆ ಕೂಡ ನಲ್ತು ದೂರಿಡಿತು ಆ ಜೋಡ ಅವು ಬಲ್ಲಿರೇನಾ ಎನ್ನ ಡ್ಯಾನ್ಸ್ ಗೀರ್ ಮಕ್ಕರ್ ಮಲ್ಬರವಲ್ಲಿ ಇರೇಗ ಮುರಾಣಿಯವ್ರಿ ಆಯ್ಕೆ ಸಮಿತಿದೆ ಫೋನ್ ಮಲ್ತದ್ದು ಆಯ್ಕೆ ಮಲ್ಪೆ ಪಂಚಾಯ್ತು ಪುಲ್ಲಾರ್ ಕಂಡೆ ಬರ್ತದು ಹೋಗೊಂದುಲ್ಲಾರ ಎನ್ನ ಸೈ ಅಡಿಯೇನಕ್ಕೆ ಬೈದಿನ ಆಯ್ಕೆತ ಇನ್ನಿತ್ತು ಲಂಬೆ ಆಯ್ಕೆ ಸಮಿತಿಗಳು ಬೇರೆ ಎನ್ನ ಆಯ್ಕೆ ಆಪುಂಡು ಯಾನ್ ಸೈ ಅಡಿಯೇನಕ್ಕೆ ಬೈದಿನ ಆಯ್ಕೆತ ಇನ್ನಿತ್ತು ಓಡು ನಿನ್ನ ಡ್ಯಾನ್ಸ್ ಅತ್ತಿಯನ್ನ ನಾಟಕನ ಅಂದು ನೀನ ನಾನ ಓ ಇರೇನ ನಾಟಕ ಇರೇನ ನಾಟಕ ಏನ್ಲ ತೂತು ಜನೆ ಓ ಮುರಾಣಿ ಮುಲ್ಬಾನ್ ಮುಲ್ಪ ಅವ್ ನಾಟಕದ ಪುದರ್ ಬೊಗ್ಗಿ ಏ ಬೊಗ್ಗಿ ಅತ್ತವ್ ಸುಗ್ಗಿ ಎಂಚಿನ ಒಂಜಿ ಆತ್ನ ಡಿಪ್ಪಡ್ ಅಂಚ ಯಾನ್ ಬೊರ್ಚಿ ಬಂಜಕಲ್ಲ ಎನ್ನ ಫ್ರೆಂಡ್ ಆಯ್ನ ಲವರ್ ಬರ್ಪೋಲ್ ಪಂಡದಿಲ್ಲ ಸಂಪೋಯ್
ಎಂಚಿನ ನಾಟಕ ಈರೇನ ನಾಟಕದ ರಂಗದ ಮಿತ್ತು ಅಭಿನಯ ಮಲ್ಪುನ ಕಲಾವಿದರು 22 ಜನ. ಯಾನು ಎನ್ನ ಫ್ರೆಂಡ್ನ ಲವ್ವರ್, ಮ್ಯೂಸಿಕ್ ದೈ, ಲೈಟಿಂಗ್ ದೈ, ಒಡೆ ಮುಟ ಬಣ್ಣ ಚರ್ಮೂರಿ ದಯೆಲ್ಲ ಸೇರ್ದು ಕಡೆ ಮುಟ ನಾಟಕ ತೋರೆ ಖಾಲಿ 2 ಜನ. ಆಂಡಲ ನಾಟಕ ಕಡೆ ಮುಟ್ಟೆ ತತುಲ ಐಕ್ ಪಣ್ಪುನ ಮೇನ್ನ ನಾಟಕ ಅಂದು ಯಾನು ಕಡೆ ಮುಟ್ಟ ಎತ್ತಿ ನೀರ್ನ ನಾಟಕದವರೆಗತ್ತು ಮಗ ವಿಷಯನ ಪನ್ನಗ ಯಾನಲ್ಲು ಪೋದು ಕುಲ್ಲು ದಿನ ಕುರ್ಸಿದ ಅಡಿಟ್ ಅಲ್ಪದ ಯುವಕ ಸಂಘದಗಳು ಅದೃಷ್ಟ ಚೀಟಿ ಬರ್ತದೆ. ನನ್ನ ದಾಯ ಧರ್ಮ ಪ್ರೈಸ್ಗೆ ಎತ್ತು ನೋಡು ಪಂಡದು ದಮ್ಮು ಕಟ್ಟದು ಗುಲ್ಲಿ ಚಲ್ಲು ಮಲ್ಪಡ್ದು ಜಿಂಬೆ ನಿಗನ ಡ್ಯಾನ್ಸ್ ತೂತು ಜನ ಮಾರ್ರೆ ನಿಗನ ಡ್ಯಾನ್ಸ್ ಟೀಮ್ ಒಂಜಿ ಪೊಣ್ಣುಲ್ಲ ನ ಮಾರ್ರೆ ಆಣು ಮೇಕಪ್ ಆಡೊಂದು ನಾಲ್ಕು ಐಟ್ಲ ಕೆಲವು ನಾಲ್ಪೇರು ಮಾರ್ರೆ ಬಂಜಿನ ಪೊಡ್ಜ ಬತ್ತು ನಾಲ್ತಿಲ್ಲ ಕಾಪು ಇಜ್ಜ ಪೆಂಜಪ್ಪ ಪೊಣ್ಣುಲೇ ಸಿಕ್ಕು ನಿಜ್ಜಿ ಪೊಣ್ಣುಲೆಗೆ ಬರೆಗಾಲ ಇತ್ತು ಪೊಣ್ಣು ಸಿಕ್ಕು ಜವನ್ ಮಗ ನಿಗನ ಪ್ರಾಕ್ಟೀಸ್ ರಾತ್ರಿ 11-12 ಗಂಟೆ ಮುಟ್ಟ ಗಂಟೆ ಏರು ಪೊಣ್ಣುಲು ಬರ್ಪೇರು ಐಟಿ ಎಂಕನ ನಾಟಕ ಕೊಡು ಕರೆಕ್ಟ್ ಟೈಮ್ ಬರ್ಪೇರು ಕರೆಕ್ಟ್ ಟೈಮ್ ಹೋಪೇರು ಹೌದಾನಿ ದೇಪಣ್ಣ ಎಂಕನ ಮನಸ್ಸು ಹಂಚೊಂಡು ಎಂಕಲೆ ಮರ್ಮಜ್ಜರಂಜಿ ಪಾತ್ರ ಬಂತಿರ ಗೊತ್ತುಂಡ ಅಕ್ಕ ಪಕ್ಕದ ಹೆಣ್ಣು ಮಕ್ಕಳನ್ನು ಅಕ್ಕ ತಂಗಿಯರಂತೆ ಕಾಡು ಮರ್ಮಜ್ಜ ಮರ್ಮಜ್ಜೆ ಬಂತೀನ ಅಕ್ಕಪಕ್ಕದ ಹೆಣ್ಣು ಮಕ್ಕಳನ್ನು ಅಕ್ಕ ತಂಗಿಯಂತೆ ಕಾಣು ಅಕ್ಕಪಕ್ಕದ ಹೆಣ್ಣು ಮಕ್ಕಳನ್ನು ಅಕ್ಕ ತಂಗಿಯಂತೆ ಕಂಡರೆ ಉಕ್ಕಿನಂತಹ ದೇಹವು ತುಕ್ಕು ಹಿಡಿಯುವುದು ಮರ್ಮಜ್ಜ. ಒಂದು ಲಾರೆ ಪಂತೀನಿ ಒಂದು ಮೋಸ್ಟ್ಲಿ ಏರೆ ಪಂದಾಯ್ ಬೊಕ್ಕ ನಾನ್ ಎಂಕಲ್ನ ಡ್ಯಾನ್ಸ್ ಇಡು ಪೊಣ್ಣುಲಿಜ್ಜರ್ ಪಂಡಿದೀರ್ ಮಕ್ಕಳ ಮಲ್ಕೊಂಡ್ಬರ್ಚಿ ಎಂಕಲ್ನ ಡ್ಯಾನ್ಸ್ ಇಡು ಪೊಣ್ಣುಲಿಜ್ಜರ್ಡ ದಾನೆಗೆ ಎಂಕಲ್ನ ಡ್ಯಾನ್ಸ್ ಉಂಟು ಇನ್ನಂಚಿತ್ನ ಪೊಣ್ಣುಲು ಏತ್ ಲೈಕ್ ಮಲ್ದ ಏನನ್ಪಾರ ಎನ್ಕ ಮುರಣಿ ಮುಲ್ಪ ಒಂಜಿ ಡ್ಯಾನ್ಸ್ ಇತ್ತು ಅಲ್ಪದ ಡ್ಯಾನ್ಸ್ ಆಯ್ ಬೊಕ್ಕ ಎಂಕ್ ರಡ್ ಲವ್ ಲೆಟರ್ ಬೈದು ರಡ್ ಲವ್ ಲೆಟರ್ ಮರೆ ಲವ್ ಲೆಟರ್ ಎತ್ತ ನನ್ನ LIC ಕಟ್ರೆ ನೋಟಿಸ್ ಬೈದಿನ ಬೊಯ್ದಿನಿ ಲವ್ ಲೆಟ್ರಿ ಅಂಚದ ಅಲೆಜ್ ಆಂಡ ವಿಷಯನ ಪನ್ನಗ ಯಾನ್ ಒಂಜಲ ಮುಟ್ಟು ತೂತು ಮೋಸ್ಟ್ಲಿ ಹೋದ್ರೆ ಬರ್ಪ ಜೋಡು ಅಂಚತ್ತಿ ಪನ್ನಗೆ ಯಾನ್ ಸುರು ಕುಂಜಿ ಲವ್ ಮಲ್ತೆ ಅವು ಲವ್ ಫೈಲ್ ಅನ್ ಅಂಚ ಲವ್ ತ ಸವಾಸನೇ ಬುರ್ಚಿ ಪಂಡದು ಇತ್ತೆ ಮಣಿ ಪಂದೆ ಗುಲ್ದಿ ಇತ್ತೆ ಸುರುತ ಫೈಲ್ ಅಂದು ಅವಿಂಚ ಏನ ಪನ್ಪುನಿ ಈ ಲೈಫ್ ದಾದಾಂಡಲ ಸಾಧನೆ ಮಲ್ಪೋಡು ಪಂಡದು ಇಂಚ ಅನೇಕ ಅವಕಾಶ ಅನ್ನಾಡೊಂದು ಪೋಯೆ ಕಡೇಕ್ಲೊಂಜಿ ಬರ್ಕತ್ತೈ ನನ್ನ ದಾಲ ಪುರೇ ಸುಜಿ ಪಂಡ ಮಣಿಪ್ಪಂದೆ ಕುಲ್ಲೊಂಜಿ ಪನಗ ಎನ್ನ ಲೈಫ್ ಡೊರ್ತಿ ಪೊಣ್ಣು ಬತ್ತಲ್ ಪೊಣ್ಣು ಕಲ್ಪನೆದ ಲೋಕಡು ಕಣ್ಣೆದಿರುಗು ಬತ್ತಲ್ ಕಾಸ್ಟ್ಲಿ ಲೈಫ್ ಸಿಹಿ ನೆನಪು ಕಂತಲ್ ಎನ್ನ ಪಾಲಿಗಿಂದೇ ಸೃಷ್ಟಿಯಾತಿನ ದೇವತೆ ಮೂಲ್ ಎಂಚಿತ್ನಾಲು ಅದು ಎಂಚಿನಾಲು ಆನೆಲತ್ತು ಪೊಣ್ಣುಲತ್ತು ಅಂಚಿನಾಲ್ ಮೋಸ್ಟ್ಲಿ ಇಂಚಿನಾಲ ದಾದ ಮಲ್ಪು ನಿಕ್ಕು ತಿಕ್ಕುಲ ಇಂಚಿನವೇ ಮಾರೆ ಏನ ಎಂಕಲ ಮಕ್ಕಳ ಅಲ್ಪ ನೆಂಚಿನ ನಿನ್ನ ಡ್ಯಾನ್ಸ್ ಮತ ಮಾತ ಲಾಯ್ಕ ಆಪಜಿಂಬೆ ದಾನಿ ಪೂರ ಡ್ಯಾನ್ಸ್ ಲಾಯ್ಕ ಆಪಜಿ ಈ ಮುರಾನಿ ಮುಲ್ಪ ಮಾತದ ಮಿಜಾರ್ದ ಅಲ್ಪ ಮಲ್ತತ ಅವು ಡ್ಯಾನ್ಸ್ ಬಾರ ಲಾಯ್ಕ ಇಂಚ ಊಸ ವೈಬ್ರೇಟ್ ಅದೊಂದು ಸ್ಟೆಪ್ ಆಡ್ಯತ ಮುರಾನಿ ಇಷ್ಟು ಮುಲ್ಪ ಅವು ಸ್ಟೆಪ್ ಅತ್ತು ಅವು ವಿಷಯ ಪನ್ನಗ ಯಾನು ಜನ ಜಾಸ್ತಿ ಉಂಡು ಪಂಡು ಡ್ಯಾನ್ಸ್ ಮಲ್ಪುನ ಜೋಶುಡು ಲೈಟಿಂಗ್ ಡೈನ ಸ್ಕಿನ್ ಪೋತಿನ ವೈರ್ದ ಮಿತ್ತು ಕಾರ್ದಿತ್ತಿ ಎಂಕು ಶಾಕ್ ಹಾಕಿದೀನಿ ಇದು ಶಾಕ್ ಹಾಕಿದೀನಿ ಯಾನು ಡ್ಯಾನ್ಸ್ ಸ್ಟೆಪ್ ಏನದಿನ್ ಮಾರೆ ದಾದ ಮಲ್ಪುನ್ ನಾನು ಗ್ರೂಪ್ ದಾಗಲ್ ಬತ್ತಿಲೆ ಸೊಂಪೋಯ್ ಇದು ಗ್ರೂಪ್ ಅಂಚಿತ್ ನಮ್ಮ ತವಸ್ಸೆ ಏನ ಮಾರೆ ಯಾನು ಸ್ಟೆಪ್ ಹೌದು ಸ್ವಾಮಿ. ನಮಸ್ತೆ ಸರ್. ನಮಸ್ತೆ ಸರ್. ಯಾನ್ ಮೂರನೇ ಆಯ್ಕೆ ಸಮಿತಿರ್ದು ಫೋನ್ ಮಲ್ತಿದ್ದದೆ ಅಂದು ಸರ್ ಈರ್ನ ಪುದರ್ದಾದ ಬಂಡರು ಎನ್ನ ಪುದರ್ ವೆಂಕಟರಮಣ ಸರ್ ವೆಂಕಟರಮಣಿರ್ ಸರ್ ಈರ್ ಬರ್ಪರಂದ್ ಯಾನ್ ಕಾಂಡೇರ್ ತಿಂಚಿ ಚಾಪರಂದೆ ಕಾತುಕೊಲ್ಲೆ ಸರ್ ಅಂದೆ ಯಾನ್ ಬಣ್ಣ ಬೇಬಿ ದಡ್ದಿ ಮುಲ್ಪ ಟ್ರಾಫಿಕ್ ಮಸ್ತ್ ಜಾಸ್ತಿ ಅತಿ ನಾನು ಮುಲ್ಪ ಅಂಚ ಮಸ್ತ್ ಲೇಟ್ ಆಯ್ತು ಇಂಚಪ್ಪ ಭಯಂಕರ ಟ್ರಾಫಿಕ್ ಆತನ ಮುಲ್ಪ ಸರ್ ಒಂದು ವೆಂಕಟರಮಣರೇ ಓಯ್ ವೆಂಕಟರಮಣ ಸಾರಿ ವೆಂಕಟರಮಣರೇ ಒಂದು ಬಣ್ಣಗ ಎಂಕಲ್ ಅಂಚಿತ್ನ ಎಲ್ಲೆಲ್ಲ ಕಲಾವಿದರಿಗೆ ನುಗುಲು ಪ್ರಶಸ್ತಿ ಕೊಡ್ತದ ಅದನ್ನ ಪುರಸ್ಕಾರ ಮಲ್ಪವರಿಗೆ ಬೊಕ್ಕ ನಿಗಲ್ ಅಂಚಿತ್ ಎಲ್ಲೆಲ್ಲ ಕಲಾವಿದರಿಗೋಸ್ಕರನೇ ಎಂಕಲಿಪ್ಪು ಹಂಗ ಸರ್ ಓಕೆ ನಿಗಲ್ಲ ಡೀಟೇಲ್ಸ್ ಒಂಜಿ ಅಂಕ ಇರುವೆರ್ನ ಪಂಡ್ಲೆ ಓಕೆ ಸರ್ ಇರು ಡ್ಯಾನ್ಸ್ ಕಲಾವಿದರತೆ ಸರಿ ಡ್ಯಾನ್ಸ್ ಇರು ನಾಟಕ ಕಲಾವಿದರತೆ ನಾಟಕ ಕಲಾವಿದ ಓಕೆ ಫಸ್ಟ್ ಗೆ ಇರೋ ಡೀಟೇಲ್ಸ್ ಪನ್ನೆ ಫಸ್ಟ್ ಗೆ ಪುದರ್ ಪೂರ್ಣ ಹೆಸರು ಸರ್ ಎನ್ನ ಪುದರು ಕಲಾರತ್ನಿ ಕಲಾನಿಧಿ ಕಲ್ಲಾಪುರಾದಿಯ ಶೆಟ್ಟಿ ಮುರಳಿ ಮಾಧವ ಮೋಹನ್ ದಾಸ್ ಓಯ್ ನೆಟ್ ಜಾಗಿ ಔಜಿ ಮಾರೆ ಸರ್ ಜಾಗಿ ಔಜಿ ನಾಂಡ ಅಕೇರಿದ ಕಾಳಿ ದಾಸು ಎಂದು ಬರಲಿ ಕೆ ದಾಸು ಎಂಚಿನ ನಾ ಎಂಬೆ ಸರ್ ಮೋಹನ್ ದಾಸ್ ಎಂದು ಬರಲಿ ಓಕೆ ಓಕೆ ಮೋಹನ್ ದಾಸ್ ಲಿಂಗ ಇದೆ ಓಯ್ ಲಿಂಗ ಇದೆ ಸರ್ ಲಿಂಗ ಇದೆ ಸರ್ ಒಂದು ಅಂಚಿದೆ ಲಿಂಗಾಯತ ಕುಟುಂಬದ ಓಯ್ ಯಾನ್ ಅವ್ವತ್ತಿಯ ಕೇನ್ನಿ ಈರ ಅಂಜವ ಪೊಂಜವ ಕೇನ್ನಿ ಇದು ಅಂಜವ ಪೊಂಜವ ಕೇನ್ಯ ಸರ್ ಏನನ್ ಸಮ ತೂಲೆಗೆ
ಯಾನ್ ಎಂಚಿನ ಲೈಂಗಿಕ ಅಲ್ಪಸಂಖ್ಯಾತ ಲೆಕ್ಕ ತೋಜುನ ಅಂಜೋ ಬರಲಿ ಸರ್. ಓಕೆ ಓಕೆ ಇರ್ನ ಒಂಜಿ 4 ಹಿಟ್ ಆಯ್ನ ನಾಟಕದ ಪುದರ್ ಬಂಡ್ಲೇದು ಸರ್. ನಾಟಕ ಕೆಲವು ಬರುತ್ತೆ ಸರ್. ಇಂಚಪದ ಪಸ ನಾಟಕ ತುಲಿ ಸೇಸಪ್ಪನ ಸೇಮೆದೆಡ್ಡೆ ಕೆಪೆದೆಂಡೆ ದೀಪೆ ಪುಂಡಿ ಬೇಯ್ತುಂಡ ಐಟ್ಲ ಸರ್. ಎನ್ನ ಪುಂಡಿ ಬೇಯ್ತಿನ ನಾಟಕ ಇಂಚ ಪಂಜಿ ಪ್ರಶಸ್ತಿ ಬತ್ತುಂಡು. ಎಂಚಿನ ಗೌರವ ಡಾಕ್ಟರ್ ಎಂಚಿನ ಕೊರಿಯರ್ ಸರ್. ಸರ್ ಮೋಸ್ಟ್ಲಿ ಡಾಕ್ಟರ್ ಇಂಜೆಕ್ಷನ್ ಕೊಡ್ದಿಪ್ಪರೆ ಪ್ರಶಸ್ತಿ ಪ್ರಶಸ್ತಿ. ಓಕೆ ಓಕೆ ಪ್ರಶಸ್ತಿ ಐತೆ. ಓಕೆ ಶಾಜಾನ್ ಮುಮ್ತಾಜ್ಗೆ ಎಂತ ಕೊಟ್ಟನು ಬಂದು ಆತಿಜಿ ಕ್ವಶನ್ ನಿಕ್ ಬರಾರಾಯ್ಜ ಯಾನ ಬುಡ್ಪೆನ ಯಾನ 4 ಪೇಜ್ ಬರತ್ತೆ ಮಕ್ಕಳು ಬಂಡೇರಿ ಅನ್ನ ಇರ್ನ ಪುದರ್ ಚೇಂಜ್ ಆವಡು ಎದುರು ದಾಲ ಪಾಡ್ಲೇಂದು ಐಕ್ಯಾನು ಎಸ್ ಎಂ ಪಾಡ್ನಿ ನವೀನ ಎಸ್ ಎಂ ಅಣ್ಣ ದಾತಮ್ಮ ಇಟ್ಲ ಗೊತ್ತಾಯ್ಜರಿಗೆ ನವೀನ್ ಎಸ್ ಎಂ ಅಣ್ಣ ಗೊತ್ತಿಜ್ಜಿ ನವೀನಿ ಶೇಖರಣ್ಣ ನಮ್ಮಕ್ಕಿ ಯಾನು ನಿನ್ನ ಅಮ್ಮೆಮ್ಮೆ ಎಲ್ಲ ಈ ಬರಿಬೇಕು ಎನ್ನೆಲ್ಲ ಪುದರ್ ಚೇಂಜ್ ಬಂದೆ ಈಗ ಆಧಾರ್ ಕಾರ್ಡ್ಗೆ ಶೇಖರೆ ಎಣ್ಣೆ ಎಂಚಿನಿ ಶೇಖರೆ ನಿನ್ನ ಅಮ್ಮಿ ವಾಟ್ ಕಾಮಿಡಿ. ಆಟ ಕಲಾವಿದರು ಕುಡ್ಲ ಸೊ ಮೊಗಲ್ ಬರೋದಿಲ್ಲ ಜೋರಾನ ಚಪ್ಪಾಳೆ ಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ಆಟ ಮಂಗಳೂರು. ಓ ಎನ್ನ ಚೆಲುವೆ ನಿನ್ನ ಯಾನು ಮೂಲು ದೀತೆ ನೀ ನಕ್ಕಾಗ ನಾ ನಗುವೆ ನೀ ನಕ್ಕಾಗ ನಾ ನಗುವೆ ನೀ ಅತ್ತಾಗ ನಾ ಅಳುವೆ ಉಂದಕ್ಕೆ ಮಾತ ಕಾರಣ ಉಂದಕ್ಕೆ ಮಾತ ಕಾರಣ ಕಾರಣ ನಿನ್ನಮ್ಮೆ ಕಲ್ವೆ ದಾದಿ ಮರಲದೀರ್ನ ಕಲ್ವೆ ಕಲ್ವೆ ನಿನ್ನ ಅಮ್ಮೆ ಅತ್ತಮೆ ಎನ್ನ ಬಡದಿ ಪಾಪ ಬಂದು ನಿನ್ನ ಅಮ್ಮೆರೆಗೆ ಅಲ್ಯೂಮಿನಿಯಂ ಲೋಟೆಡ್ ಚಾಕೋರ್ನ ಮಾರೆ ಅವನುಕೊಂಡು ಸಂಕಪ್ಪನ ಅಂಗಡಿ ಅಡವುದೀತ ಮಾರೆ ಆಯ ಸಾದಿಡು ಪೋನ ಪನ್ಪೆ ಮಾಸ್ಟ್ರೇ ಇರ್ನ ಇಲ್ಲದ ಅರ್ಧ ಸಾಮಾನ್ಯನ್ನ ಅಂಗಡಿಡುಂಡು ನನ್ನ ಒಂತೆ ದಿನ ಪೋಂಡ ಇರ್ನ ಬುಡಿದಿಲ್ಲ ಎನ್ನ ಕೈತಲೆ ಆಮೇಲೆ ನಿನ್ನದೆಲ್ಲ ನನ್ನದೇ ಏರ್ಟೆಲ್ ಸಿಮ್ ಲಕ ಪನ್ಪೆಮೆ ದಾಯಮೆ ತೆಲಿಪ ಈಗ ನಾಚಿಗೆ ಆಪ್ಜಮೆ ನಾಚಿಗಿದೆ ಈಗ ಮಗ ಈ ಪತ್ನೆಟ್ ಏತ್ ಸತಿ ಫೇಲ್ ಮೇ ಯಾನು ರಡ್ಡು ಸತಿ ಫೇಲ್ ರಡ್ ಮಗ ನಿನ್ನಮ್ಮೆ ಆಜಿ ಸತಿ ಬಂಡಿ ಆ ಪರ ಬೆಂಚ ಬಂಡ ಮಗ ಆ ಪರಬನ ಟೀ ಟೀ ದಾದ ಟೀ ದಾದ ಸೆನ್ಸರ್ ಟೀ ಓ ಶಂಕರ ದಾದ ಗೊತ್ತಂಡಿ ಯಾನು ರಡ್ಡು ಸಲಿ ಫೇಲ್ ಆತೀನಿ ಅಂದು 4 ಸಲಿ ಹಾಕಲು ಮಂತೀನಿ ವಿರೋಧ ಪಕ್ಷದ ಕೈವಾಡ ಪಾಲಿಟಿಕ್ಸ್ ಅಂತ ಅತ್ತ ಮಾರ ಸೈಡ್ ವಿರೋಧ ಪಕ್ಷದ ಬಿಡು ಅಂಚಿನ ಕ್ವಶನ್ ದಾದ ಕೇಂದ್ರ ನಿಕ್ ಆಕಲು ಹೆಂಗ ಕೇಂಡಿನಿ ಶಾಜಾನ್ ಮುಮ್ತಾಜ್ಗೆ ಎಂತ ಕೊಟ್ಟನು ಬಂದು ಆತಿಜಿ ಕ್ವಶನ್ ನಿಕ್ ಬರಾರಾಯ್ಜ ಯಾನ ಬುಡ್ಪೆನ ಯಾನ 4 ಪೇಜ್ ಬರತ್ತೆ ದಾದ ಬರುತ್ತಮ್ಮ ಯಾನ ಬರತೀನಿ ಮಾಸ್ಟ್ರೆ ಶಾಜಾನ್ ಮುಮ್ತಾಜ್ಗೆ ಬೆಳಿಗ್ಗೆ ಚಾ ಕೊಟ್ಟನು ಮಧ್ಯಾಹ್ನ ಒಣಸು ಕೊಟ್ಟನು ಬಯ್ಯ ಪುನಃ ಚಾ ಕೊಟ್ಟನು ರಾತ್ರಿ ಬಂಜಾರ ಒಣಸು ಕೊಟ್ಟನು ತಂಡ ಸಿಗೋಗ ನೀರು ಕೊಟ್ಟನು ವರ್ಷಗೊಂಜಿ ಬಂಜಿಡ್ ಬಾಲೆ ಕೊಟ್ಟನು ಅಂತ ಬರುತ್ತೀನಿ ಮಾಸ್ಟ್ರೆ ಜೋರಾನ ದಾಟಿ ಬಟ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ಕುಸಲ್ದ ಎಸಲು. ಎಂಚಿನ ಅವಸ್ಥೆ ಮಾರೆ ಈ ಗೌರ್ಮೆಂಟ್ ದಾಖಲ ರೂಲ್ಸ್ ದಾಯ್ಜಿ ಮಾರೆ ಮುರಳಿ ಬಂಡೇರು ರೇಷನ್ ಕಾರ್ಡ್ ಬೋರ್ಡೇನ್ ಇತ್ತೆ ಬಂದ್ ಪೇರು ಆಧಾರ್ ಕಾರ್ಡ್ಲಾ ಬೋರ್ಡ್ಗೆ ನಾನಾ ಒಂತೆ ದಿನಾನಗ ಮೆಮೊರಿ ಕಾರ್ಡ್ಲಕ್ಕೆ ಏನು ಇರೋದು ನಮಕ್ ದಾನೆ ಒಂಜಿ ರೌಂಡ್ ಪಂಚಾಯತ್ಗೆ ಹಾಕಂಡ ಅಂದು ಕಿಸ ಬರ್ತ್ಯಾವು ಬೋಕ ಈ ಲೋಕಡೊಂಜಿ ನರಮಣಿ ನುಲ್ಲೇರು ಮಾರ ಒಂದು ಹೊಲ್ತು ಬತ್ತನು ಮಾರ ಈ ನರಮಣಿ ಯಾರಿಗೆ ಬಸಿರ್ತಿ ಗೆಬ್ಬಿಡ್ತೀನಿ ಅಲ್ಲಿ ಪೂವಮ್ಮನ ಗೆಬ್ಬುದರ್ಬೇನಲ್ಲ ಬೊಕದಾಯ ದರ್ತಿಜಾರು ಬೊಕದಾಯ ದರ್ತಿಜಾರು ಎನ್ನ ಒಂಜಿ ಕೈನಿನ ಬುಗಿಲ್ದಿ ತೋರಿಯಲ್ಲ ದಾಗಿ ಅಲ್ಲಿಗೆ ಹಾಕುನು ಏನು ಪೂವಮ್ಮದ ಬನ್ನ ಎನ್ನಗೇನ್ಮೆ ದಾದೆ ಪೂವಮ್ಮ ಚಾಕೆಷ್ಟು ಗೇನ್ ಐಕೆ ದಾದಾನ ಮಾರ 10 ರೂಪಾಯಿ ಬಂದ ಅಂದ 10 ರೂಪಾಯಿ ಏನ್ ಪೂವಮ್ಮ ಬರ್ತೀಯಗೇನ್ ಬೊಕ ಇರೆಗೆ ಹಾಕಂದ ಕುಲ್ಲಲ್ಲ ಇರೆ ನೌಲಿ ಇಡೀ ಕೌಂಟ್ ದೊಡ್ಡ ಎಂಜಿನವೇ ನಿನ್ನ ಬೊಕೆಂಚಿನಿ ಏನ್ ಪೂವಮ್ಮ ಚಾಕೆ 10 ರೂಪಾಯಿ ಬರ್ತೀಯಗೇನ್ ಮಾರ ಆಲ್ಬೇತೇನು ಡ್ಯಾನ್ಸ್ ಅನ್ಬೋದು ಅವ ಸೈಡ್ ಇರ್ನ ಆಧಾರ್ ಕಾರ್ಡ್ ಆತಂಡ ಇಜ್ಜಿ ವೋಟರ್ ಐಡಿ ಕಾಟ್ರ ಇಡಿ ಉಂಟು ಮೇ ಈ ಜನ ಕೊಂಚ ಪರ್ಪಿನ ಬಿಟ್ಟು ತಾಳ ಗೊತ್ತಿತ್ತು ಮಾರ ವೋಟರ್ ಐಡಿ ಅನ್ನ ಓಟ್ ಮಾಡ್ನ ಇಜ್ಜಿ ಮಗ ಮಗೆಯಲ್ಲೇ ಅಯ್ಯಂಜಿ ನಿನ್ನ ಆಶೀರ್ವಾದ ಪಾರಿಂಡುಲ್ಲೆ ಮೇ ಆನ ಆಧಾರ್ ಕಾರ್ಡ್ ಆತಂಡ ಇಜ್ಜಿ ಆನ ಆಧಾರ್ ಕಾರ್ಡ್ ಕೊಂಚ ಫೋಟೋ ಬೋರ್ಡ್ ಫೋಟೋ ಅಂಜಿ ಮೊಬೈಲ್ ದಾಪುಂಡ ಎಂಚಿನ ಮೊಬೈಲ್ ಮಾರ
ಪಟತೊಟ್ಟಿಗೆ ಒಂಜಿ ಬಿರೆಲ್ ಹಚ್ಚಿಲವಡೇನ ಇತ್ತ ಪಟತೊಟ್ಟಿಗೆ ಬಿರೆಲ್ ಹಚ್ಚಿಲವಡು ಒಂಜಿ ಪಾರಿಂಡು ಚಪಾತಿಲಾಟದ್ದು ಐತೆ ಮಿತ್ತೆ ಬಿರೆಲ್ ಹಚ್ಚಿದ್ದು ಕಡಪುಂಡ ಎಂಚ ಅವನ್ ಅಂಜನೆ ಕೈತ್ತು ಕಡಪುಂಡ ಎಂಚ ಈಡ ಪಾತ್ರ ಪೂವಮ್ಮನ ನಾಯಿಡ ಪಾತ್ರ ಅವು ಉಂಡಲ್ಲ ಬೀಲಾಟವು ಯಾಪ ಬನ್ಬೆ ಯಾನಿತ್ತ ಜಸ್ಟ್ ಲ್ಯಾಂಡ್ ಆಯ್ನ ಐಕಿ ಓಡಿ ಒಂದು ಬೈದೆ ಅದು ಅವು ಗಿರ್ಜಾ ಕಣ್ಣೆಲ್ಲ ಬ್ಯಾಂಡ್ ತಗೊಳಪ್ಪ ಬ್ಯಾಂಡ್ ಹತ್ತು ಮಾರ ಲ್ಯಾಂಡ್ಗೆ ಲ್ಯಾಂಡ್ ಬನ್ಬೆ ಈ ಆಣಿಚಿಂದ ಮಾರ ಟೆನ್ಷನ್ ಅಮ್ಮನು ನೀಕೆ ನೇಸಲ ಬಂಡ ಎನ್ನ ಬಗ್ಗೆ ಟೆನ್ಷನ್ ಮಾಡ್ಬಚ್ಚಿಂದು ದಾದಾ ನಿನ್ನ ವಾಟ್ಸಾಪ್ ಯಾ ಬತ್ತನಲ್ಲ ನಿನ್ನ ವಾಟ್ಸಾಪ್ ಬರಿಕಿದಿಲ್ಲ ಬೇ ಎಲ್ಲರದೊಕ್ಕ ಐಕಡೆ ಬಾತೇರಿ ದಾದಾ ಚೆನ್ನೈಡ ಬರ್ತಿ ಮ್ಯಾ ದಾಯ ನಮ್ಮ ಪಾಡೋಡು ಧೋನಿ ಗೊಬ್ಬಿನ ರೈನ ಗೊಬ್ಬುಜೆ ಜಡೇಜಿ ಗೊಬ್ಬುಜೆ ಮುಕ್ಲೇನು ಮಾತಾ ಇಂಡಿಯಾ ಟೀಮ್ ಗೊಬ್ಬವನ್ನ ಇರ್ತಿ ಆ ಕುಚ್ಚಿ ಕೊಡದ ಸೇಕ ಬರ ಜೋಕ್ಲೇನು ಗೊಬ್ಬ ಅದುಂಡ ಕುಟ್ಟುದು ಸಿಂಗಲ್ ಹಾಕು ಜನ ಬೇ ದಾದಾ ಅವು ಸೈಡ್ ಮುನ್ನ ಬತ್ತು ಕೊರಿಯಾನ ದಾದಾ ಕೊಡ್ಜಾನ ಅಶೋಕ ಬತ್ತು ಕೊರು ಕೊಡ್ಜಾನ ಆಗ 15 ಕೊರು ಮುನ್ನ 15 ಕೊರ್ರೆ ಬಂತಿನ ತಮ್ಮ ಕೇಸಲ ಮಾಡೋಣ ನಿಕ್ಕು ಬೂರುಡಿತ್ತೆ ಬರಿ ಬಿಡ್ಬಾ ಯಾನೇರು ಗೊತ್ತಾ ನೋಡು ಇಟ್ಟಿದ್ದಾನೆ ರಾತ್ರಿ ಬೊಕ್ಕೊಂಜನ ಪಾಲಿಸಿ ಕುಲ್ದಿನಾಗ ಲೇಪಲ ಕುಲ್ಲೋಡಿ ಲಕ್ಕುನಾಗ ಲೇಪಲ ಲಕ್ಕೋಡಿ ಯಾಮನ್ ಬುಣ ಪೂರ ಪಕ್ಕಡೆ ಊರೈಗ್ಲು ಬೋಡ್ರೆ ಮರಲಂಗ್ಲಿ ಎಂಚಿನ ಪಕ್ಕಡೆ ಒಪ್ಪ ಎಬ್ಬೆ ಅಲಮೆ ನಿನ್ನ ದುಂಬದ ಬಡಿದಿನ ಮಗೆ ಬೈತೀನಿ ಚಿಮ್ಮಣ್ಣ ಯಾರಿಗೆ ನವೀನೇ ದೇವು ದೇವ್ರನ ನವೀನಪ್ಪೆ ನವೀನೇ ಬಾಬಾ ಫಾರಿನ್ ಬತ್ತೀನಿ ಹೀರೋಯಿನ್ ದಾದಿ ಫಾರಿನ್ ಮತ್ತ ಎಂಜನಮೆ ನವೀನ ನರಮಾಣಿ ಅದು ಪುಟ್ಟಿವಾಗ ವರಾಂಡಲ ಫಾರಿನ್ ತೋಡು ಒಂದು ಪನ್ಪುಂಡು ಈ ಬಿಜಿ ಬಿಜಿ ಜನ ಎಬ್ಬೆ ಕಾರ್ ಕುಚು ರೈಲ್ ಉಚ್ಚೋ ಫಾರಿನ್ ಉಚ್ಚಮೆ ಹುಚ್ಚತ್ತ ಕಂದೋಡಿ ವಿಮಾನೆ ಅಡಿಗೆ ಬೂರುವರೆ ಬರಿ ಕುಂತಿದೆ ಪಾಪ ಈ ಫೇಸ್ ಕೊಡಲ್ಲ ಈಚೆ ಬ್ಯಾನಿ ಫಾರಿನ್ ಬೇಕಿಲ್ಲಡಿ ಪುಣಿಚ್ಚ ಅವು ಅತ್ತಿ ಇಡ್ಡ ಬಣ್ಣ ಪಪ್ಪ ಯಾನ್ ಫಾರಿನ್ ಬೇಕೇನ ಬುಧರ್ ಚೇಂಜ್ ಅಂದ್ ಆತ್ ಸೋಕದ ನವೀನೆ ಬುಧರ್ ಫಾರಿನ್ ಬುದಾದನಂತವೆ ನವೀನ ಅಂಚೆನೆ ಉಂಡಪ್ಪ ಬೊಕ ನವೀನ ಏತ ಜನ ಇದ್ದಾರೆ ಅವಳು ಫಾರಿನ್ ಬೊಕ ಆಕಲ್ ಬಂಡೇರಿ ಅನ್ನ ಇರ್ನ ಬುಧರ್ ಚೇಂಜ್ ಅವಡು ಎದುರು ದಾಲ ಪಾಡ್ಲೇಂದ್ ಐಕ್ಯಾನು ಎಸ್ ಎಂ ಪಾಡ್ನಿ ನವೀನ ಎಸ್ ಎಂ ಮಾಡದಾತಮ್ಮ ಇಟ್ಲ ಗೊತ್ತಾಯ್ತರಿಗೆ ನವೀನ್ ಎಸ್ ಎಂ ಅನ್ನ ಗೊತ್ತಿಜ್ಜಿ ನವೀನಿ ಶೇಖರಣ್ಣ ನಮ್ಮಕ್ಕಿ ಯಾನು ನಿನ್ನ ಅಮ್ಮೆಮ್ಮೆ ಎಲ್ಲ ಈ ಫಾರಿನ್ ಬೇಕ ಎನ್ನಲ್ಲ ಬುಧರ್ ಚೇಂಜ್ ಬಂದೆ ಈಗ ಆಧಾರ್ ಕಾರ್ಡ್ಗ ಶೇಖರೆ ಎಣ್ಣಿ ಎಂಚಿನಿ ಶೇಖರೆ ನಿನ್ನ ಅಮ್ಮಿ ಇಡ್ಡ ಪಾತ್ರೊಂದಿಲ್ಲ ಪತ್ತೆ ಒಂದು ಫಾರಿನ್ ಗಂಡ ಅಂದ ತರಬುತಿ ತರಬುತ ಹತ್ತಿ ಹೆಲ್ಮೆಟ್ ನವೀನ ಆ ಒಲಿ ಮಾರ ಬೈಕ್ ಎತ್ತಾನವ ಎನ್ನ ಮಗೆ ಮೇ ಅರ್ನ ಮಗೆ ಎತ್ತಾವ ಇದಕ್ಕೆ ದಾಯಗ ಮಸಾರ ಮಾಡ್ಬಿಡಿ ಆ ಪಂಡೆನೆ ತೆಗಾರ್ದೆತ್ತೆ ಅಂದು ಹೆಲ್ಮೆಟ್ ಉಂಟು ಹೆಲ್ಮೆಟ್ 300 ರೂಪಾಯಿ ದಿಕ್ಕುಜ ಬಂದುಲೆ ನನ್ಗೆ ಸೇಫ್ಟಿ ಮುಖ್ಯ ಗಾಡಿ ಏಪಲ ದೆಪ್ಪುಲಿ ಹೆಲ್ಮೆಟ್ ದಿಪ್ಪುಗ ಇತ್ತೆ ಹೆಲ್ಮೆಟ್ ಉಂಡು ಬೈಕ್ ಇಜ್ಜತ ಪ್ಯಾಂಟ್ ಬಾರ್ದ ಚಟ್ಟಿ ಬಾರ್ದ ಹೌದು ಸ್ವಾಮಿ ಆಗಿ ಸೇಫ್ಟಿ ಮುಖ್ಯಮೇ ಇನ್ನಿತ ಈ ಒಂಜಿ ಸಂಚಿಕೆಯನ್ನು ಮುಗಿಪುನಕ್ಕೆ ತುಂಬು ಸೊಲ್ಮೆ ಸಂದಾವನಂಚನ ಪೊರ್ತು ಖೇನ್ ಪ್ರಾಪರ್ಟೀಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಸಿಟಾಡೆಲ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಜನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣ ಮಸಾಲಾ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮೇಕಿಂಗ್ ಮಾತಾ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದಾವನಲ್ಲ ನನ್ನ ದುಂಬದ ಸಂಚಿಕೆಡು ಕೂಡ ತೆಲ್ಪುಗ ಅರೆಮುಟ್ಟ ತೋಂದುಪ್ಲೆ ನಮ್ಮ ಟಿವಿ ನಮಸ್ಕಾರ What a comedy! ತೆಲಿಕೆಯನ್ನು ಕಂಟ್ರೋಲ್ ಮಾಡ್ಬಿಡಂಚಿನ ಟಾನಿಕ್ ಬತ್ತೊಂದು ನಿಖಲ್ ರೆಡಿ ಆತಾರಂದು ಯಾರು ಇನ್ನೊಂದಿಲ್ಲ ದಾಗ ಬಂಡ ಜಾಸ್ತಿ ತೆಲ್ತಿನ ದೇಹಗೆ ಎಡ್ಡ ಅಂಡ್ಲ ಬಂಜಿಗೊಂಚೂರು ಬಂಜಿ ಬೇನ ಹಾಪುಂಡು ಜಾನರದ ಹತ್ರ ಇತ್ತ ಬರೋದಿಲ್ಲ ರೀ ನಮ್ಮ ಮೋಗದ ನವರಂಗಿ ಕಲಾವಿದರು BC ರೋಡ್ ಮೋಣಪ್ಪಣ್ಣ ಕಮಲಕ್ಕ ನಿಖಿಲ್ನ ಫಸ್ಟ್ ದ ಪ್ರಶ್ನೆ ಅವಪ್ಪ ಕೇಳ ಒಂಜಿ ಚವಣಿ ರಡ್ಡ ಪುಣಂಕುಲ್ ದಯಪುಟ್ ಪುಣತ್ತ ಅಂದು ಬನ್ಕ ಮೋಣಪ್ಪಣ್ಣ ಫಸ್ಟ್ ದ ಪ್ರಶ್ನೆ ಈರೆಗ್ ಈರ್ನ ಲವ್ ಮ್ಯಾರೇಜಾ ಅತ್ ಅರೇಂಜ್ ಮ್ಯಾರೇಜಾ ಫಸ್ಟ್ ಮೊದಲಿಗೆ ದಕ್ಕತ್ತ ಹೆಂಗಿಲ್ಲ ಅಂಚಿರ್ದು ಲವ್ ಲತ್ತು ಇಂಚಿರ್ದು ಅರೇಂಜ್ ಲತ್ತು
ಅರೇಂಜ್ ಒಟ್ಟ ಲವ್ ಆತಿ ಅರೇಂಜ್ ದಾರಿ ತೋರಿಸರ್ಲವ್ವ ಅವು ಎಂಚ ಬಲ್ಲೆ ಮಣಪಣ್ಣ ಈ ಎಂಚಿನ ಮಣ್ಪ ಮಾರ ಒಂಜಿ ಕಾಲ ಅಡಿಯಾನು ಬಾರಿ ಮಲ್ಲ ಬೇರೆ ಅಡಿತೆ ಬಾರಿ ಮಲ್ಲ ಬೇಲೆಡ ಇವತ್ತು ಮಲ್ಲ ಬೇರೆ ಬಣ್ಣ ಎಣ್ಣ ಕೈತಲ್ಲ ಒಂಜಿನರ ಮಲ್ಲ ಉಂಟೊಂಜ ಒಂಜಿ ನರಮಲ್ಲ ಉಂಟು ನಿಜಂಡ ಇಂಚೇನೆ ಬೇರೆ ಮಲ್ತೊಂದು ಊರು ಪೋನಾಗ ಎನ್ನ ಡಾರ್ಲಿಂಗ್ ಒಂಜಿ ತಿಕ್ಕಿದ್ರು ರಟ್ಟು ಮುತ್ತು ತಂಚಿನ ಪಾತೆರ ಮಾರಯ ಮುತ್ತು ತಂಚಿನ ಪಾತೆರನ ದಾದ ಪಾಲನೆ ಮಾಡಪಣ್ಣ ಇನ್ನು ಅಂಕಲ್ 2 ಮೀನು ಜಾಸ್ತಿ ಕೊಡಿ ದಾದ ಮಣಪಣ್ಣ ಇರು ಮೀನು ಮಾರನಾರ ಮಣಪಣ್ಣ ಮೀನು ಮಾರಗಲ ಸಸರನ್ಪೆ ಮೀನು ಮಾರಗಲ ಸಸರ ಮಲ್ಪೆರ ಬಲ್ಲಿ ಮಗ ಮಣಪಣ್ಣ ಇಜ್ಜಿ ಬಂಗುಡೆ ಲಾಕದಿಕೆರುವೆ ಇಜ್ಜಿ ಮಣಪಣ್ಣ ಇಜ್ಜಿ ಮಣ್ಪುಣ ಬೇಲೆಡು ಜನಕಲಿನ ಸಸಾರ ಮಲ್ಪುಣ ನಮ್ಮ ತುಳುವೆರ್ನ ಗುಣಾತ್ ಅವು ಮತ್ತೆ ಇಪ್ಪಡು ಮಣಪಣ್ಣ ಎಂಕೊಂಜಿ ಡೌಟ್ ಒಂದು ಬರೋದುಂಡು ಆನಿ ಕಮಲಕ್ಕ ಈಡ ದಾದ ಕೇಂದಿರಿ ಅಂಕಲ್ 2 ಮೀನು ಜಾಸ್ತಿ ಕೊಡಿ ಮೋಣಪಣ್ಣ ಬೊಕ್ಕಲ ಒಂಜಿ ಡೌಟ್ ಉಂಡು ಆನಿ ಅಂಕಲ್ ಇನಿ ಕಂಡನಿ ಉಂದು ಎಂಚ ಪಲ್ಲೆಗೆ ನಮಕ ಎಂಚ ಬೋಟ ಅಂಚೆನೆ ಅವು ಎಂಚ ಅಂದು ಪನ್ಪರ ತುಲಾ ಓ ಆ ಕಮ್ಮದಲ್ಪ ಒಂಜಿ ಇಪ್ಪಣ್ಣು ನಾಲೈತ ಫಸ್ಟ್ ಮೀಟಾ ಪೇರು ಕಮ್ಮದಲ್ಪ ಈ ತಡ ಗುರ್ತನೆ ಪೂಜಿ ಗುರ್ತನೆ ಪೂಜಾ ಕಾಲಿತು ಒಂದು ಪೇರು ಮೊನ್ನೆ ಈ ಬೋತಿಗೆ ನೋಡ್ಕೊಂಡ ಅಪ್ಪೆ ನಿಕ್ ಆಯಾನು ದಾದೌಡು ಅಪ್ಪಗಲ್ ದಾದ ಅನ್ಪಲು ಅಪ್ಪಗಂಜಿ ಅನ್ನೇಂದು ಪಣುವಲಪ್ಪ ಅಣ್ಣೆಂದೇ ಅನ್ಪಲು ಅನ್ನೇಂದು ನನ್ನೊಂತೆ ದಿನಾಡು ನನ್ನೊಂತೆ ದಿನದು ಪರಿಚಯ ಒಂದೇ ಜಾಸ್ತಿ ಅಡು ಕನ್ನಡ ಅಂಚಿಂಚ ತೀಯರ್ದು ಮಾಡ್ತಾರೆ ಕನ್ನಡೆ ಇಷ್ಟ ಬೋದಿಗೆ ನೋಡು ಅಪ್ಪೆ ನಿಕ್ ಆನುದಾದೋಡು ಅಪ್ಪಗಲ್ ದಾದ ಅನ್ಪಲು ಅಲ್ಲೊಂಜಿ ಫ್ರೆಂಡ್ ಇಂದು ಪಣುವಲ ಅಂದು ಫ್ರೆಂಡ್ ಇಂದೇ ಅನ್ಪಲು ನನ್ನೊಂತೆ ಸಮಯ ಉಂಡು ನನ್ನೊಂತೆ ಸಮಯನಾಗ ಇಂಚನೆ ಫೇಸ್ಬುಕ್ ವಾಟ್ಸಪ್ ಹುಡುಗರ ಮೆಸೇಜ್ ಅಂಚಿ ಇಂಚಿ ಬಲಿಪೇರು ಶುರುವಾಂಡು ಇತ್ತೆ ಬೋದಾಲ್ದೆ ಕೇಳು ಅಪ್ಪೆ ನಿಕ್ ಆನುದಾದೋಡು ಅಪ್ಪಗಲ್ ದಾದ ಅನ್ಪಲು ವಾಟ್ಸಪ್ ಫೇಸ್ಬುಕ್ ಅದು ಕೊಂಜಿ ಲವ್ವರ್ ಇಂದು ಪಣುವಲ ಅಂದು ಲವ್ವರ್ ಅತ್ತು ಲವ್ವರೇ ಲವ್ವರೇಯಾ ಪೊಣ್ಣುಲ್ಲ ಬುದ್ಧಿ ಅಂದುಂಬೆ ಮೋಣಪಣ್ಣ ಅಂಚ ಮಾತು ಬಂಡ್ರೆ ಬೆಲ್ಲಿ ದಯಪುಣ ಮುಲ್ಪಿಪ್ನ ಮಹಿಳಾ ವೀಕ್ಷರು ಕೋಪ ಬರು ಅವು ಮತ್ತೆ ಇಪ್ಪಡು ಮೋಣಪಣ್ಣ ಇತ್ತೆ ನಿಕ್ಲಿಗೆ ನಾನೊಂಜಿ ಪ್ರಶ್ನೆ ಕೇಳುದಿಲ್ಲ ಕಮಲಕ್ಕ ಯಾನಿತ್ತೆ ಈರೆಗೊಂಜಿ ಪ್ರಶ್ನೆ ಕೇಳ ಎಂಕ ಮಗ ಕೇನು ಮಗ ಕೇನು ಕಮಲಕ್ಕ ಈರ್ನ ಕಂಡನಿಯಡ ಈರೆಗೆ ಏಪ ಕೋಪ ಬರ್ಪು ಒಳ್ಳೆಗೆ ಬೇರೆಡ ಕೋಪ ಬರ್ಪುನ ಕತೆನೆ ದಾಯಕೇನು ಮಗ ದಾದ ಪಂಡ ಬೇರೆ ಮಸ್ತ್ ಅಮಸರದಾರ ಮಗ ಅಮಸರದಾರ ಯಾನೇ ಮಾತ್ರ ಮಾಡ್ತೀನಿ ಈರ್ ಮಸ್ತ್ ಅಮಸರದಾರತೆ ಯಾನೇ ಮಾತ್ರ ಮಾಡ್ತೀನಿ ಇರ್ನ ಅಮಸರಡೇ ಈತ ಮಾತ ಆಪುನಿ ಹೆಂಗ ಅಮಸರಡಾಪುನಿ ಮಗ ಇರೆಗೆ ಮುರಡಿ ನಾನು ಅಂಗಡಿಗೆ ಹೋದು ಒಂಜಿ ಕಿಲೋ ಎಪ್ಪುಲು ಕೊನೆ ಅರ ಬಂತೀನಿ ಈ ಎಪ್ಪುಲು ಕೊನ ಇದಾರೆ ಇರೆಂಕ್ ಓ ಎನ್ನ ದೇವರೇ ಅಪಗದ ರೇಟ್ಗೆ ಒಂಚ ಎಪ್ಪುಲು ಕೈ ಪಾಡ್ನಿ ನಿಕ್ಕೆ ದ್ರಾಕ್ಷೆ ಬತ್ತು ಕೊಡ್ತೀಯಾ ದ್ರಾಕ್ಷೆ ಕಂತು ಕೊಡ್ತೀಯಾ ಏನೇ ದ್ರಾಕ್ಷೆ ಕೊಣತ್ತು ಕೊಡ್ತಾರೆ ಇನ್ನ ಪುಲಿ ದ್ರಾಕ್ಷೆ ಏರೆಗೆ ಈ ರಾಶಿ ಕೊಣತ್ತು ಬಾರ್ದಾರತೆ ಯಾನ ತಿಂತಿದ್ದಲ್ಲ ಬಕ್ಕೊಂಜಿ ಇಡವಲ್ಲೆ ಇರೆಗೆ ಬಕ್ಕೊಂಜುನ್ನತೆ ಈ ಬೊಡೆದಿನ ಎಂಚ ಮೋಕೆ ಮಣ್ಪುಡು ನೀರೇ ಗೊತ್ತಿದ್ದೀಯೇ ಖಾಲಿ ತರೆ ನೆರೆದಿನಿ ಮಾತ್ರ ನನ್ನಲ್ಲ ಒಂಜಿ ಚೂರು ಬುದ್ಧಿ ಬೈದಿರೆಗೆ ಎಂಗ್ ಬೊಡೆದಿ ಮೋಕೆ ನಲ್ಲ ಗೊತ್ತಿಲ್ಲ ನಮ್ಮ ಆನಿ ಸುರೂತ ಸರ್ತಿ ಚೆಲುವಿನ ಚಿತ್ತಾರ ಪಿಕ್ಚರ್ಗೆ ಪೋಯ್ ಜನ ಅವಳು ಗಣೇಶೆ ಆ ಅಮೂಲ್ಯನೊಂಜಿ ಏತು ಸೋಕು ಲವ್ ಮಂತದೆ ಏತು ಸೋಕು ಪ್ರೀತಿ ಮಂತದೆ ಅಂಚ ಒಂಜಿ ದಿನದಲ್ಲಿ ಈರೆ ನನ್ನ ಪ್ರೀತಿ ಮಂತದಾರೆ ಇತ್ತ ಯಾನ್ ನೀನನ್ನು ಅಮೂಲ್ಯನ ಗಣೇಶ್ ಲವ್ ಮಂತ ಲವ್ ಮಾಡ್ಬೋಡು ಮಂತದಾರೆ ಅಮೂಲ್ಯನ ಗಣೇಶ್ ಲವ್ ಮಾಡ್ತಾರ ಡೈರೆಕ್ಟರ್ ಕೋಟಿ ಕಾಸು ಕೊಡ್ತೆ ನಿನ್ನ ಮೇನೆಗೆ ದಾದ ಕೊಟ್ಟಿ ರಟ್ಟು ಚೊಂಬತ್ತ ಈರಿಂಚೆ ಎನ್ನಮ್ಮೆರೆ ದಾಲ ಕೊಡ್ತು ಜರಿ ಸಸರ ಮನ್ಪ್ಲೇರಿ ಈರ್ನ ಮಿತ್ತು ವರದಕ್ಷಿಣೆ ಕೇಸು ಬಾರ್ದು ಯಾನೇನ ಅಪ್ಪೆಲ್ಲಡೆ ಪೋಪೆ ಯಾನೇನ ಅಪ್ಪೆಲ್ಲಡೆ ಪೋಪೆನಿ ಓ ದೇವರ ಈರಿಂಚ ಮನ್ಪುನಿ ಏ ಯಾನ್ ಪೋಪುನಿ ಯಾನೇನ ಪೋಪುನಿ ಯಾನೇನ ಕಮಲಕ್ಕ ಕಾಲೇಜ್ ದ ಬರಿಟು ಪುನಂಚಿನ ಗೂಡಂಗಡಿ ದಾದ ಮಾತ ನಡಪುಂಡು ಈ ಒಂಜಿ ವಿಚಾರನು ಪತ್ತೊಂದು ಬಾರಿ ಎಡ್ಡೆ ಮಟ್ಟಿಡು ತೆಲ್ಪಾವನಂಚಿನ ಪ್ರಯತ್ನ ಮಲ್ಪೆರ ಬರೊಂದುಲ್ಲೇರು ಕಲ್ಲಡ್ ಕಡ್ದು ಬತ್ತಿನಂಚಿನ ಪಂಚಮುಖ ತಂಡ ಜೊರಾನ ಚಪ್ಪಾಳೆ ಕೊರ್ಲೆ ಪ್ಲೀಸ್ ವೆಲ್ಕಮ್ ಪಂಚಮುಖ ಕಲ್ಲಡ್ ಬೇಕೇ ಬೇಕು ನ್ಯಾಯ ಬೇಕು ನ್ಯಾಯ ಬೇಕು ದಾದ ನಿನ್ನ ಎಂಗ್ಲ ಕಾಲೇಜ್ ಪ್ರತಿಭಟನೆ ನಿನ್ನ ಕಾಲೇಜ್ ಪ್ರತಿಭಟನೆನ ಹತ್ತು ನಗರ ಭಜನೆ ಪ್ರತಿಭಟನೆ ಡೋಂಟ್ ಚೇಂಜ್ ಮಲ್ಪಿಯ ಬೇಕೇ ಬೇಕು ನ್ಯಾಯ ಬೇಕು ಬೇಕೇ ಬೇಕು ನ್ಯಾಯ ಬೇಕು ಅಣ್ಣ ಅಕ್ಲೆಗೆ ನಾಯಿ ಬೋರ್ಡ್ಗೆ ನಾ ಎತ್ತು ನ್ಯಾಯ ಬೋರ್ಡು ಕಾಲೇಜ್ ಎಂಗ್ಲಿಗೆ ಅನ್ಯಾಯ ಆತನು ಐನ ಬಗ್ಗೆ ಹೋರಾಟ ಗೋಲಿ ಬಜೆ ಹೋರಾಟ ಸೇರಲ್ನೆ ನಮಕ್ಕುದಳ ಲಾಭ ಮಿನ್ನುಂಡ ಒಂಜಿ ಮಂಡೆಗೆ 1,000 ರೂಪಾಯಿ ಎನ್ನೊಂಜಿಲ್ಲಲು ಒಟ್ಟೆ ಮಂಡೆತ್ತಿಂಡ್ಯ ಐನು ಗುದ್ದುದು ಗುಜ್ಜಿರ್ಗೆ ಮಾರ್ಲಿ ಒರಿಜಿನಲ್ ಮಂಡೆ ಈ ಮಂಡೆಗೆ 1,000 ಸೇರಲ್ನೆ
ಪೊಲೀಸ್ ತಕ್ಲು ಬತ್ತಲ ನಮ್ಮ ಪ್ರತಿಭಟನೆ ಉಂತೆರೆಜ್ಜಿ ಒಂದ್ ನಿಮಿಷ ಪೊಲೀಸ್ ತಕ್ಲ ಹಾಕು ಜರ ಎಂಚ ಪೊಲೀಸ್ ತಕ್ಲ ಹಾಕು ಜರ ಅಂದ್ ಇಜ್ಜಿ ಅರಾದು ಪತ್ತದು ಮುತ್ತ ಗೊರ್ಪೇರು ಪಾಡ್ಬೇರಿ ಎಂಕೊಂಡ ನಿಕ್ಕೊಂತ ಜಾಸ್ತಿ ಪಾಡ್ಬೇರು ಪಾಡ್ಬೇರ ಒಂಜಿ ಸಾರ ಕೊರ್ಪಾತ ಪೋಯ್ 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 ನಮ್ಮ ಓಡೆ ಪೋಯ್ ಒಂಜಿ ಸಾರ ತಿಕ್ಕೊಂಡಗೆ ಯಾನ್ ಕಾಸು ಕೊಡ್ದು ನಟ್ಟು ನಾನು ಲೆಪ್ಪತ್ತನೆ ದಾಪುಡು ಪಿಲ್ಲಿ ಅಲ್ಪ ನಮ್ಮ ಪೋಯ್ ಗುರುವಪ್ಪಣ್ಣ ಈರೊಂಜಿ ಇಂಚ ಮನ್ಪೊಲಿಯ ಗುರುವಪ್ಪಣ್ಣ ಯಾದಾದ ಮಲ್ತೆ ಎಂಗ್ಳೊಂಜಿ ಡೈಲಿ ಅಂಗಡಿ ಕಸ್ಟಮರ್ ಅತ್ತ ದಾದ ಮಲ್ತೆ ಒಂದು ಈರೊಂಜಿ ಅನ್ನೆಲ್ಲೆ ಬಂಡ್ರೇಜ ಅನ್ನೆತ್ತು ಮಾರ ನಟ್ಟುನೇ ಮಾರ ಯಾನಂಜಿ ಪಾತೆರಗ ಬಣ್ಣಿ ನಮ್ಮ ಪೋಯ್ ಇದೆ ಯಾನು ಪಲ್ಲೆ ಗಣಪ ನೋಡು ಪನ್ಪೆ ಪಲ್ಲೆ ಗಣಪ ನೋಡು ಅಯ್ಯಯ್ಯೋ ಅಯ್ಯಯ್ಯೋ ಅನ್ಯಾಯ ಅನ್ಯಾಯ ಅಯ್ಯಯ್ಯೋ ಅಯ್ಯಯ್ಯೋ ಅನ್ಯಾಯ ಅನ್ಯಾಯ ಹಲೋ ಹಲೋ ಬರಂದಿಲ್ಲ ರೆಡಿ ಮಂಪ್ಲಿ ಬರಂದಿಲ್ಲ ರೆಡಿ ಮಂಪ್ಲಿ ನೂದೆಲ್ಲ ಮಿತ್ತುಂಡು ನೂದೆಡ್ದೆ ಮಿತ್ತುಂಡು ಉಪ್ಪುನ್ ರೊಟ್ಟಿ ಸೊನ್ಪತ್ತೇನು ಜನ ಫಿದೆಂಡು ಈರ್ನ ಇಂಚಿನಿ ಪ್ರತಿಭಟನೆ ಅಯ್ಯಯ್ಯೋ ಮಾತ್ರಿ ಬರೊಂದು ಮಿತ್ತುಂಡು ಹೆಂಗ ಫೋನ್ ಒಯ್ದನೆ ಪ್ರತಿಭಟನೆ ಕ್ಯಾನ್ಸಲ್ ಎನ್ನ ಬೇರಾಳಪ್ಪ ಪ್ರತಿಭಟನೆ ಕ್ಯಾನ್ಸಲ್ ಅನ್ನೋದು ಇರ್ದಲ್ಲ ಮಂಡೆ ಬೆಚ್ಚ ಮಣ್ಪೊಚ್ಚಿ ಇರ ಗ್ಯಾನ್ ಬೇರೆ ಗೊರ್ ಪೆಂಕದಲ್ಲ ತಿನ್ಪುನಂಡ ಒಂದು 2 ನಿಮಿಷ ರೆಡಿ ಮಾಡ್ತು ಕೊರ್ಪೆ ಇವು ಮ್ಯಾಗ್ಯಾ ಬೇತೆ ಕೊರ್ಪೆ ಬೇತೆ ಕೊರ್ಪರ ಬಲೆ ತಿಲ್ಲೆ ಬರಲಿ ಅತ್ಯ ಈ ಬರೇರ ಪಂಡದು ತಿಂದ್ರೆ ನಿಖಲಾ ಜವನ್ ಎರಡಪ್ಪ ಅಂತ ಅವು ನನಲ ಬೈಜಿ ಇಂದು ಈ ನಟ್ಟುನೇ ಬತ್ತದ ಮಾರ ಒಂಜಿ ಬೋಟಿ ತಿನ್ನೊಂದು ಬರಲಿ ಈ ಬರಲೆ ಅಂದ ಆತ ಶೋಕುಡು ಮುರಿಯದಿ ಒಂದು ಮೂಲು ಬರೆದೆ ಇರ್ನೂದು ಪುಟತ್ತ ಪುಸ್ತಕಡಿ ಜಾಗೆಜ್ಜಿ ರಟ್ಟಡ್ಲ ಬರತ್ತೆ ಅಂತ ಎನ್ನ ಅಕೌಂಟ್ ಒಂದಿರೇಗ ಮಂಡೆ ಬೆಚ್ಚ ಪುಸ್ತಕಡು ಬರೆರ ಜಾಗೆಜ್ಜಿಂದ ಇರೇಗ ಮಂಡೆ ಬೆಚ್ಚ ಇರ್ದಾಲ ಮಂಡೆ ಚಾಂಪಚ್ಚಿ ಇರ್ನೂದು ಪುಟದ ಲಾಂಗ್ ಬುಕ್ ಐಟ್ ಬರಲಿ ಸೊನ್ಪತ್ತೆನ್ಮ ಜನ ಪಿದೆ ಇಲ್ಲ ಈ ಒರಿಯೇ ಬತ್ತೀನಿ ಎಟಾನ್ ಅತಿ ಇರ್ನೂದು ಪುಟ್ಟತ್ತ ಪುಸ್ತಕ ಕೊಡ್ತಾತ ಇನ್ನುವೇ ಐಡಿಯಾ ನೋಡತ್ತ ನಿನ್ನ ಸಾಲಿಡ್ ಯೂಸ್ ಮಾಡ್ತದ್ವ ಓಲಾಯ್ತದ್ವ ರ್ಯಾಂಕ್ ಬೈತು ರ್ಯಾಂಕ್ ಅಂದ ಹೋಲ್ತು ಅರ್ಮನೆ ನಿನ್ನ ಅಮ್ಮ ಅಲ್ತ ನಿನ್ನ ಪ್ರತಿಭಟನೆ ಪ್ರತಿಭಟನೆ ಎಂಕಲ್ನ ಕಾಲೇಜ್ ಇಡು ಅಣ್ಣನ ಮೇಲೆ ಕೈಪಾಡ್ ನಿಂದು ಅಣ್ಣೆ ತಿಗಳೆ ಎದುರಿತ್ತನ ಅಣ್ಣೆ ತಿಗಳೆ ಪಿರವಿತ್ತನ ಸೊನ್ನೆನ ಕೈಪಾಡಿರ್ದೆಂಗದಾಳ ಬೇಜರಿಜ್ಜಿ ಎನ್ನ ಖಂಡಿತ ಬರಿಟ್ಟೆ ಕ್ಲಾಸ್ಮೇಟ್ ಉಲ್ಲೆ ದುಸ್ಮಾನ್ ಉಲ್ಲೆನಾ ದುಸ್ಮಾನ್ ಟೀಚರ್ನ ಕಟ್ಟುದೋರು ಪುಡೆ ಕಟ್ಟದ ಕೊರಣ ಮಂಡೆ ವೆಚ್ಚದೆ ತುಂಬೊಂದು ಸೀದೆಲ್ಲ ಅಡೆವರು ಗೋಣಿ ಅವ ಅಂಬ್ಯ ರಟಿ ಉಲ್ಲಿ ಐಕ ಮತ್ತ ಮೇಲ್ ಕೈ ನೇಂದಕ್ಕಿಯ ಐಕ ಮತ್ತ ಮೇಲ್ ಕೈ ಪಾಡ್ರೆ ಅಲ್ಲಿ ಮೇಲ್ ಕೈ ಪಾಡ್ನ ವಿಷಯ ಯಾಲೋರ ಪೆಟ್ಟು ತಿಂತೆ ಅತ್ ರಾತ್ರಿ ರಿಕ್ಷಾಡ್ ಇಂಚ ರಾತ್ರಿ ರಿಕ್ಷಾಡ್ ಕುಡ್ಲಾಡಿ ಇಂಚ ಬೋನುಲ್ಲ ಬರಿಟ್ ರಡ್ಡು ಪೊಣ್ಣುಲು ಇತ್ತ ಪೊಣ್ಣುಲು ಸೋಕಿತ್ತನಾ ಸುಖನುಂಡೆ ಬಾಯಿಗೆ ಬೂರ್ಂಡ ಸುಖನುಂಡೆ ಎನ್ನ ಬಾಯಿಗೆ ಬರ್ತೀನಿ ಈ ಬಾಯಿ ಮುಚ್ಚಿಯ ಸರಿತುಲ ಕುಡ್ಲಾಡಿ ಇಂಚ ಬೋನುಲ್ಲ ರಿಕ್ಷಾ ಡ್ರೈವರ್ ಈತೇ ಪಣ್ಣಿನಿ ಅಣ್ಣ ಕೈ ಪಾಡ್ಲನ್ನ ಯಾನೆ ಕೈ ಪಾಡ್ನೇ ತಟ್ಟಿ ಪ್ಯಾಕೆಟ್ ಜೋಡುಡು ಕೊಡಿಟ್ಟು ಲಿಪ್ಟಿಕ್ ಇಡು ನೈಲ್ ಪಾಲಿಶ್ ಇಡು ತಾರ ಮಾರ ಕುಡೋರኛ ಬೂರ್ನೆವು ಪೊಣ್ಣುಲು ರಟ್ಟಿತ್ತ ಮನದಾನಿ ಲಕ್ಕದು ತೂಪೆ ರಟ್ಟಿ ಜನಲ ಕೇಪ್ಸಿಡುಲ್ಲ ಅವೇ ರಡ್ಡಿ ಜನ ಯಾನ ಪೆಟ್ಟು ತಿಂದೆ ನಿನ್ನ ಕಂಟ್ಲೆ ಬೇಜರಿಜ್ಜಿ ಇರೆಗೆ ಬೂರ್ದನಲ್ಲ ಹೆಂಗೆ ಬೇಜರಿಜ್ಜಿ ದಿಯಾನ ಎನ್ನೊಟ್ಟಿಗೆ ರಿಕ್ಷಾ ಡ್ರೈವರ್ಗಳ ತಾರ ಮರ ಪೆಟ್ಟದೆ ಬೂರ್ದನಿ ನನ್ನ ವಿಷಯ ಐತೆ ಕುಡ್ಲಾಡಿ ಇಂಚ ಪೋಂದುಲ್ಲ ಪೊಣ್ಣುಲು ಪಿರವೆತ್ತ ಇಂಚ ಪೋಂದುಲ್ಲ ರಿಕ್ಷಾ ಡ್ರೈವರ್ ಇಂಚ ತಿರ್ಗದು ಪಂಡಿ ಅಣ್ಣ ಪಿದಾಯಿ ಕಾಯಿ ಪಾಡ್ಲೆ ಅಣ್ಣ ಯಾನೆ ಪಿದಾಯಿ ಕಾಯಿ ಪಾಡ್ನ ಬದಲು ಆಯ್ತು ಇರೆಗೆ ನಾನು ಜಾಸ್ತಿ ಬೂರ್ದನಿ ಅಂದ್ಯ ಎರಡ ಪಣೊಚ್ಚ ಮಾತ್ರೆ ತಿನ್ನೋಡು ಎಷ್ಟೆರಡು ಮಾತ್ರೆ ತಿನ್ನೋಡು ಬಾಲೆ ಮಾತ್ರೆ ತಿನ್ನೋಡಪ್ಪ ಚೆಂಕು ಮಾತ್ರ ನಪ್ಪು ಮಾತ್ರೆ ತಿಂದ ಅಮ್ಮನಿಕ್ಕು ಮ್ಯಾಗಿ ಮಂತು ಬರ್ಪಾಲೆ
చెక్కొచ్చి మ్యాగీ తినిపోదానని ಬೇಗ ಮಿತ್ತುಗಾಡು ಪುಡ್ಲು చెక్కొచ్చి ಇರ್ನ ಪುದಾರ್ ಬನ್ಲಿ ಆಡಿಷನ್ ಬೈದಿನ ತಮಾರೆ ಎನ್ನ ಪುದಾರ ಬಕೇರ್ ಪುದಾರ ಬೀಬಿ ಎಂಚಿನ ಬೀಬಿಯೇ ಬೀಬಿಯಾ ಅಂಚವಾಂಡ ಬಿಯರ್ ಬಾಕ್ಸ್ ವಾಟ್ ಎ ಕಾಮಿಡಿ. ಇತ್ತ ತೆಲಿಪಾರ ಬರೊಂದುಲೆರು ಮುತ್ತು ತಂಡ ಪುತ್ತೂರು. ಅಪ್ಪು ದಾದಿಗ ಪಾಠ ಮಲ್ಪರೆ ಮುಂದೆ ಮಾತ್ರೆ ತಿನ್ನಪ್ಪ. ಅಮ್ಮ ಯಾಕೆ ಬೊಚ್ಚಿ ಮಲ್ಲ ಚೈತು ಬೊಚ್ಚಿ. ಅಪ್ಪು ಜ್ವರ ಕಮ್ಮಿ ಆವಡ್ಚಿ. ತುಲೆ ತುಲೆ ಏತು ಜ್ವರ ಉಂಡು ಕಮ್ಮಿ ಆವಡಪ್ಪ ತಿನ್ಲೆ. ಅಮ್ಮ ಎಂಕ್ ಮಾತ್ರೆ ಬೊಚ್ಚಮ್ಮ ಇಡ್ಲಿ ಬೋಡು. ಓ ದೇವಾ ಒಂದು ಅರ್ಥ ತಪ್ಪ ಒಂದು ಇಡೀ ಇಡ್ಲಿ ಬೋಡು. ಅಪ್ಪು ಹೀರಿಗೆ ಇಡ್ಲಿ ಕೊರ್ಕ ಮಾತ್ರ ತಿನ್ಲೆ ಜ್ವರ ಕಮ್ಮಿ ಆವಡ್ಚಿ ಜೇಜಾ. ಎಂಕ್ ಬೊಚ್ಚಿ ದೇ ಕೋಳರಿರೆ ಓ ಬಲೆ ಬೇಗ ತಿಂದೇನಾ ಪಾಲಿದೊಂದು ಹಠನೇ ಹಠ. ಮಾತ್ರೆ ಬೋಡ್ಚಿ ಜ್ವರ ಕಮ್ಮಿ ಹೊಡ್ಚ ಪಲ್ಲೇರೆ ಮಾತ್ರೆ ತಿನ್ನೋಡಪ್ಪು ಮಾತ್ರೆ ತಿನ್ನೋಡು ಎಕ್ಕೊಚ್ಚಿ ಅಲೆ ಅಲೆ ಪುಪ್ಪಂತೂಲೆ FATHER ಎಂಚಲ್ಲರೆ ದಾದಯ ಫಾದರ್ ಪಪ್ಪ ಮಾತ್ರೆ ತಿನ್ನೋಡು ಎಷ್ಟೆರಡು ಮಾತ್ರೆ ತಿನ್ನೋಡು ಬಾಲೆ ಮಾತ್ರೆ ತಿನ್ನೋಡಪ್ಪ ಎಂಕು ಮಾತ್ರ ನಪ್ಪು ಮಾತ್ರೆ ತಿಂದ ಅಮ್ಮನಿಕ್ಕು ಮ್ಯಾಗಿ ಮಂತು ಬರ್ಪಾಲೆ ಮ್ಯಾಗಿ ತಿನ್ಪಾದನನ್ನು ಬೇಗ ಮಿತ್ತುಗಾಡು ಪುಡ್ಲು ಚೆಕ್ಕೊಚ್ಚಿ. ಸರಿ ಇರೆ ಮ್ಯಾಗಿ ಕೊರ್ಪುಜಿ ಬೇಗ ದಾದಲು ಕೊರ್ಕ ಬಲೆ ಇಡಿಗೆ ಇಡೆ ಬಲೆ ಅಪ್ಪು ಅಲೆ ಚಂದ ಮಾಮ ತುಲೆ ಚಂದ ಮ್ಯಾಮ ಅವಳು ಮಾತ್ರೆ ಮೂಳು ಎಂಕೊಚ್ಚಿ ತಿನ್ನೋಡಪ್ಪ ತಿಂಪಲೆ ಅವರ ಹಠ ಮಲ್ಪೊರ್ಚಿ ಮಾತ್ರ ತಿನ್ಲೆ. ಅಮ್ಮ ಈರ್ಲಾಟ ಮಲ್ಪೊರ್ಚಿ ಮಾತ್ರೆ ಬೊಚ್ಚಿ. ಬಂಗಾರು ಚಿನ್ನು ಮಾತ್ರ ತಿನ್ಲೆ ಮಾತ್ರ ತಿನ್ಲೆ ಮಾತ್ರ ಆಕೆರ ಬಲ್ಲಿ ಜೋಕ್ಲಿಗೆ ಹಠ ಆಕಡೆ ಮಾತ್ರೆ ತಿನ್ಪೇನೆ ಜೋಕ್ಲಿ ನೇಪಲ ಮಾತ್ರೆ ತಿನ್ಪಣ ಮಂಗಟ್ಟದ ಮಾತ್ರೆ ತಿನ್ಪಾವಡು. ಓ ದೇವಾ ಇತ್ತೆ ಮಂಗನ ಕಟ್ಟವಡ ಮಂಗ ಕಟ್ಟದು ಮಾರೈತಿ ಮಂಗ ಕಟ್ಟದು ಬನ್ನಿನ ಸರಿ ಸರಿ ಮಂಗ ಮಂಗೆ ವಸ್ತು ಕೊರ್ಲೇದು ನನಜೋರು ಬಲೆಪ್ಪು ಇಂಚೊಲೆಪ್ಪು ಇತ್ತ ಪಪ್ಪನಿಕ್ಕೆ ಮಾತ್ರ ತಿನ್ಪವೇನ್ ಎಲ್ಲ ತಿನ್ಪೆ ಬದನ್ ಎಲ್ಲ ತಿನ್ಪೆ ನಾ ಮಾತ್ರೆ ನಿತ್ತೆ ಇಂಚ ಬಾಯಿ ಹೊರಡು ಇಂತ ನೀರು ಹೊರಡು ಕೊಲ್ಲೆ ಕೊಲ್ಲೆ ನೀರು ಕೊಲ್ಲೆ ಮಸ್ತ್ ಸರಳರಿ ಬಾಲೆ ಮಾತೆ ತಿಂದತ್ತ ಹಾಕಿ ಆಗಕ್ಕೆ ಬಂದು ಜ್ವರ ಬಾಲೆಗೆ ಈಡ್ದಾಯ ಮಾತ್ರ ತಿಂದಿನಿ ಮರಲ್ಲ ನಮಲು ಎಂತ ನಮ್ಮ ಮಂಡೆ ಮಸ್ತ್ ಸರಳರಿ ಮಂಡೆ ಬೋಡು ಹಿಕ್ಲ ಕರ್ಮ ಹೂ ದೇವರೇ ಹೀರ್ ಮಲ್ತಿನ ಮಾತ ವೇಸ್ಟ್ ಆಡ್ ನಿಕ್ ಜ್ವರ ಕಮ್ಮಿ ಆಯ ಉರ್ಚಿ ನಿಕ್ ಜ್ವರ ಕಮ್ಮಿ ಇಚ್ಚಿನ ಅವಳೆ ಕೊಲ್ಲು ಅಮ್ಮೆ ಮಗಿ ತಾತ ಬಡಲ ಮಲ್ಪಲೆ ಹೊರ ಪಣ್ಣ ನೋಡು ಗೊತ್ತಾಡತ್ತ ಆಟ ಜೋಕ್ಲಿ ಯೋರಿ ಎಪ್ಪುಣೆನಾ ಯೋರಿ ಎಪ್ಪುಣೆ ಆಡತ್ತ ಇತ್ತ ಸಮಾಧಾನಕ್ಕೆ ಮಾತ್ರೆ ತಿನ್ಮಾರ ತಾಯಿನವನ ಹಠವನ್ಪ ಪಪ್ಪ ಈಗ ಮಾತ್ರೆ ತಿನ್ನು ಪಂಡದು TNSION ಮಲ್ಪುಳು ತಾದಯ ಟೆನ್ಷನ್ ನಂಜಿ ತಾಯಿ ಇಂಗ್ಲಿಷ್ ಮೀಡಿಯಂ ಪಾಡಿಯನ ಮಾತ್ರೆ ತಿನ್ನು ಎಡ್ಡೆಡ್ ಮಾತ್ರೆ ತಿನ್ನು ಪಪ್ಪ ನಾನು ಹಾಕಿ ಪಾಡ್ಮುಳು ಈರುಂಡತೆ URGNT ಮಲ್ಪರಲ್ಲಿ ಇಚ್ಚಿನಯ ಅರ್ಜೆಂಟ್ ದೇವಾ ಹಲೋ ರೇತಿ ಕುಜಿ ಒಂಜಂ ಚಂದ ಎಂಜಂಜ್ ಪೋಂದಲ್ಲೆ ಅಂಚನೆ ಪತ್ತನ್ಲೆ ಹಲೋ ನಿನ್ನ ಕರ್ಮ ಅಮ್ಮ ಹಲೋ ಏನ್ ರೇಂಜ್ ದಂಚಿ ಬರೋದಿಲ್ಲ ರೇಂಜ್ ಉಂಟು ಬಾತಿರ್ಲೆ ಒಳ್ಳುಂಟು. ನಾವು ಕ್ಲೀನ್ ಬೌಲ್ಡ್ ಕಂಪನಿಯಿಂದ ಕಾಲ್ ಮಾಡ್ತಾ ಇದ್ದೇವೆ. ಏನ್ ಸರ್? ಕ್ಲೀನ್ ಬೌಲ್ಡ್ ಕಂಪನಿಯಿಂದ ಕಾಲ್ ಮಾಡ್ತಾ ಇದ್ದೇವೆ ಮೇಡಮ್. ತಮ್ಮ ಹೆಸರು ಸರಳ ಅಲ್ಲ ಮೇಡಮ್? ಹೌದು ಸರಳ. ತಮ್ಮದು ಐಡಿಯಾ ಕಂಪನಿ ಅಲ್ಲ? ಏನ್ ಸರ್? ಐಡಿಯಾ ಸಿಮ್ ಅಲ್ಲ ತಮ್ಮದು? ಹೌದು ಐಡಿಯಾ
ಸಿಮ್ಮು ಮೇಡಮ್ ನಿಮ್ಮ ನಂಬರಿಗೆ ನಮ್ಮ ಕಂಪನಿಯಿಂದ 2 ಕೋಟಿ ರೂಪಾಯಿ ಬಹುಮಾನ ಬಂದಿದೆ ಮೇಡಮ್. ಅರ್ಥ ಆಗಿಲ್ಲ ಇನ್ನೊಮ್ಮೆ ಹೇಳಿ. ತಮ್ಮ ನಂಬರಿಗೆ ನಮ್ಮ ಕಂಪನಿಯಿಂದ 2 ಕೋಟಿ ರೂಪಾಯಿ ಬಹುಮಾನ ಬಂದಿದೆ. 2 ಕೋಟಿ ರೂಪಾಯಿ? ಅದಕ್ಕೆ ನಾನೇನ್ ಮಾಡ್ಬೇಕು ಸರ್? ನೋಡಿ, ನಾವು ಇಮೇಲ್ ಅಡ್ರೆಸ್ ಕಳಿಸ್ತೇವೆ. ಆಮೇಲೆ ಕಳಿಸ್ತೀರಾ? ಆಮೇಲೆ ಅಲ್ಲ ಮೇಡಮ್, ಇಮೇಲ್ ಅಡ್ರೆಸ್ ಕಳಿಸ್ತೇವೆ ತಮ್ಮ ನಂಬರಿಗೆ. ನೀವು ಆ ನಂಬರಿಗೆ ವಿದಿನ್ 3 ಡೇಸ್ ಒಳಗೆ 5 lakhs ಹಾಕಿದ್ರೆ 20 ದಿವಸದೊಳಗೆ ತಮಗೆ 2 ಕೋಟಿ ರೂಪಾಯಿ ಸಿಗ್ತದೆ ಮೇಡಮ್. ಈಗ 2 ಕೋಟಿ ಸಿಗ್ಬೇಕಾದ್ರೆ ನಾನು 5 ಲಕ್ಷ ಹಾಕ್ಬೇಕಾ ಸರ್? ಹೌದು ಮೇಡಮ್. ಸರ್ ಹೀಗೆ ಮಾಡಿದ್ರೆ ಹೇಗೆ? ಹೇಳಿ ಮೇಡಮ್. ನನಗೆ 2 ಕೋಟಿ ಸಿಕ್ತಲ್ಲ, ಹೌದು, ಅದರಲ್ಲಿ 5 ಲಕ್ಷ ಲೆಸ್ ಮಾಡಿ ಬಾಕಿದ ಕೊಡಿಯಪ್ಪ. ಸಾರಿ ಮೇಡಮ್, ಹಾಗೆಲ್ಲ ಮಾಡಕ್ಕಾಗಲ್ಲ. ನಮ್ಮ ಕಂಪನಿ ಪ್ರೊಸೀಜರ್ ಇದೆ ಮೇಡಮ್, ಸೊ ಹಾಗೆಲ್ಲ ಮಾಡಕ್ಕಾಗಲ್ಲ ಮೇಡಮ್. ಸರ್ ವಿದಿನ್ 3 ಡೇಸ್ ನೀವು 5 lakhs ಹಾಕಿದ್ರೆ ನಮಗೆ 20 ಡೇಸ್ ಒಳಗೆ 2 crores ಬರ್ತದೆ, 2 ಕೋಟಿ ಬರ್ತದೆ ಮೇಡಮ್. ಇಲ್ಲದಿದ್ರೆ ಈ ಹಣ ಕಂಪನಿಗೆ ವಾಪಸ್ ಹೋಗುತ್ತೆ. ಓದಿವಾ ವಾಪಸ್ ಹೋಗುದು ಬೇಡ, ಅದು ನನಗೇನೆ ಸಿಗೋ ಹಾಗೆ ಮಾಡಿ ಸರ್. ಸೊ ನೀವು ಹಾಕ್ತೀರಿ ಮೇಡಮ್, 3 ಡೇಸ್ ಒಳಗೆ ಹಣ ಹಾಕ್ಬೋದು ಮೇಡಮ್ ಸರ್. 5 ಲಕ್ಷ ಹಾಕಿದ್ರೆ 2 ಕೋಟಿ ಖಂಡಿತ ಸಿಕ್ತಲ್ಲ ಸರ್? ಖಂಡಿತವಾಗಿ ಮೇಡಮ್. ಹಾಗಾದ್ರೆ ಸರಿ 5 ಲಕ್ಷ ಹಾಕ್ತೇನೆ ಸರ್. ಓಕೆ ಮೇಡಮ್, ಓಕೆ, ಥ್ಯಾಂಕ್ ಯು ವೆರಿ ಮಚ್. ಎನಿವೇ ಕಂಗ್ರಾಚುಲೇಷನ್. ಓಕೆ. ಓ ದೇವರೇ, 2 ಕೋಟಿ ರೂಪಾಯ ಎಂಕೊಂಚಿ ಫೋನ್ ಬರ್ತದೆ. ಆ ಫೋನುಡು ರಡ್ಡು ಕೋಟಿಯೋ? 2 ಕೋಟಿ ತಿಕ್ಕೊಂಡು ನಮ್ಮನ ಸುರು ಕೈ 5 ಲಕ್ಷ ಪಾಡುಡು ಮಾರಲಿ ನಿಕ್ಕು ದಾದೆ ಅವು ಪೂರ ಪೊಕ್ಕಡೆ ಮಾರಾಯ್ತು ಸುಳ್ಳವು. ಓ ದೇವ, ಎಂತ ಫೋನ್ ಬರ್ತಾರೆ ತುಯ್ಜರ ಸತ್ಯನೇ ಅಜ್ಜಿ ಮಾರಾಯ್ತು ಆ ಫೋನ್ ಪನ್ಪನ ಪೂರ ಸುಳ್ಳವು ಪೊಕ್ಕಡೆ ಐನು ಪೂರ ನಮ್ಮ ಒಂದು ಇಗ್ಲೋಡ್ತಿ ಅಂದಿ 2 ಕೋಟಿ ತಿಕ್ಕಿ ಬುಕ್ಕ ಎಂಕ ಅವು ಒಂದು ಮಾತು ತಪ್ಪರಂಡು ಅವು ಒಂದು ಓ ಅವು ಒಂದು ಪಂಡ 2 ಬಂಗ್ಲೆ ತಪ್ಪರಂಡು ಅಮ್ಮ ರಡ್ಡನ ದಾದಾ ಎಂಕಿಜ್ಜ ಎಂಚಿನ ಬಂಗುಡ ತೆಲಿಗೆದ ಎಕ್ಸ್ಪ್ರೆಸ್ ಸೋಮೇಶ್ವರದ ಪಿದಡ್ನಂಚಿನ ಎಕ್ಸ್ಪ್ರೆಸ್ ಈ ಒಂಜಿ ವೇದಿಕೆಗೆ ರೀಚ್ ಆಗುಂಡು ತೆಲ್ಪರ ರೆಡಿ ಆಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ತೆಲಿಗೆದ ಎಕ್ಸ್ಪ್ರೆಸ್ ಫ್ರಮ್ ಸೋಮೇಶ್ವರ. ಎಕ್ಸ್ಕ್ಯೂಸ್ ಮೀ ದುಂಪಲೆಯ ಕುಮೇದನ ಬಂಗುಡೆಲೆ ಕೊಲ್ಲಿ ಒಂಚ ದುಂಪ ಮಾರೆ ಓಡೆ ದುಂಬು ಬತ್ತ ಇಡ್ಡೆ ಆಯ್ತು ನನ್ನ ದುಂಪು ಅಣ್ಣ ಒಳ್ಳೆ ಬೆದ್ರ ಹೋಗ್ಬೋದ ಇಡೆ ಮುಟ್ಟೆ ಬತ್ತೀನಿ ಬಂಗಡಿ ಎದುರುಗಡೆ ಒಂದು ಮೂಲು ಆಡಿಷನ್ ಆಪನ ಮೂಲೆನಾ ಎಂಚಿನ ಅವೇ ಆಡಿಷನ್ ತೆಲಿಪವನ ಆಡಿಷನ್ ಆಪನ ಮೂಲೆನಾ ಅಂದು ಅವು ಮೂಲೆ ಆಪುನಿ ಮೂಲು ಆಪುನಿ ಆಡಿಷನ್ ಹೋಯ್ತಾ ತೆಲಿ ಬಲೆ ತೆಲಿಪಾಲೆದ ಬಲೆ ಪರ್ಪಲದತ್ತ ಗೊತ್ತುಂಡು ಬಲೆ ತೆಲಿಪಾಲೆ ಐಕೆ ಬೈದಿ ನಾನು ಆಡಿಷನ್ ಈರೊಂಚೂರು ಉಂತಲಿ ದೇ ಈರೆಂಚಿನ ತೆಲಿಪುನಿ ಮಾರೆ ಇರ್ನ ಅಮ್ಮೇರ ಬುದರ್ ಬನ್ಲಿ ಏರ್ನ ಅಮ್ಮೇರ ಬುದರ್ ಬನ್ಲೆ ಮಾರೆ ಯಾನ್ ಅರ್ಥ ಮಾರೆ ಏನಂದಾದು ಅಮ್ಮೆ ಅಣ್ಣಾಗ ಎಂಕ ಗೊತ್ತುಂಡಿ ಎನ್ನ ಅಮ್ಮೇರ ಬುದರು ರಾಮನಾಥೇ ಮಾಡಿದು ಅರ್ನ ಮಗನ ಬುದರು ಮಂಜುನಾಥೇ ಮಾಡಿದು ಮಂಗಳೂರು ಮಂಜುನಾಥೇ ಮಾಡಿದು ದಕ್ಷಿಣ ಕನ್ನಡ ಮಂಗಳೂರು ಮಂಜುನಾಥ ಮಾಡಿದು ಕರ್ನಾಟಕ ದಕ್ಷಿಣ ಕನ್ನಡ ಮಂಗಳೂರು ಅಖಿಲ ಭಾರತ ದಕ್ಷಿಣ ಉಂಟ ಮಾರೆ ಯಾವ ಗೊತ್ತಣ್ಣ ಇದು ಐನೆಂಚಿನ ಮಾಡ್ತೀನಿ ಇನ್ನು ಅಮ್ಮೇರು ಓಡೆ ಮಾತ ಬೋತೇರು ಮಾರ ಈ ನಮ್ನೆಗೆ ನಮ್ಮೆರಂಚಿನಿ ಸ್ಪೆಷಲ್ ಊರು ಪುಟ್ಟದನ ಊರು ಮಾರೆ ಆಕ್ಚುಲಿ ನಾನು ಪುಟ್ಟಿನಿ ಕೇರಳ ಜೋಲಿ ಆಕ್ಚುಲಿ ನಾನು ಪುಟ್ಟಿನಿ ಕೇರಳಡು ಸೆಟ್ಲ್ ಆಯ್ನಿ ಕರ್ನಾಟಕ ಕೌಂಪುನಿ ಚೆನ್ನೈ ಬ್ಯಾಗ್ ಈರೊಂಚೂರು ಉಂತಲಿ ಇಂದೇ ಇರ್ನ ಬುಧಾರ್ ಬನ್ಲೆ ಮಾರೆ ಒಂಚ ಇರ್ನ ಬುಧಾರ್ ಬನ್ಲೆ ಆಡಿಷನ್ ಬೈದಿನತ್ತ ಮಾರೆ ಎನ್ನ ಬುಧಾರ ಬುಧಾರ್ ಬಿಬಿ ಎಂಚಿನ ಬಿಬಿಯೇ ಬಿಬಿಯಾ ಅಂಚ ಬಂಡ ಬಿಯರ್ ಭಾಸ್ಕರ್ ಬಿಯರ್ ಭಾಸ್ಕರ್ ಬಿಯರ್ ಭಾಸ್ಕರ್ ದೇ ಪೂರ್ಣ ಬುಧರ್ದೆದುರು ಪದ್ಮಭೂಷಣ ಆರ್ಯಭಟ ಉಪ್ಪುನಗ ಡಾಕ್ಟರ್ ಶ್ರೀಪುರ ಉಪ್ಪುನ ಇರ್ನ ಬುಧರ್ ಬಿಯರ್ ದಾನೆ ಮಾರೆ ಎದುರು ಅಕ್ಕಲ್ನ ಎದುರು ಅವು ಬಣ್ಣ ಎನ್ನ ಬುಧಾರ ಬಿಯರ್ ಬರ್ರೆ ಬಲ್ಯ ಕೊರ್ಚೆ 1 ಮಿನಿಟ್ ದಾನೆ ಮಾರೆ
ಯಾನು ಶುರುಕು ಬಂದ್ ಪೆಂಬೆ ಓಲ್ಲ ಹೊಟ್ಟೆ ಹಿಡಿತ್ತೆ ಗೋಲಿ ಬಾಜಾ ಬಿಡ್ಯಾರ ಗೊತ್ತುಂಟು ಅಲ್ಲ ತಿಕ್ಕಡತ್ತ ಇವೇನೋ ಬಿಯರ್ ಭಾಸ್ಕರ ಬರ್ ನೆಂಚ ಬತ್ತೀನಿ ಹೆಂಗ್ ಗೊತ್ತಾಂಡು ನೇ ಮೂಳುತುರೆ ತೋಚೊಂದುಂಡೆ ಬಿಯರ್ದ ಬಾಟ್ಲಿ ಬೆಟ್ಟು ತಿಂತಿನ ಬಾರೆಡಿ ಬಿಯರ್ದ ಬಾಟ್ಲಿ ಬೆಟ್ಟು ತಿಂತಿನ ಬಿಯರ್ದ ಬಾಟ್ಲಿ ಕೊಡಿ ಮಾರೆ ಮೇನ ಬಲಿಮೆದ ಪವರ್ ಬ್ಯಾಂಕರ್ ಉಂಡೆ ಸರಿ ಬಂಡೆ ಇಟ್ಸ್ ಅವರ್ ಟ್ಯಾಲೆಂಟ್ ನುಪ್ಪಡ ಅಮ್ಮ ಬಲಿಮೆ ದೇ ಓ ಅವ್ ಸೈಯಡ್ ಇರ್ನ ಅಮ್ಮೇರ ಉದರ್ ಬನ್ಲೆ ಮಾರೆ ಎಂಚ ಅಮ್ಮೇರ ಉದರ್ ಬನ್ಲಿ ಎನ್ನ ಅಮ್ಮೇರ್ನ ಪುದರ್ ಪೂರೇರ್ನಲ್ಲ ಬನ್ನೋಡ ಏ ತಮ್ಮಿರ್ಲೆ ಮಾರ್ರಿಗೆ ಪನ್ಲೆ ಮಾರೆ ಒಟ್ರಾಸಿ ತುಕ ಒಂಜಿ ಪನ್ಲೆ ಅಮ್ಮೇರ ಉದರ್ ಬನ್ನಿ ಎನ್ನ ಅಮ್ಮೇರ್ನ ಪುದರ್ ಏಕನಾಥೆ ಸೋಮನಾಥೆ ಐತಪ್ಪೆ ಮಂಡಪ್ಪೆ ಬೊಕ್ಕ ತನಿಯಪ್ಪೆ ಬೊಕ್ಕ ಏಕನಾಥೆ ಓ ಉಂತಲ್ಲ ಏತ್ ಜನಕ್ಕೆ ಪುಟ್ಟದ ಮಾರಿ ಇದು ಪುಟ್ಟದ ನಮ್ಮಲ್ಲ ಅತ್ತಿಯೇ ಬಗ ಯಾನ್ಗೆ ನೆಂಚಿನ ನನ್ನ ಅಮ್ಮೆ ಒರಿ ಹೆಂಗ್ ಪುಟ್ಟದನ ಅತ್ತಿ ಅಂದು ಪೂರಾ ನಾಟಕ ಮಂತಿನಗಳ ಅಮ್ಮ ಅಲ್ಲ ಪೂರ ಎಂಡೆ ಗುರುವಾಯ್ರಪ್ಪನೇ ಒಂಜೊಂಜಿ ಉಳ್ಳ ಪುಟ್ಟದನ ಅಮ್ಮೇರ್ನ ಪುದರ್ ಬನ್ಲೆ ಮಾರೆ ಒರಿಯಾಕ್ ನೆಂಕದಾಯ ಮಾರಿ ಇರ್ನ ಪುಟ್ಟದನ ಅಮ್ಮೇರ್ ಬೋಡ ಪುಟ್ಟದನ ಅಮ್ಮೇರ್ನ ಪುದರ್ ನಾತೆ ಎಂಚಿನ ನಾತೆ ಎಂಚಿನ ಮಾರೆವು ಕಿಲ ಕಿಲ ನಾತೆ ನಾತೆ ಬಂಡೆ ಕೇಳಿಗೆ ಕಿಲ ಕಿಲ ನಾತೆ ಒಂಜೊಂಜಿ ಉಳ್ಳ ಗುರುವಾಯ್ರಪ್ಪನೇ ನಾನು ನಮ್ಮನೆ ಬಂಡೆ ಕಿಲ ಕಿಲ ನಾತೆ ಅಂದು ಅದು ತೆಲಿಪುನ ಗೊತ್ತಾಗಿದೆ ನಾತ ಅಂದು ಕಿಲ ಕಿಲ ನಾತಿ ಕಿಲ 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 ನಾತೆ ಅದಿಂದ್ರೆ ತುಕ ನೇ ಉಂತಲೆ ಮಾರೆ ಎಂಚಿನ ಪರ್ಪು ನಿಂಗೆ ನೀರ್ ಪರ್ಪು ನಿಂಚಿ ನೀರ್ ಹತ್ತು ಮಾರೆ ನೀರ್ ಬರ್ದು ಟೈಟ್ ಆಪು ಓ ಒಂದು ರೋಮ ನೋಡಕಾಯ್ ಓ ರೋಮ ನೋಡಕ ರೋಮದ ರೋಮದತ್ತು ರೋಮ ನೋಡಕ ಅಂದು ಓ ಬಗ ಒಕ್ಕಡನ ಬತ್ತೊಂದು ಐದಿನ ಸೈಡ್ ತುಕ ನಿಖಲ್ ಒಂಜಿ ಎಂಕ್ಲೆದ್ರು ಟ್ಯಾಲೆಂಟ್ ತೋಚ್ ಬಲಿ ತುಕ ನಿಖಲ್ ಆಡಿಷನ್ ಬೈತಾರತ್ತೆ ಮಾರೆ ಟ್ಯಾಲೆಂಟ್ ತೋಚ್ ಬಲಿ ಇಂದೆ ಒಂಜಿ ಬಂತ ಇರೇಗಿ ಎಂಚಿನ ಐತನಲ್ಲ ಇಲ್ಲದ ಟಾಯ್ಲೆಟ್ ಇಲ್ಲದಕ್ಲೆ ತೂವಲಿ ಇರೇಗಿ ಎಂಕ್ ಟಾಯ್ಲೆಟ್ ತೋಜಾರ ಎಂಕಾಪು ದೇ ಟಾಯ್ಲೆಟ್ ಹತ್ತು ಮಾರೆ ಟ್ಯಾಲೆಂಟ್ ತೋಚ್ ಬಲಿ ಇಂಚಿನ ಪೂರ ಬರ್ಪ ಮಾರೆ ದೇ ರಟ್ಟಿ ಚಾನಲ್ ಒಂಜಿ ಟ್ಯಾಲೆಂಟ್ ತೋಚ್ ಬಲೆ ಮಾರೆ ದಿನ ಬತ್ತೊಂದು ಟಾಯ್ಲೆಟ್ ಓಯಿಕಲ ಉಂತಲೆ ಟಾಯ್ಲೆಟ್ ಲೇಡೀಸ್ ಅಂಡ್ ಮೆಂಟಲ್ ಮ್ಯಾನ್ ಏರಿ ಮೆಂಟಲ್ ಮ್ಯಾನ್ ಅತ್ತೆ ಸೋಂಬೇವ್ ಲೇಡೀಸ್ ಅಂಡ್ ಜೆಂಟಲ್ಮ್ಯಾನ್ ಇತ್ತ ಒಂದು 2 ಮಿನಿಟ್ಸ್ ಬರ್ಪೇತೆ ನನ್ನ ಲಗೇಜ್ ಉಂಡು ಕಾಕಾ ಅದು ಬ್ಯಾನ್ ಆಯಿ ಮ್ಯಾಗಿ ಬ್ಯಾನ್ ಆಯ್ತು 2 ಮಿನಿಟ್ಸ್ಗೆ ಬೀರ ಒಂಜೊಂಜಿ ಉಲ್ಲ ಬಲೆ ಅಸಲು ಮೂಜದ ಇನ್ನಿತ ಕಾರ್ಯಕ್ರಮ ನಿಗ್ಲಿಗೆ ಮಾತಾಡಕ್ಲ ಇಷ್ಟ ಆತನ ಏನೊಂದಿಲ್ಲ ಮೋಕದ ಕಲಾವಿದರನ್ನ ಮಿತ್ ಮೋಕೆನ ನಾತ ಜಾಸ್ತಿ ಅವು ದುಂಬುದ ರೌಂಡ್ಗೆ ಬತ್ತೆರ ನಾಡ ಆಣ ಬಪ್ಪೆರ ಇಜ್ಜರ ಇತ್ತಂದು ಖಂಡಿತವಾದ್ಲ ಪಂಡ್ರ ಆಪುಜಿ ಅಂಚನೆ ಆಡಿಷನ್ಸ್ ರೌಂಡ್ ನಡೆದೊಂದುಂಡು ನನ್ನ ದುಂಬು ಪೋಯ್ಲಕನೆ ನಮ್ಮ ಮಲಮಲ್ಲ ಕಲಾವಿದರು ಈ ಒಂದು ವೇದಿಕೆದ ಮಿತ್ ಬರ್ಪೇರು ಸಂದೀಪ್ ಶೆಟ್ಟಿ ಆದುಪ್ಪು ಉಮೇಶ್ ಮಿಜಾರ್ ಆದುಪ್ಪು ಶೋಭಾ ರಾಯ್ ಮೇಡಮ್ ಆದುಪ್ಪು ಅಂಜನೆ ದೀಪಕ್ ಆದುಪ್ಪು ಅಂಜನೆ ಮಲಮಲ್ಲ ಕಲಾವಿದನಗ್ಲಿ ನಿಖಿಲೆಗೋಸ್ಕರ ಕಾತೊಂದುಲ್ಲೇರು ಸೊ ನಿಖಿಲ್ ಗೋಸ್ಕರ ಕಾಪಾಡಾಪುಣು ಯಾಕೆ ಬಂಡ ಕಾತಿನಾತ್ ರುಚೂರು ಜಾಸ್ತಿ ಉಪ್ಪುಣಿಗೆ ಅಂಚ ಸೊ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಮುಗಿಪುನಕ್ಕೆ ತುಂಬು ಸುಮಾರು ಜನಕ್ಕೆ ನಮ್ಮ ಉಡಲ್ ದಿಂಜಿನ ಸೊಲ್ಮೆನ್ ಚಂದ ಆಡಿ ಒಂಜಿ ಕಾರ್ಯಕ್ರಮ ಈತೊಂಜಿ ಶೋಗುಡು ಮೂಡ್ದು ಬಂದ ಸುಮಾರು ಜನತ ಆಶೀರ್ವಾದ ಸಾಕು ಮುಟ್ಟುಕೊಂಡು ಸುರುಕಾದ ಕ್ರೈನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಡಲ್ ಡೆವಲಪರ್ಸ್ ಅಂಚನೆ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣಾ ಮಸಾಲಾ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಜಸ್ಟ್ ಜ್ಯೂಸ್ ಎಗ್ ಸಂಡೇ ರಾಯಲ್ ಗ್ರೂಮ್ ಬೇಕ್ಲಿಗೆ ಮಾದರೆಗ್ಲ ಉಡಲ್ ನಿಂಜಿನ ಸೊಲ್ಮೆನ್ ಸಂದ ಒಂದು ನನ್ನ ದುಂಬುದ ಸಂಚಿಕೆಡೆ ನಿಗ್ಲೆನ್ ಕೂಡ ಭೇಟಿಯಪ್ಪ ಆತನಗ ನನಾದ ತೆಲಿಕೆ ನಿಗ್ಲೆಗೋಸ್ಕರ ಕಾತೊಂದು ಪುಡು ಅಡೆಮುಟ್ಟ ಕಾದೊಂದು ಬ್ಲೆ ಅಂಡ್ ತೂ ಒಂದು ಬ್ಲೆ ನಮ್ಮ ಟಿವಿ ವಾಟ್ ಎ ಕಾಮಿಡಿ ತೂಲೆ ಅಂಚನೆ ಎದುಕೊನ್ಗ ಬೊಳ್ಳಿ ಕಲಾವಿದರು ಬೆದ್ರ ಪಿಕ್ಚರ್ದು ಏನೇ ಮುರಣ್ಣಿ ರಾಜ್ಕುಮಾರ್ನ ಗಬ್ರುವಾನ ಪಿಕ್ಚರ್ದ ಒಂಜಿ ಇತ್ತು ಮರ್ಲ ಅವು ಗಬ್ರುವಾನ ಅತ್ಯ ಅವು ಬಬ್ರುವಾನ ಕುಟರ್ ಚೇಂಜ್ ಮಲ್ಪುನಾತ ಮುಕುಲೆ ಈ ಪರ್ದು ತೂ ತನದನ್ನವೆನ್ ಅವು ಪಂಡ ಇತ್ತು ದತ ಪಂಡ ಒಂಜಿ ರುಂಡ ಮುಂಡ ಬೇತೆ ಆಪುಂಡು ಮನ್ಬೆ ರುಂಡಲ ಮುಂಡಲ ಬೇತೆ ಬೇತೆ ಆಪುಂಡು ಅಂಚೆ ಮುಂಡ ದಾದ ಅಂದು ದಾ ರುಂಡ ಪಂಡ ನೆಡ್ದು ಮಿತ್ತದ ಮುಂಡ ಪಂಡ ನೆಡ್ದು ತಿರ್ತದ ಇತ್ತೆ ನೆಡ್ದು ಮಿತ್ತು ರುಂಡ ನೆಡ್ದು ತಿರ್ತು ಮುಂಡ ಅಂದು ನಿಕ್ಲೆ ದಾಲ ಡೌಟ್ ಇಜ್ಜತ ನಿಕ್ಲೆ ದಾಲ ಡೌಟ್ ಪುಡ್ದಿನ ಏತ ಇತ್ತೆ ಡೌಟ್ ಪುಡ್ನೆ ಏನತ ಇತ್ತೆ ಸರಿ ಯಾವಡು ಇತ್ತೆ ನೆತ್ತ ಮಿತ್ತು ರುಂಡಾತ ಅಂದು ಅಂಚನ್ನ ಮಂಡೆ ಕಟ್ನ ಬೈರಸ್ ಒಂಜುಂಡತ ಐಕ್ತಾತ ಬನ್ಪುನು ಅವು ಮುಂಡ ಸತೆಯ ಅವೆಂಚ ಮುಂಡ ಸಬಿನಿ ನೆರ್ದು ಮಿತ್ತು ರುಂಡಾಗೆ ನೆಕ್ಕ ಕಟ್ಟುನ ಮುಂಡಾಸ್ಗೆ ಬೊಕ ನೆರ್ದು ತಿರ್ತಿಪ್ನೆಗ್ ಮುಂಡ ಅಂದ ಬನ್ಪುನು ಮುಂಡ ಸಂಡ ಸೊಂಟ ಕಟ್ಟೋಡು ಮಂಡೆ ಕಟ್ರ ಅಲ್ಲಿ ಅವು ಒಂಜಿ ನಿನ್ನ ಪ್ರಶ್ನೆಗೆ ಉತ್ತರ ಉಂಡು ಯಾನೊಂಜಿ ಫಸ್ಟ್ ಪ್ರಶ್ನೆಗೆ ಏನು ಐಕಿ ಉತ್ತರ ಕೋರು ತೆತ್ತಿ ತುಂಬಾ ಕೋರಿ ತುಂಬಾ ಎಂಚೆ ತೆತ್ತಿ ತುಂಬಾ ಕೋರಿ ತುಂಬಾ ಬಕ್ಕ ಎನ್ನಲ ಒಂಜುಂಡು ಮರ ದುಂಬ ಬೀಜ ದುಂಬ ಪಣ ಪಣ ಪಣ
ಮುಕ್ಲೆನ್ನ ಪರ್ಚಿನ ಮಾತಾ ಬಿರಿಬಾರ ಮುಕ್ಲು ಚಿಚ್ಚಿ ತುಂಬ ಕೋರಿ ತುಂಬ ಅಂದ್ ಗೊತ್ತಿಜ್ಜಂಜಿನ ಮಾತಗೀನು ಅಣ್ಣ ಎಂಕದಾಲ ಡೌಟ್ ಇಜ್ಜಣ್ಣ ಎಂಕದಾಲ ಡೌಟ್ ಇಜ್ಜ ತುಕ ಇತ್ತ ಯಾನೊಂಜಿ ವಾಕ್ಯ ಪನ್ಪೆ ಅಂಚಿತ್ತನೆ ವಾಕ್ಯ ಇನ್ನೊಂಜಿ ನಿಕ್ಲು ಮಲ್ತು ಪನೋಡು ಅವಾ ಬೇತೆ ವಾಕ್ಯ ಮಲ್ತು ಪನೋಡು ಸರಿ ಒಂಜಿ ಆಲೋಚನೆ ಮಲ್ಪು ಮೂಲೊಂಜಿ ಚೇರ್ ಉಂಡು ಅವ್ಳು ತೂಲ ಮಾರೆ ಆಲೋಚನೆ ಮಲ್ಪು ಯೋಚನೆ ಮಲ್ಪು ಒಂಜಿ ಚೇರ್ ಉಂಡು ಈ ಚೇರ್ದ ಮಿತ್ತು ಪೇಪರ್ ಉಂಡು ಆಲೋಚನೆ ಮಲ್ಪು ಮಾರ ಅವೆನ್ಲ ಒಂಜಿ ಚೇರ್ ಉಂಡು ಚೇರ್ದ ಮಿತ್ತು ಪೇಪರ್ ಉಂಡು ಈ ಚೇರ್ ನೆಲತ ಮಿತ್ತುಂಡು ಅಂಚಾದ ಪೇಪರ್ ಮಿತ್ತುಂಡು ಐತ ಲೆಕ್ಕನ ಒಂಜಿ ವಾಕ್ಯ ಪನೋಡತ್ತ ಒಂದು ವಾ ಲೆಕ್ಕ ಏನ್ ಪನ್ಪೆ ಎಂಕ ಇರ್ನ ಮಿತ್ತು ಮೋಕೆ ಉಂಡು ಅಂದ್ ಇರೆಗ್ ಇರ್ನ ಮಗಲ್ನ ಮಿತ್ ಮೋಕೆ ಉಂಡು ಅಂದ್ ಅಂಚಾದ ಇರ್ನ ಮಗಲ್ ಮಿತ್ ಎಂಕ್ ಮೋಕೆ ಉಂಡು ಅವೇ ಮೋಕೆ ಕೇಳುವೆ ಮಗ್ಗ ಎನ್ನ ಮಗಲ್ ಬೋಡತ್ತ ಮೋಕೆ ಬಂಡದಾದ ಅನ್ಪುನಿ ಮೋಕೆ ಪಂಡದಾದ ಗೊತ್ತುಂಡ ಲವ್ ಇಷ್ಕ್ ಮೊಹಬತ್ ಅಣ್ಣ ಅಣ್ಣ ಮೋಕೆ ಬಂಡದಾದ ಅನ್ಪುನ್ಕಂಡ ಉದ್ದೋಡ್ ಪನೊಚ್ಚಿ ಮಾರ್ರೆ ಅವು ಮಾತು ಒಂಜೆ ಮಾರ್ರೆ ಅವು ಮಾತು ಒಂಜೆಯ ಅವು ಮಾತು ಎಂಚೆ ಗೊತ್ತುಂಡ ಪ್ರಾಯಡು ಪೊರ್ಲು ಬೊಕ್ಕ ಮರ್ಲು ಮಾರ್ರೆ ಅವು ಮರ್ಲು ಇಂಬೆ ಪೊರ್ಲು ಪನಂಗ ಒಂಜಕ ಹನಿಗವನ ನೆನಪಾಂಡಿ ಎಂಜಿನ ಒಂಡಲ್ ನೆಂಪುನತ ನಿಕ್ಕು ಪ್ರಾಯದ ಪೊಣ್ಣು ತೂವೇರೆ ಪೊರ್ಲು ಓಲ್ ಒಂಜಿಲ ತೋಜೆ ಎದುರುಡು ಪ್ರಾಯದ ಪೊಣ್ಣು ತೂವೇರೆ ಪೊರ್ಲು ಐಕಾದಾಲೆ ಲೆಪ್ಪೇರು ಬ್ಯೂಟಿ ಗರ್ಲ್ ಏಪ ಮುಗಿಯುಣ್ಣ ನಿನ್ನೊಂಜಿ ಹನಿಗವನದ ಮರ್ಲು ದಾದ ಮಲ್ಪುನು ಮಾರೆ ಅತುಲ ಐತ ನಿಕ್ಕುಂಡು ಮರ್ಲಿ ಪರ್ಪುನ ಮರ್ಲಿ ಒಂದು ಬೊಚ್ಚಿ ಇಮೇರಿಲ್ಲೆ ಮುಲು ಹನಿಗವನದ ಮರ್ಲಿ ಎಂಕೊಂಜಿ ಮರ್ಲುಂಡು ಬಲೆ ತಿಳಿ ಪಲೆ ತೂಪುನ ಮರ್ಲಿ ಅಂತಾನೆ ಬೊಕ್ಕರಿಪ್ಪೆ ನಾಟಕ ತೂಪುನ ಮರ್ಲಿ ಬೊಕ್ಕರಿಪ್ಪೆ ಪಿಕ್ಚರ್ದ ಮರ್ಲಿ ಪಿಕ್ಚರ್ ವನ್ನ ಕೊಂಚ ವಿಷಯ ನಿಂಪಾಂಡು ಈ ಎಂಜಿನ ವನ್ನ ಮುರನಿ ಮುಜ್ಜನ ಪಾತಿರೊಂದಿತ್ತೀರು ಮುಜ್ಜನ ಓಲಿಯಾ ಓಲು ಅವು ಬಾರಡು ಪಾತಿರೊಂದಿ ಬಾರಡೆ ಪುನತೆ ಹೊರರ ಮಾತ್ರ ತಾತದ ಬಿಡೆ ಬರ್ಪುನಾತೆ ನಿನ ವಿಸೆಂಜಿನ ವಂಡ ಅವು ಬಂಡ ಎಂಜಿನ ಮುರನಿ ನರ್ತಿ ಒರಿಯನ್ನ ಪುಟ್ಟೆವು ಆಫ್ರಿಕಾದ ಪಿಕ್ಚರ್ ತೂನಿಗೆ ಆಫ್ರಿಕಾದ ಪಿಕ್ಚರ್ ತೂದು ಬಾಲಕಪ್ಪ ಹುಟ್ಟಿನಿಗೆ ಬಾಲಕಪ್ಪ ಬಿಡ್ತಂಡ ಬಾಲಕಪ್ಪ ಆಫ್ರಿಕಾದ ಪಿಕ್ಚರ್ ತೂದು ಬಾಲಕಪ್ಪ ಹುಟ್ಟಿನಿಗೆ ಬೊಕ್ಕರಿಯನ್ನ ಬಿಡ್ತೇವು ರವಿಚಂದ್ರನ ಪಿಕ್ಚರ್ ಶ್ರೀರಾಮಚಂದ್ರ ಪಿಕ್ಚರ್ ತೂದು ಐಟು ರಡ್ ಜೋಕ್ಲು ನೆಟ್ಲ ಮೇಗ್ಲು ಮೊಲೆಗ್ಲು ರಡ್ ಜೋಕ್ಲು ಹುಟ್ಟಿನಿಗೆ ಡಬಲ್ ಆಕ್ಟಿಂಗ್ ಆತ ಡಬಲ್ ಆಕ್ಟಿಂಗ್ ಕೂಲಿಮಿನಿ ಎದುರುಂಡ ಬಾಲೆದ ಕೂಲಿದಾಲ ಎದುರು ಜವಾಯಿಡೆಗೆ ನೋಡಿ ಹೆಂಗ್ ಗೊತ್ತುಂಡ ಬೊಕ್ಕರಿಯನ್ನ ಬಿಡಿಸಿ ಓ ಶಿವರಾಜ್ ಕುಮಾರ್ನ ಕಂಡವರ ಮಕ್ಕಳು ಪಿಕ್ಚರ್ ಓ ಕಂಡವರ ಮಕ್ಕಳು ಹತ್ತು ಮಾರೆ ಅವು ಅಣ್ಣವರ ಮಕ್ಕಳು ಅಣ್ಣವರ ಮಕ್ಕಳ ಕೆರ್ಪಿ ಮಾತಾ ಚೇಂಜೇ ಮಲ್ಪುನತ ಮಾರೆ ಐಟು ಮೂಜಿ ಜೋಕ್ಲತ್ತ ಮೊಲೆಗ್ಲ ಮೂಜಿ ಜೋಕ್ಲು ಪುಟ್ಟಿನಿಗೆ ಅಂದ ಐಟೆಂಜಿನ ಡೌಟ್ ನಿಕ್ಕಿ ಐಟದಲ್ಲ ಡೌಟ್ ಇಜ್ಜಿ ಕೋಡಾನ್ ಟೈಟದಿಲ್ಲ ಬೋನಾಗ ನಮ್ಮ ಟಿವಿ ಒಂಜಿ ಪಿಕ್ಚರ್ ಬಾಡ್ಜಿತ್ತೀರಿ ಪಿಕ್ಚರ್ಲ ಪಾಡ್ರೆ ವಲ್ಯ ಮಾರೆ ಪಿಕ್ಚರ್ ಒಂಜಿ ಬಾಡ್ಜಿ ಹೋಗುತ್ತಂಡ ಅಲಿಬಾಬಾ 40 ಚೋರ್ ಅಲಿಬಾಬಾ 40 ಚೋರ್ ಅಂದ್ ಅವು ಪಿಕ್ಚರ್ ಬಾಡ್ಜಿತ್ತೀರಿ ಎಂಕ್ ಡೌಟ್ ದಾದ ಬಣ್ಣ ಎನ್ನ ಕೈತಲ್ದಿಲ್ಲದ ಮಾಲಿಂಗಣ್ಣದ ಬುಡಜಿ 7 ತಿಂಗಳದ ಬಂಜಿನಾಲು ಕೊರ್ಲುಡು ಕುಲ್ಲೊಂದಿ ಪಿಕ್ಚರ್ ತೂತೊಲತ್ತ ಆ ನಲ್ಪ ಜೋಕ್ಲಿನಿ ಎಂಚ ಬೆದ್ದು ಅಲ್ ಮಾರ ಇತ್ತ ತೋಲ ಮಾತ ಪಿಕ್ಚರ್ ತೂಯಿ ಲೆಕ್ಕನೆ ಅಪ್ಪಜ್ಜಿ ಬಕ್ಕ ಪಂಡ ಇತ್ತ ಕೆಲವರ ಜೋಕರ್ ಇಜ್ಜಂದಿನ ಪಿಕ್ಚರ್ಲ ತೂಪೇರು ಅಪ್ಪಗ ಇಂಡಿಯಾದ ಎಂಕಲ್ನ ಇಂಡಿಯಾದ ಪಾಪ್ಯುಲೇಷನ್ ದಾಲ ಪೆಟ್ಟುಂಡ ಇನ್ನೊಂದು ದಿನ ಜಾಸ್ತಿ ಆವೊಂದು ತೂಲ ಗಂಗಯ್ಯ ಐತ ನಿಕ್ಕೊಂಜಿ ಪರ್ಪುನ ಮರ್ಲುಂಡತ್ತ ಮದ್ಯಪಾನದ ಅಂಚನೆ ಅವೆಂಚ ದಿನ ಹೆಚ್ಚ ಹಾಪುಂಡ ಅಂಚನೆ ಜನಸಂಖ್ಯೆ ಹೆಚ್ಚ ಒಂದೇ ಪೋಂದುಂಡು ಮದ್ಯಪಾನ ಪಂಡಗೆ ಎಂಕೊಂಜ ಹನಿಗವನ ನೆನಪಾಂಡ ಕಾಂಡತ್ತ ಕಾಂಡೆ ಒಂತ ಪೆಗ್ಗ ಪಾಡಂಡ ಸುರಪಾನ ಅವು ಸುರಪಾನ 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 ಮಧ್ಯಾಹ್ನ ಬೊಕ್ಕ ಮದ್ಯಪಾನ ಮದ್ಯಪಾನ ಬೊಕ್ಕ ಬಯ್ಯಾಡ ಕ್ವಾರ್ಟರ್ ಮಿತ್ ಕ್ವಾರ್ಟರ್ ಪಾಡುವತ್ತ ಅಪ್ಪಗ ಕೊಡಪಾನ ಜೋರಾಯಿನ ತಾಟಿಕೊರ್ಲೆ ಅಂಡ್ ಎದುಕೊಲ್ನೆ ತೆಲಿಪಾಟಿಗೆ ಕಲಾವಿದರ್ ಕಟೀಲ್ ಬೇಗ ನಾಲೆಜ್ ಏತುಂಡು ತೂಕ ಯಾನ್ ಕೆಲವು ಕೇನ್ವೆ ಕೇನ್ಲೆ ಮಾಸ್ಟರ್ ಕೇನ್ಲೆ ಪಟ್ಟ ಪಟ್ಟ ಬನ್ಪೆ ಐತ ಬಗ್ಗೆ ದಾದ ಗೊತ್ತುಂಡು ಪೂರವನುಡು ಅವ ಸುರೋಕು ಕೌ ಕ್ರೋ ಕೌ ಕ್ರೋ ಕೌ ಮಂಗೆ ಮಂಗೆ ಕೌ ಪೆತ್ತಂಬೆ ಪೆತ್ತ ಪೆತ್ತನ ಯಾನೊಲ್ಲ ರಿಂಚೆಂಚಾರ್ನ ಬೋರಿ ನೀನು ಕೌ ಪಂಡ ಪೆತ್ತ ಪೆತ್ತದ ಬಗ್ಗೆ ದಾದ ಗೊತ್ತುಂಡು ಪನ್ ಪೆತ್ತ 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 ಪೆತ್ತಗೆ 4 ಕಾರು ಉಂಡು ಪೆತ್ತಗೆ 2 ಕೊಮ್ಮುಂಡು ಪೆತ್ತಗೆ ಒಂಜಿ ಬೀಲ ಉಂಡು ಪೆತ್ತ ಪೆತ್ತ ಪೇರು ಕೊರ್ಪುಂಡು ಪೆತ್ತ ಪೇರು ಕೊರ್ಪುಂಡು ಅಮ್ಮ ಬೊರಿ ಪೇರು ಏನ್ ಎನ್ಕೊಂಡು ಟಿಪ್ಪೋ ಕೊರ್ಪ ಹೇಗೆ ಕಾಸ್ತಿಕ್ ತಿಲೆ ಪಟ್ಟ ಪಟ್ಟ ಬಂಡಿ ಉಪ್ಪಾಡ್ ರಡ್ನೇಟ ಟ್ರೀ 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 ಮರ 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 ಟ್ರೀ ಪಣ್ಣ ಮರ ಮರದ ಬಗ್ಗೆ ದಾದ ಗೊತ್ತುಂಡು ಮರ ಮರ ಇಲ್ಲ ಬೆತ್ತಾಡಿ
ಪೆಲತಮರ ಎಂಕಲ್ನ ಇಲ್ಲದ ಬೆತ್ತಡ್ಡು ಒಂಜಿ ಪೆಲತಮರ ಉಂಡು ಎಂಕಲ್ನ ಇಲ್ಲ ಬತ್ತಡ್ಡು ಪುನಃ ಪೆಲತಮರಟ್ಟು ಮಸ್ತ್ ಇರೆ ಉಂಡು ಐಟ್ ಮಸ್ತ್ ರೆಂಬೆ ಮಾತ ಉಂಡು ಐಟ್ ಮಸ್ತ್ ಗುಜ್ಜೆ ಆಪುಂಡು ಗುಜ್ಜೆ ಮಾತ ಪರಂದದು ಕುರಿದು ತೀರ್ತು ಬೂರ್ದಿನ ಗುಜ್ಜೆನು ಬತ್ತು ಪೆತ್ತ ತಿನ್ಪುಂಡು ಪೆತ್ತಗ ನಾಲ್ ಕಾರುಂಡು ಪೆತ್ತಗ ರಟ್ಟು ಬಂದುಂಡು ಪೆತ್ತ ಕೊಂಚ ಬೀಲ ಉಂಡು ಪೆತ್ತ ದಿನೋಲ ಪೇರು ಕೊರ್ಪುಂಡು ಅಮ್ಮ ಬುರಿ ಪೇರು ಏನೆನ್ಕೊಂಡು ಬಿಪ್ಪು ಕೊರ್ಪೆ ಕಾಸ್ತಿ ಕೂಡ ಪೆತ್ತದ ಅಡೆಗೆ ಬರ್ತೀನಿ ಬರ್ತೇದ ಪೆತ್ತಾಡ್ದು ನಮ್ಮ ದೂರ ಬರ್ಕ ಫ್ಯಾಮಿಲಿದ ಬಗ್ಗೆ ದಾದ ಗೊತ್ತುಂಡು ಫ್ಯಾಮಿಲಿನ ವಿಷಯ ಅವು ಫ್ಯಾಮಿಲಿ ಅತ್ತು ಅವು ಫ್ಯಾಮಿಲಿ ಕುಟುಂಬದ ವಿಷಯ ಪನ್ಪೆ ಮಾಸ್ಟ್ರೆ ಕುಟುಂಬ ಉಪೇಂದ್ರನ ಪಿಕ್ಚರ್ ಕುಟುಂಬ ಪಿಕ್ಚರ್ ಉಪೇಂದ್ರ ಹೀರೋ ಕುಟುಂಬ ಪಿಕ್ಚರ್ ಉಪೇಂದ್ರ ಅವು ಪಿಕ್ಚರ್ದ ಒಂದು ಕುಟುಂಬ ಹತ್ತಂಬೆ ಒಂದು ಎಂಕಲ್ನ ಕುಟುಂಬದ ಇಲ್ಲು ಮಾತೆರೆಗ್ಲ ಉಪ್ಪುಲೆ ಕಾನೆ ಎಂಕ್ಲೆಗ್ಲ ಒಂಜಿ ಕುಟುಂಬದ ಇಲ್ಲುಂಡು ಎಂಗಲ್ನ ಕುಟುಂಬದ ಇಲ್ಲದ ದೈವ ಗುಳಿಗ ದೈವ ಎಂಗಲ್ನ ಗುಳಿಗನ ಕಲ್ಲು ಕಾಡಿಡು ಒಂಜಿ ಪೆಲತ ಮರ ತಾಡಿಟ್ಟುಂಡು ಪೆಲತ ಮರಟ್ಟು ಮಸ್ತ್ ಇರೆಂಡು ಪೆಲತ ಮರಟ್ಟು ಮಸ್ತ್ ರೆಂಬೆ ಗೊಂಬೆ ಮಾತುಂಡು ಪೆಲತ ಮರಟ್ಟು ಮಸ್ತ್ ಗುಜ್ಜೆ ಮಾತ ಪರ್ದ ತೀರ್ತು ಬೂರ್ದಿನ ಗುಜ್ಜೆನು ಎಂಗಲ್ನ ಪೆತ್ತ ಬತ್ತಿ ತಿನ್ಪುಂಡು ಪೆತ್ತಗ ನಾಲ್ ಕಾರುಂಡು ಪೆತ್ತಗ ರಟ್ಟು ಕೊಂಬುಂಡು ಪೆತ್ತ ದಿನೋಲ ಪೇರು ಕೊರ್ಪುಂಡು ನಮ್ಮ ಪೇರು ಅಂಕೊಂಡು ಬಿಟ್ಟು ಪೆಂಕಾಸಿ ಮಾಷೆ ಕೂಡ ಪೋಯಿನಿ ಪೆತ್ತಾಗೆ ಪೆತ್ತದಡೆ ಬರ್ಪೇದ ನಮ್ಮ ಈ ಭೂಮಿಡೆ ಬರ್ಚಿ ನಮ್ಮ ಮಿತ್ತು ಪೋಯಿ ಮಾಸ್ಟರ್ ಲೆಂಚಿ ಬರ್ಚಾ ಇತ್ತ ಪ್ಲೇನ್ ಪಂಡ ದಾದ ಪ್ಲೇನ್ ಪಂಡ ಪಾಂತೆ ನೀನು ಅಮ್ಮೇರೇನು ಪಾಂತೆ ಬನ್ನಿ ವಿಮಾನನಾ ಪಾಂತೆ ಪಂಡ ವಿಮಾನದ ಬಗ್ಗೆ ದಾದ ಗೊತ್ತುಂಡು ಮಾಸ್ಟ್ರೆ ಪಾಂತೆ ಪಂಡ ವಿಮಾನ ಹತ್ತು ಮಾಸ್ಟ್ರೆ ಪ್ಲೇನ್ ಪಂಡ ವಿಮಾನದ ಬಗ್ಗೆ ದಾದ ಗೊತ್ತುಂಡು ವಿಮಾನ ಜನಕ್ಲೇನು ಒಂಜಿ ಜಾಗ ಕುಡೊಂಜಿ ಜಾಗಕ್ಕೆ ಲೆತ್ತಂಪೋಪುಂಡು ತಿರ್ತುರ್ದು ತುಂಡ ಮಿತ್ತು ಪೋಪಿನ ವಿಮಾನ ಮಸ್ತ್ ಎಲ್ಲೆ ತೋಜುಂಡು ವಿಮಾನದ ಉಲಾಯಕುದೊಂದು ತಿರ್ತು ತುಂಡ ಎಂಗಲ್ನ ಕುಟುಂಬದ ಇಲ್ಲು ಮಾತಿರೆಗ್ಲ ಉಪ್ಪುಲಗನಿ ಎಂಗ್ಲೆಗ್ಲ ಕುಟುಂಬದ ಇಲ್ಲುಂಡು ಎಂಗಲ ಕುಟುಂಬದ ದೈವ ಗುಳಿಗ ದೈವನ ಕಲ್ಲು ಎಂಗಲ ಪೆಲತ ಮರ ತರಿಟ್ಟುಂಡು ಪೆಲತ ಮರಟ್ಟು ಮಸ್ತ್ ರೆಂಗ್ಲೆ ಮಾತುಂಡು ಐಟು ಮಸ್ತ್ ತಪ್ಪು ಮಾತುಂಡು ಐಟು ಮಸ್ತ್ ಗುಜ್ಜೆ ಅದು ಕುರಿ ತಿರ್ತು ಬುಂಡು ಅವನಿಗೆಲ್ಲ ಪೆತ್ತ ತಿನ್ಪುಂಡು ಪೆತ್ತ ಪೇರು ಕೊರ್ಪುಂಡು ಪೇರು ಯಾನ್ ತಿಪ್ಪಕೊಂಡು ಕೊಡ್ಪೆ ಎಂಕಾಸಿ ಓಡೆ ಪೋಂಡಲ್ಲ ವಿಮಾನ ಹಿಡ್ದು ತಿರ್ತುಬೂರಿನೆಲ್ಲ ಪೆತ್ತದ ಮೇಲಕ್ಕೆ ಎತ್ತೆ ಮಾಡಿ ಒಮೇನ ಸುರೂಕಿರ್ನ ಪೆತ್ತನು ಕೊಣದು ಮಾರೋಡಿ ಪೆತ್ತದ ಬಾರಿ ಉಪದ್ರ ಉಂಡು ಮಾಸ್ಟೆ ಇತ್ತೆ ಉತ್ತರ ಕೊರಿಯತೆ ಆಯಕ ಒಯ್ಕ ಬಾಡ್ನು ಪನ್ಲೆ ದೇ ಒಮ್ಮಯ್ಯನ್ನ ಜೋಕುಲು ಪತ್ನೆಗ್ ಬರ್ನಾಗ ಆಕಲು ಬೇತೆ ವಿಷಯಡು ಆಕಲಿಗೆ ಇಂಟ್ರೆಸ್ಟ್ ಉಪ್ಪುಂಡು ನಮ್ಮ ಆಕಲ ಇಂಟ್ರೆಸ್ಟ್ ಫಸ್ಟ್ ತೆರಿಯ ನೋಡು ಬೊಕ್ಕ ಆ ಇಂಟ್ರೆಸ್ಟ್ ಅವು ಐಟೇ ಆಕಲಿನ ಜೋಕಲಿನ ಕಲ್ಪವಡು ಅವನಾಗ ಆಕಲ್ನ ಭವಿಷ್ಯ ನಮ್ಮ ನಿರ್ಮಾಣ ಮಲ್ತಿಲ್ಲ ಕಾಪುಡು ಅವೇ ಆಯ ನಮಗೆ ಅವು ಮಲ್ತೆ ಮೇ ನಮಗೆ ಎಂದು ಮಲ್ತೆಂದು ನಮ್ಮ ಆಸಿನ ಆ ಜೋಕಲಿನ ಕಲ್ಪ ಬಲ್ಲಿ ಅವು ಆಕಲ್ನ ಭವಿಷ್ಯನು ನಿರ್ನಾಮ ಮಲ್ಪೆರಲ್ಲ ಸಾಧ್ಯ ಅವು ಅತ್ತಮೆ ಮುನ್ನ ನಿನ್ನ ಅಮ್ಮೇರಿಗೆ ಮೂಜಿ ಆಸೆಲು ಉಳ್ಳತ ನಿಕ್ಕು ಇಟ್ಲ ಆಸೆ ನಿಜ ಮಾರಾಯ ಎಂಕಲ ಆಸೆ ಉಂಡು ಮಾಸ್ಟ್ರೆ ಅಂದ ಎಂಕಲ ಆಸೆ ಉಂಡು ಅಂದ ಎಂಕಲ ಆಸೆ ವೈಟ್ ನಿಕ್ಕು ವೈಟ್ ಆಸೆ ಉಂಡು ಎಂಕ್ ಆಸೆ ಒಪ್ಪುನು ಎಂಕ್ ಆಸೆ ಒಪ್ಪುನು ಈ ಪನೋಡು ನನ್ನ ಮಗಳನ್ನ ಮೆತ್ತಿ ಎಂಕ್ ಬಾಡಿಗೆ ಕೊರ್ರೆ ಬಾಕಿಂಡತ ನಿನ್ನ ಎತ್ತ 5 ತಿಂಗೊಲ್ದತ ನಿನ್ನ 4 ತಿಂಗೊಲ್ದ ದೂರ ಹೊಡಿ ಓಪಿನಿ 5+4 9 ತಿಂಗೊಲ್ ಒಂಜಿ ಜೀವನೇ ಭೂಮಿಗೆ ವೈದು ಮಾರಾಯ ನಿಜಲ ಬಾಡಿಗೆ ಬಾರ್ಪುಜ ಅಂತ ಮಾರಾಯ ಅಪ್ಪೆದಿಲ್ಲ ಒಂಜಿ ಕಂಡಿಡು ಒಂಜಿ ಆನು ಇಪ್ಪೆದಿಲ್ಲ ಒಂಜಿ ಕಂಡಿಡು ಪೊಣ್ಣು ಕಂಡಿದು ಕಂಡಿಡೇ ಲವ್ ಮನ್ಪುಣ ಆ ಲವ್ವೇ ಕಂಡಿಲವ್ ಜೋರಾನ ದಾಟಿಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ನಮ್ಮ ಮೋಗೆದ ಸುನಿಧಿ ಕಲಾವಿದರು ಏಕಲ್ಲ ಅಮ್ಮೆರೆಗೂ ರೆಡ್ ಹೊಡಿದಿ ಓ ದೇವರೇ ನಿಕಲ ಬೇಸ್ಮೆಂಟೇ ಸಮಾಜಿ ಮಾರಾಯ ನನ್ನ ಈ ರೆಡ್ ಬಿಲ್ಡಿಂಗ್ ಏಪ ಸಮಾವರೆ ಕೇಣಿ ರೆಡ್ ಬುಡರಿ ಅಂಡಲ್ಲ ಅಣ್ಣ ನಡುತ್ತೆ ಒಂಜಿ
ಯಾನ್ಲೆ ನಮ್ಮಲ್ಲ ಒಂಜಿ ಸೈಡ್ ರೂಮ್ ಉಡು ಇಮೇಲೆ ಆಯ ನಮ್ಮಲ್ಲ ಸೈಡ್ ರೂಮ್ ಇತ್ತ ಪಪ್ಪ ಒಲಿತೇರು ಪಪ್ಪ ಪ್ರಾಯತಿ ಸೈಡ್ ಅಯ್ಯ ಇಲ್ಲೇ ಪ್ರಾಯ ಐನಕುಲ್ಲ ಬರ್ಚದ ಇದು ಕೇನಿ ವಿಷಯ ಕೇನಿ ಎನ್ನೊಂಜಿ ದುಃಖದ ವಿಷಯ ಕೇನಿ ಪನ್ ಪನ್ ಎನ್ನ ಅಮ್ಮ ಆನಿ 2 ಗಂಟೆ ರಾತ್ರಿಗೆ ತಿಗಲೆ ಬೇಂಡಾಡು ಓ ದೇವಾ ಆನಿ ಬಸ್ ಓಪನ್ ಬರಂತು ಅಮ್ಮ ಎನ್ನ ಎಮೋಷನ್ ಮಾರ ಎಮೋಷನ್ ಅವು ಯಾನೆ ಮಲ್ಪಡು ಅವು ಡೌಟ್ ಬರ್ಪುನ್ ಕೇನಿ ಆನಿ 2 ಗಂಟೆ ರಾತ್ರಿಗೆ ಅಮ್ಮಗೂ ಬೇನೆ ಅನ್ನಗ ಯಾನಿ ಮೇನು ಮಹೇಶ ಓ ಮಹೇಶ ಅಂದ್ಲತ್ತೆ ಆನೆ ಇಮೇದಾನ ಮಲ್ತಂತೆ ಗೊತ್ತುಂಡ ಇಮೇಲೆ ಅಮ್ಮಲ ಸೇರ್ದು ಸೀಡಿಡು ದೇವಿ ಮಾತ್ ಮ್ಯಾಟದು ಅಂತೀರ್ ಈನಿಗಲ್ಲ ಆಟ ತಿನ್ನಿಯ ಮೈಸಾಸುರೇರ್ ಮೈಸೇರ್ ನಮ್ಮೆ ಬಾಡಿ ಇದು ಯಾರು ಪಾಡುಜೇರು ಮೈಸಾಸು ಎನ್ನ ಅಮ್ಮ ಮೂಲು ಸೀರಿಯಸ್ ಉಳ್ಳೆ ರವೇನ್ ಪಾವನುಲ್ಲ ಮೈಸೇರ್ ಬಾಡಿ ಹಿಂಗೆ ಕೇಳಲೆ ವಿಷಯ ಕೇಳಿ ಮಹೇಶ ಮಹೇಶ ಅಂದ್ಲೆತ್ತೆ ಇಮ್ಮೆ ಅವಳು ಮಾಲಿನಿ ಮಹೇಶ ಲೆತ್ತದು ವೈಕ್ ವೈಕ್ ಬಂದ ಅವಳು ಕೇಳಿ ಅಂದಮೆ ಬತ್ತೇನ ಅಂಜಿತು ವಾರೆ ತಪ್ಪದೊಂದಿನ ಕಾನಿ ಮುಸುಡಿದು ವಾರೆ ಎಷ್ಟೆತ್ತು ಜನ ಯಾನ್ ದಾದ ಮಲ್ಪಡು ಬನ್ಲೆ ಯಾನ್ ಆಟ ತೂಪಿನೆಟ್ ಬಿಸಿ ಇತ್ತದೆ ಏತ್ ಬಂಡಲ ನಿನ್ನ ಪಪ್ಪನ ರಡ್ನೆ ಮುಡಿದಿನ ಮಗಿಯಾತ ರಡ್ನೆ ಬಡಿದಂಡ ನಮ್ಮೆರ ಗಾಂಡಿ ಎನ್ನನ ಈ ರವು ಪಣ್ ಪರತ ಇಂಬೆ ಮಲ್ತಿನ ಆಂಕರ ಗೊತ್ತುಂಡ ಅಪ್ಪನ್ ಆನಿ ಕಾಂಡೆ ಎನ್ನ ಬೊಡದಿ ಜಗಲ್ದ ಕುಲೊಂದು ಬೀಡಿ ಕಟ್ಟು ಅಂತಲ್ ಪುಲ್ಯಗಾಂಡೆ ರಾತ್ರಿ ಪುರ್ಸತಿತ್ತಿದ್ದಳು ರಾತ್ರಿ ಅಂಬುಡ್ ಪೂಜಿ ಓ ದೇವರ ಈ ಕೇಳೇಡಿ ಇಂಬೆ ಬತ್ತದು ಅಂಚಿಂಚಿ ತೂವಂದೆ ಸೀದಾ ಬತ್ತದು ಕೈ ಪಾಡ್ತಿನತ್ತ ಹೆಚ್ಚಿನ ಪಾತಿರೋ ಸಮ ಕೇನಿ ಅಂಚತ್ತೆ ಬೀಡಿದ ಸೂಪ ಕೈ ಬನ್ನಿ ಬನ್ನಿ ಸರಿ ಪನ್ನು ಮಾರಯ ಜನಕ್ಕೂ ಬೇತೆ ಅರ್ಥ ಮಲ್ತೋನ್ವೇರು ಅತ್ತೆ ಇಂಬೆಗ ತಂಗಲಪ್ಪುದಾನೆ ಆಮೆಟ್ಟು 4 ಅಂಗಡಿ ಉಂಡು ಪೋದು 4 ಬೀಡಿ ಬದೊಂಬತ್ತು ಮನ ಗಂಟು ಪೋಪುಂಡ ಇಂಬೆ ಬೀಡಿದ ಸೂಪ ಪೋದು ಕೈ ಪಾರ್ದ ಇದೇತ ಮನದನ್ನಿ ಬೀಡಿದ ಬ್ರಾಂಚಿಗೆ ಮೋಲ್ ಬೀಡಿ ಕೊನ ತೂದುಂಡತೆ ಬೀಡಿದ ಸಾಯ್ಬರ್ ಮೊಲೆ ಸಮಾನೆರ್ನಿ ಆಲೆ ನೆರ್ನ ಬೆಚ್ಚೋಡ್ ಎಂಕಿಲ್ಲ ಬತ್ತು ಸಮ ಕೊರ್ನಿ ಡಿವೋರ್ಸ್ ಎಂಕ ಅವೇ ಹೊಡಿತೀನಿ ಎಂಚಿನ ಮಾರ ಇಂಚಲ ಮಾತಾಪುಂಡ ಕಾಲಿ 4 ಬೀಡಿ ಒಂದು ಡಿವೋರ್ಸ್ ಎಂಚಿನ ಅವಸ್ಥೆ ಮಾರೆ ಅತ್ತು ಆ ಮದ್ಮೇತಿನ ಹೆಂಚ ಬಂಡಾಣಯ್ಯ ನಲ್ಲ ಮದ್ಮೇತಿಚ್ ಅವು ನಿನ್ನ ತಪ್ಪು ಏತು ಪ್ರಾಬ್ಲಮ್ ಉಂಟು ಗೊತ್ತುಂಡ ಆಂಡಲ ಮದ್ಮೆ ಆ ಒಂದಿನ ಏನು ಭಾರತೀಯ ಸಂಸ್ಕೃತಿನ ಹೊರಪಾಡು ಬಂದು ಕ್ರಿಸ್ತ ಶಕ 2000 ಇಸೀಡು ಉಳ್ಳೆ ಕಾಂಡ 5 ಗಂಟೆ ಲಕ್ಕದು ರಂಗೋಲಿ ದೀವಂತೆ ಆನಿ ರಂಗೋಲಿ ದೀನಾಗ ಲಾಸ್ಟ್ ಎಡಮನೆ ಚುಕ್ಕಿ ದೀನಾಗ ಎಮ್ಮೆ ಆನಿ ಬೇಗ ಲಕ್ಕದಿತ್ತೆ 5 ಗಂಟೆ ಪಡ್ಕೆ ಮೇ ಬರಂತ ಚೋಡು ಬತ್ತೆ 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 ರಂಗೋಲಿ ಮಿತ್ತು ಕೈದಿ ಕಾರ್ ಸೈಡ್ ಎನ್ನ ಕೈತ ಮಿತ್ತದಿ ಎಂಚದಿಯೇ ಕಾರು ಎಂಚಮೆ ಎಂಚ ಕಾರ್ದಿಯ ಯಾನು ಇಂಚ ಕಾರ್ದಿಯ ಅಲ್ಲ ಹಲೋ ಇಂಚ ಕಾರ್ದಿಯ ಗತ ಅಲ್ಲ ಈಜಂತಲ್ಲ ಪೆದ್ದಮ್ಮು ಅವ ಅಂಕಾರತಿ ಅಂಚೇನ ಕಾರ್ದಿಬ್ರೆ ಅದಾದ ನಿದ್ರೆಡ್ ಮಾರ ಅದಾದ ಐಕ ಮಾತೆ ಏನ ವಡ ಮಾತು ಅಲ್ಲ ಮುಸುಡುದು ವರ ಸ್ಟೇಜಿಂಗ್ ಅವ ಮತ್ತೆ ಸೈಯಾಡು ನಿಕುಲ್ ಏಪಲ ಸಮಾವಾರ ಇಡಬಲಿ ನಿಕುಲು ಎಂಕ್ ಬಾಡಿಗೆ ಕೊರ್ರೆ ಬಾಕಿಂಡತ ನಿನ್ನ ಎತ್ತ 5 ತಿಂಗೊಲ್ದತ ನಿನ್ನ 4 ತಿಂಗೊಲ್ದ ದೂರ ಹೊಡಿ ಒಪಿನಿ 5 + 4 9 ತಿಂಗೊಲ್ ಒಂಜಿ ಜೀವನೇ ಭೂಮಿಗೆ ವೈದು ಮಾರಾಯ ನಿಕಲ ಬಾಡಿಗೆ ಬಾರ್ಪುಜ ಅಂತ ಮಾರಾಯ ಈರ್ ಬಾಡಿಗೆ ಗನ್ವಾರ ಸುರುಕು ಪೋದ ಅವಳು ಕಕ್ಕುಸ್ತಿಲಿ ಅವಳು ನೀರ್ ಬರ್ಪುಡ ಮುರನಿ ಪೋದುಂಡತಿ ಅರ್ಧೋಡು ಪಿರಪಾರ ಬರ್ಪಿಲ ಕಾದ್ರಿಂಕೆ ಅವು ಐಟೇನಾಗಿ ಸಪೋರ್ಟ್ ಇಲ್ಲ ಯಾಲ ಆಡಿ ಕಕ್ಕುಸು ಪೋತೆ 2 ಗಂಟೆ ರಾತ್ರಿ ಬುಕ್ ಲೈಟ್ ಆನ್ ಆಪುಂಡು ಅಡೆಗೆ ಕತ್ತಲೆ ಮೂಲಿ ಫ್ಲಾಶ್ ಲೈಟ್ ರೀಸನ್ ಉಂಟು ದಾದಿ ನಿಕುಲು ಬಾಡಿಗೆ ಸಮ ಕೊರ್ಪರಡ ಯಾನ ಸಮ ಮಲ್ಪುವೆ ಈಜಿನ ಅಂತ ಮಲ್ಪುಡು ಈ ಸಮ ಮಲ್ತಿವ ಕೆಂಕುಲ ಬಾಡಿಗೆ ಕೊರ್ಪತು ನಮ್ಮಲ ಆತೆ ಅಮ್ಮಲ ಪೆದಮ್ಮಿ ಬ್ಯಾಗಿಂಚ ಲಡಾಯಿ ಮಲ್ತೋನ್ವಾರ ಮಾರೆ ಪೊಕ್ಕಡದೆ ಅವತ್ತು ಎಂಕೊಂಜಿ ಸುದ್ದಿ ದಿಕ್ಕಂಡು ಇನ್ನು ಓಟದ ರಿಸಲ್ಟ್ ಅದ ನಿಕುಲ್ ಮಲ್ಲ ಮಂಡೆ ಮಾತ್ರ ಅಣ್ಣ ಮೆಗ್ಗಿನ ಎದುರು ನಿಂತೀನಿ ಒರಿ ಎತ್ರ ಒರಿ ವಿನ್ನ ವೈರಿ ಅಂತಡಿ ಅವು ಪಡು ಇತ್ತ ನಿಕುಲ್ ವಿನ್ನ ಪರಂದೇನಲ್ಲಿ ಇನ್ನು ಯಾನೆ ಮಾರೆ ಬನ್ನಿ ಯಾನೆ ಅವಳು ಕೋರಿ ಮೇಲೆ ಬರಿತಾ ಇರ್ದವಳು ಎನ್ನಲೆ ಮಾರ ಈ ವಿನ್ನ ಅಂದೆನ್ಯ ಈ ವಿನ್ನ ಅಂದೆನ್ಯ ಇತ್ತ ಜನಕ್ಲೆ ನಿಕುಲು ವಿನ್ನ ತಿನ ಬಗ್ಗೆ ಆಶ್ವಾಸನೆ ಕೊರಡು ಮಲ್ಲೆದು ಕೊಂಜಿ ಎಂಗ ಭಾಷಣಕ್ಕೆ ಏನೊಂದು ಭಾರಿ ಆಸೆ ಭಾಷಣ ಮೈಕ್ ಉಂಡು ಮೈಕ್ ಎನ್ನು ಮಾರಾಯ ಬೈಕ್ ಉಂಡುಂದು ಎನ್ನೋಡು ಈಗ ಇನ್ನಂದ ಮೈಕ್ ಐತೆ ಎನ್ನೋಡು ಎನ್ನು ಚೂರು ವಾಲ್ಯೂಮ್ ಜಾಸ್ತಿ ಕೊರ್ಲೆ ಚೂರ್ ಎರಡ ಬಾತೀರ್ ನೀ ಅತ್ತು ಮೈಕದ ಎರಡ ಒಲ್ಲೆ ಉಲ್ಲೆನಾ ಅತ್ತು ಮೈಕ ಉಣ್ಣನ್ ಯಾನೆನ್ನೋಡು ಮೈಕದ ಉಳ್ಳೆ ನಿರೇನಾರ ಪೂಜಾ ದೇವರ ಆ ಪನ್ನು ಮಾರ ಜಕ್ಕೆ ಜಾಸ್ತಿ ಗ್ರಾಮಸ್ಥರೇ
ಈ ಸರ್ತಿದ ಪಂಚಾಯತಿ ಓಟು ನನಗೆ ಎಂದಾದ್ರು ಕೊಡ್ತಾರೆ ನನ ತುಂಬುದ 5 ವರ್ಷ ಏನು ಉಂಟುಂಡ ನನಲ ಎನನೇ ಎಂದಾದ್ರು ಕೊಡ್ಪಾರು 5 ತುಂಬುದ 5 ವರ್ಷ ಏನು ಉಂಟುಂಡ ಕುಡಲ ಎನನೇ ಎಂದ ಕೊಡ್ಪಾರು ಇಂಕ ಮೀನಿ ಅನಾರೋಗ್ಯ ಪೀಡಿತ ಅದು ಎನ್ನ ಮಗೆ ಉಂಟುದು ಆಯನ ಎದುರು ಉಂತಿಯಡಲ್ಲ ಎನನೇ ಎಂದವರು ಅವು ಗೊತ್ತುಂಡು ಇಂಕು ಗ್ರಾಮಸ್ಥರೇ ಉನ್ನರಿ ನಮ್ಮ ಒಬ್ಜೆಕ್ಷನ್ ಮಲ್ಪಡು ಮೂಲು ಕುಟುಂಬ ರಾಜಕಾರಣ ಒಂದುಂಡು ಕುಲೆ ಇಂಚಲ ಮಲ್ಪರ ಬಲ್ಲಿ ನಿಕುಲು ಏನನಿಗೆ ಎಂದಾದು ಕೊಡ್ತಾರೆ ಏನನಿಗೆ ಎಂದಾದು ಕೊರ್ನ ನಿಖಿಲೆಗೆ ಮಾತಿರಗ್ಲ ನಿಕಲ್ನ ಇಲ್ಲ ಇಲ್ಲಗೆ ಡಾಮರ್ದ ಮಾರ್ಗ ಮಲ್ಪುವೆ ಯಾ ನಿನ್ನೊಟ್ಟು ಬರ್ಬೆ ಯಾ ನಿಕ್ಯ ಇಲ್ಲಗೆ ಟೈಲ್ಸ್ ಮಾಡುವೆ ಡಾಮರ್ದಿಲ್ಲ ಹಿಂಗೆ ಇಲ್ಲಿ ಮುಖ್ಯ ನಿಕಲ್ನ ದಿಕ್ಕೆಲ್ಲಿಗೆ ಬತ್ತಾರೆ ಕಣಕ್ ಎನ್ನ ಗ್ಯಾಸ್ ಯಾನ್ ಗ್ಯಾಸ್ ದೂ ಕೊರ್ಪೆ ಟಂಗ್ ಡಿಸ್ಟೈನ್ ಜೋರಾಯಿನ ತಾಟಿ ಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ತುಡರ್ ಕಲಾ ತಂಡ ಹಚ್ಚರ ಇರ ಕೊಂಚ ಇಲ್ಲ ನಾನು ಅವಸ್ಥೆ ಬಂತೆ ಮೂರನೇ ಇಂಚೆನೆ ಕ್ಲಾಸ್ ಯಾಲ ಮೇಲೆ ಒಟ್ಟಿಗೆ ಕುಲೊಂದ ಆಯ್ ಮಂಗೆ ತಿರ್ಕೊಳ್ಳೋದಿಲ್ಲ ಬನ್ನಾಗ ಇಂಚೆ ಒಟ್ಟಿಗೆ ಕುಲೊಂದಿಲ್ಲ ನಮ್ಮ ಸಮಾಜ ಟೀಚರ್ ಕಮಲ ಟೀಚರ್ ಇದ್ದಾರೆ ಕಮಲ ಟೀಚರ್ ಸಮಾಜ ಪಾಠ ಅಂತೊಂದುಲ್ಲೇರು ಸಮಾಜದ ಹೈದರಾಲಿನ ಬಗ್ಗೆ ಪಣೊಂದುಲ್ಲೆ ರಜ್ಜರ ಹೈದರಾಲಿ ಯಾವ ರೀತಿ ಯುದ್ಧ ಮಾಡಿದ ಏನೆಲ್ಲ ಸಾಧನೆ ಮಾಡಿದ ಅಂತ ಹೈದರಾಲಿನ ಬಗ್ಗೆ ಪಣೊಂದುಲ್ಲೇರು ಎಂಕಲು ಮಾತ ಬಾರಿ ಆಶ್ಚರ್ಯಡು ಬಾರಿ ಆಸಕ್ತಿ ಪಾಠಕ್ಕೆ ಬಿಗಿರೊಂದಿಲ್ಲ ವಾಟ್ಸ್ಆಪ್ ಒತ್ತೊಂದುಲ್ಲೇ ಟೀಚರ್ ಕೇಂದ್ರ ಹೈದರಾಲಿಯ ಮಗ ಯಾರು ಮುಸ್ತಫೇತ ನಮ್ಮ ಮೀನ ಹೈದರ್ನ ಮುಸ್ತಫೇತೆ ಮಗಿ ಅವು ಮೀನ್ ಐದರ ಹತ್ತಜ್ಜರ ಇತಿಹಾಸ ನೋಡಿ ಬೇಟೆನೆ ಐದರು ಲ್ಯಾನ ಮಗನಿಗೆ ಎಂದಿನ ಇತಿಹಾಸನ ಬಂಡೆನ ಟೀಚರ್ ಕೇಂದ್ರ ಹೈದರಾಲಿಯ ಮಗ ಯಾರು ಇರ್ನ ಪುಲ್ಲಿ ಆಯ್ ಸರಿ ಉಸರಪ್ಪ ಕಾಲ್ಪುರೇಟ್ ಪುರಾಯ್ ಆಯ್ ರೆಡಿ ಉಲ್ಲೆ ಪೂರಕ್ಲ ಒಂಚೂರು ಯಾನ್ ಪನ್ನೆಟಕ್ಕೆ ಏನು ವಾರ ಇಂಚ ಮಂತೆನಾ ಹಾ ಟೀಚರ್ ಕೇಂದ್ರ ಮಹೇಶ ಏಲು ಮತ್ತೆ ಮಹೇಶ ಏಲು ಮಹೇಶ ಉತ್ತರ ಏಲು ಪನ್ನೆ ಅಂತಲೇ ಮಾತು ಬರ್ತಾನಾಗ ಲಕ್ಕುದುಂಚಿ ಲಕ್ಕುದುಂತು ಇರ್ನ ಪುಲ್ಲಿ ಪನ್ನೆ ಇಂಗಾಲದ ಡಯಾಕ್ಸ್ ಸರಿ ಅತ್ತಂಬೆ ಎಂಚಿನ ಸರಿಯೇ ಅವಳು ಟೀಚರ್ ಕೇಂದಿನಿ ಸಮಾಜದ ಅಂಡೆ ಪಂತಿನ ವಿಜ್ಞಾನದ ಇರ್ನ ಪುಲ್ಲಿನ ಮೊಬೈಲ್ ಅವಸ್ಥೆ ಕೇಂದ್ರ ಪಂಡದು ಸುಖಜ್ಜಿ ಅಂದಬೆ ಅಂಚ ಮಾತ ಕೇಂದ್ರಿ ಅಂಚಿನ ಮಾತ ಅಲ್ಕಟ್ಟು ಬುದ್ಧಿನ ಮಾತಂಬೆ ತೋಜ್ಬಾಂದುಲ್ಲೆ ಐಕ್ ಪಣಂದುಲ್ಲೆ ಈರ್ನ ಪುಲ್ಲಿ ಸರಿಯಾವಡೆ ಐರ್ ತುಂಬು ಆಯನ ಮೊಬೈಲ್ ದ ಬದಲು ಹಾಕಿದಾಯ್ತಲ್ಲ ಬೇತ್ ಎಲ್ಲ ಮೀನಿ ಸಟ್ಟಿ ತೆತ್ಕೊರ್ಲಿ ಅಪನಾ ಸರಿಯಾಪಿ ಗೊತ್ತಾಯ್ಜಾ ಪನ್ನೋಡು ಆಗ ಪೂರ ಗೊತ್ತುಂಡು ಆಗ ಇಂದೆ ಎಂಕ್ ಪೂರ ಗೊತ್ತುಂಡು ಎನ್ನ ಒಂಜಿ ಪ್ರಶ್ನೆಗೆ ಎಲ್ಲ ತುಕ ಆಗ ದಾಲ ಗೊತ್ತಿಜ್ಜಿ ಅವು ಮುರಣಿಂಜಿ ಕಂಪಿಸಾಯನ ಅಜ್ಜೇರೆ ಅವಂಬೆ ಆಯ್ ಕನ್ಪಿಸ್ತಲ್ಲ ಏನೆಗೆತ್ತ ಇತ್ತಾಗ ಮಾತ ಗೊತ್ತುಂಡಿಗೆನಾ ಗೊತ್ತುಂಡು ಗೆತ್ತ ಅಜ್ಜರ ನಮ್ಮ ದೇಶದ ಇತ್ತದ ಪ್ರಧಾನಿಯರು ಕೆಲ್ಲೆಗೆ ನಮ್ಮ ದೇಶದ ಪ್ರಧಾನಿಯರು ಕೆಲ್ಲೆ ನಮ್ಮ ಇರಲ್ಲ ನಮ್ಮ ದೇಶದ ಪ್ರಧಾನಿಯರಮ್ಮ ಪ್ರಧಾನಿ ಅತ್ತೆಯೋ ಪ್ರಧಾನ ಮಂತ್ರಿ ಮಾರ ಪ್ರಧಾನ ಮಂತ್ರಿ ವಾ ನಮ್ಮ ದೇಶದ ಪ್ರಧಾನಿ ಏರಮ್ಮ ವಾರತ ಏರಿ ನಮ್ಮೇರಿ ಏರಿಂದ ಬಂದ ಮನಮೋಹನ್ ಸಿಂಗ್ ಸರಿ ಮನಮೋಹನ್ ಸಿಂಗ್ ಅತ್ತ ಎಂಚಿನ ಅಜ್ಜರ ಮನಮೋಹನ್ ಸಿಂಗ್ ಓಲು ಇತರ ಪ್ರಧಾನಿ ನರೇಂದ್ರ ಮೋದಿ ಅತ್ತಿ ವಾ ಈ ಹೇಪದಂದ ಮಂಡಾನೈ ಪ್ರಧಾನಿ ಎತ್ತಾರಲ್ಲ ಅಂದಿ ಪ್ರಧಾನಿ ಅದಾಗಲ್ಲ ಪ್ರಧಾನಿ ಲಾಸ್ಟ್ಗೆ ದೀನ ಹೆಂಗೆ ಎತ್ತ ಬಗ ಅಜ್ಜರ ಸತ್ಯ ಮನ್ಪ ಇರ್ನ ಪುಲ್ಲಿ ಸರಿಜ್ಜೆ ಇರ್ ಸರಿ ಮನ್ಪೋಡು ಸರಿ ಇಲ್ಲ ಮಂಚ ಸರಿ ಇಲ್ಲೇ ನಮ್ಮ ಈ ಮುರಳಿ ಶಾಲೆ ಪೋಣಗ ದಾತನ ಉಪದ್ರ ಆತನ್ ಗೆತ್ತ ಅಜ್ಜರ ನಮ್ಮ ದಾಯ ಶಾಲೆ ಪೋಪಿನಿ ಪಲ್ಲೆಗೆ ಶಾಲೆಗ ಮೊಬೈಲ್ ಒತ್ತುದು ದಾಲ ಮನ್ಪೇರ್ನ ಅಪ್ಪ ಮಗ ದಾಲ ಒಂಜಿ ಎಡ್ಡೆ ಪುದಾರ್ಕೊನೆ ಐನೊಂಚೂರಿ ಬುದ್ಧಿ ಮಾತು ಪನೋಟ ಅಂದಿ ತಾತ ಮನ್ಪಮ್ಮ ನಮ್ಮ ಶಾಲೆ ಪೋದು ಎಡ್ಡೆ ಕಲ್ತದ ಮಗ ಬೇಲೆ ತಿಕ್ಕದು ಐತ ದುಡ್ಡು ನಮ್ಮ ಅಪ್ಪ ಮಗದ ದಂಡದ ಕಟ್ಟದು ಕೊರಡಮ್ಮ ಅಂದು ಕಟ್ಟದು ಕೊರಡು ನಮ್ಮ ಯಾನ್ ಕಟ್ಟಂದಿಲ್ಲ ಈರು ಕಟ್ಟೇರ ಮಾತ್ರ ಬಾಕಿ ಹುಷಾರಲ್ಲೇ ಮಗಿ ಕಟ್ಟೊಂದಿಲ್ಲ ಗೆತ್ತ ಇದು ಇರ್ನ ಮಗೆ ಕಟ್ಟೊಂದಿಲ್ಲ ದಾದಾಂದ ಕೇಂಡರೆ ಇರ್ನ ಪುಲ್ಲಿ ಕಟ್ಟೊಂದಿಲ್ಲ ದಾದಾಂದ ಕೇಂಡರೆ ಆಯೇ ಲವ್ ಕಟ್ಟೊಂದೆ ಲವ್ ಭಾರಿ ಖುಷಿಯಾನಿ ಬೇಸ್ ಮಗ ಬೇಸ್ ಎನ್ನ ಪುದರ್ ಹೊಡ್ತಾ ಇರಲ್ಲ ಏತು ಸೋಕುಡು ನಿಕ್ ಒಂದು ಐಸ್ ಕ್ರೀಮ್ ಎತ್ಕೊಡು ಬಾ ಬಕ್ಕ ನಮ್ಮ ಅವು ಲವ್ ಪಂಡದಮ್ಮ ಲವ್ ಪಂಡದಾತ ಈ ಜನ ಮರ ಲವ್ ಪಂಡ ಹೇಳ್ಬೋರ್ದ ಬಿಲ್ಡಿಂಗ್ ಅಂತ ಕೇಳಿದ್ದಾರೆ ಅಜ್ಜರ ಲವ್ ಪಂಡ ಒಂಜಿ ಪೊಣ್ಣನೊಟ್ಟಿಗೆ
ಪೊನ್ನನೊಟ್ಟಿಗೆ ಎಂಜಿನ ಅವು ಇರೇ ಗೊತ್ತಾ ಪುಜಿ ಬಿಡಿ ಹಾ ಪೊಣ್ಣ ನಿಂಬೆ ಪಿರಾವ್ ಕಟ್ಟೊಂದೆ ಇರಗಿತ್ತ ಲವ್ ಬಣ್ಣದಾದ ಅಂತ ಗೊತ್ತಿದ್ದಮ್ಮ ಲವ್ ಬಣ್ಣದಾದ ಯಾನ್ ಮನ್ಪ ಲೇ ಲವ್ ಟು ಕೆಲವೊಂಜಿ ಬಿದ್ದೊಂಡು ಮಂಗಲೇಕ ಮೋನೆ ತುಪ್ಪಿ ನಿನ್ನ ವಿಚಾರಣೆ ಮನ್ಪುಣೆ ಲವ್ ಟು ಕೆಲವೊಂಜಿ ಬಿದ್ದೊಂಡು ಈ ಫಸ್ಟ್ ಬರ್ಪುನ ಒಂಜಿ ಬಿದ್ದ ಬಂಡ ಅವು ತೆಲವು ಈ ತೆಲವುಡು ದಾಲಜ್ಜಿ ಅಜ್ಜರ ತೆಲವುಡು ದಾಲಜ್ಜಿ ಅವು ತೆಲೊಂದೆ ಪುಣ ಅಂಚಿರ್ದು ಆಯಗೆರೆಪುನೆ ಆಲೆ ನನ್ನ ಲವ್ ಅಂತೊಂದುಲ್ಲಂದು ಇಂಚಿರ್ದು ಮಲಗೆರೆಪುನೆ ಆಯ ನನ್ನ ಲವ್ ಅಂತೊಂದುಲ್ಲೆಂದು ಅವು ಬೊಕ್ಕ ಲಾಸ್ಟ್ಗೆ ಗೊತ್ತಾಪನೆ ಆಯೆ ಬೇತಾಳೆ ಲವ್ ಮಾಡ್ಪುನೆ ಬೇತಾಳೆ ಲವ್ ಮಾಡ್ಪುನೆ ಐಟು ದಾಳೆಪ್ಪರೆ ಜವು ತೆಲೊಂದೆಪ್ಪುನೆ ಐಟು ಬೊಕ್ಕೊಂಜಿ ಲವ್ ಉಂಡು ಬಾರಿ ಸೋಕದ ಲವ್ ಅಪ್ಪೆದಿಲ್ಲೊಂಜಿ ಕಂಡಿಡು ಒಂಜಿ ಆನು ಇಪ್ಪೆದಿಲ್ಲೊಂಜಿ ಕಂಡಿಡು ಪೊಣ್ಣು ಕಂಡು ಕಂಡಿಡೇ ಲವ್ ಮಾಡ್ಪುನೆ ಆ ಲವ್ವೇ ಕಂಡಿಲವ್ ಅಂಚನೆ ಕುಡೊಂಜುಂಡಾಚ ಬಾರಿ ಸೋಕುದ ಲವ್ ಅವು ಖಾಲಿ ಬಸುಟ್ಟೆ ಲವ್ ಆಪನ ಈ ಬಸುಟೆಂಜ ಮಾತೆಂಜ ಬಂಡ ಬಸ್ಸು ಪೋಂದಿಪ್ಪುಂಡು ಒಂಜಿ ಸೀಟು ಒಂಜಿ ಪೊಣ್ಣು ಒಂಜಿ ಸೀಟು ಒಂಜಿ ಆನು ಖಾಲಿ ತೂದೇ ಲವ್ ಮನ್ಪುಣ ಆಂಡ ಒಂಚೂರು ಬಲ ಬೋಡು ಕೈ ಈ ಬಲ ತೊಟ್ಟಿಗೆ ಬಸುಟು ಮನ್ಪ ಲವ್ವೇ ಬಲವು ಬೊಕ್ಕೊಂಜುಂಡು ಈ ಇರ ಪುಲ್ಲಿ ಇತ್ತ ಮಂತೊಂದುಲ್ಲತ್ತ ಈ ಕಾಲೇಜಿಗೆ ಪೋದು ಮಾತ ಮಂಟೊಂಜಿ ಲವ್ ಉಂಡು ದಾದ ಗೊತ್ತಾನಿರೆಗೆ ಈ ಕಾಲೇಜಿಗೆ ಪೋದು ಒಂಜಿ ಪೊಣ್ಣುಲ ಆಲ ಲವ್ ಮಂತೆರ್ನ ಆ ಲವ್ವೇ ಕಲವು ನಾನೊಂಜಿ ಲವ್ ಉಂಡು ನಾನೊಂಜಿ ಬಾರಿ ಸೋಕುದ ಲವ್ ಅಜ್ಜರ ಐನು ಪಂಡ್ರೆ ಬೋಂಡ ಎತ್ತು ಪೊರ್ತು ಬೋಂಡಲ ಯಾರಂದು ಈ ಪಾರ್ಕ್ಡ್ ಮಾತ ಕುಲ್ಲೊಂದು ಈ ಕೈ ಮಿತ್ತು ಪಾಡೊಂದು ಮರ ಸುತ್ತೊಂದು ಫೀಲಿಂಗ್ ಶೇರ್ ಮಂತೊಂದು ಈ ಪಾರ್ಕ್ಡ್ ಮಂತ್ನ ಲವ್ವೇ ಪಲಾವು ಪಲಾವ್ ಅಂದ ನೇನು ಮಾತ ಮೀರಿಸೇನ ಒಂಜಿ ಲವ್ ಉಂಡ ಜರ ಅವು ಬಾರಿ ಡೇಂಜರ್ ಈ ಲವ್ ದಾದಿನಿ ಅವೇತೋ ಜವಣಿಯರು ಲಗಡಿ ಪೋತ ಇನಿ ಮುಟ್ಟಲ ಮುಗಿತಾರೆ ಆತಿಜಿ ಆ ಲವ್ವೇ ಇನಿ ಇರ್ನ ಪುಲ್ಲಿ ಮಂತ ಒಂಜಿ ಡಿಫ್ರೆಂಟ್ ಸ್ಟೈಲ್ ಲವ್ ಅವು ಪುಂಡಿ ಲವ್ ಇನ್ನಿತ ಈ ಒಂಜಿ ಸಂಚಿಕೆಯನ್ನು ಮುಗಿಪುನకు ದುಂಬು ಸೊಲ್ಮೆ ಸಂದಾವನಂಚನ ಪೊರ್ತು ಖೇನ್ ಪ್ರಾಪರ್ಟೀಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಸಿಟಾಡೆಲ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಜನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣ ಮಸಾಲಾ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮೇಕಿಂಗ್ ಮಾತಾ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದಾವನಲ್ಲ ನನ್ನ ದುಂಬದ ಸಂಚಿಕೆಡೆ ಕೂಡ ತೆಲ್ಪುಗ ಅರೆಮುಟ್ಟ ತೋಂದು ಪ್ಲೇ ನಮ್ಮ ಟಿವಿ ನಮಸ್ಕಾರ ಕಾಮಿಡಿ ಎದುಕೊಲ್ಲೆ ಕಕ್ಕುಂಜದ ಬರಿ ಪೊರ್ಲ ಗಂಟದ ತಂಡೋನು ಸಾಯ್ತು ಬೋತಿನಗಲಿ ನಾಯಿನ ಏರಿ ಕಟ್ಟಬಾರ್ದಿನಿ ನಾಯಿನ ಮೂಲ ಏರಿ ಕಟ್ಟಿಟ್ಕೊಳ್ಬಾರ್ದಿನಿ ನಾಯಿನ ಅಮ್ಮೆ ಎನ್ನಮ್ಮೆ ನಾಯಿ ಅಂಡಲ್ಲ ನಿನ್ನಮ್ಮೆ ನಾಯಿ ತಂಬೆ ಸಾಯ್ತು ಬೋತಿನಗಲಿ ಆಯ್ ಓಡಿ ಉಚ್ಚಿರಿ ಬಿದಾಡ್ತೀನಿ ಕೊತ್ತುಜ್ಜಿ ಮಾರೆ ಕೇನ್ವೆ ನೀ ಒಂಚೂರು ಮನಿ ಪಂದೆ ಕುಲ್ಲ ಅಣ್ಣ ಒಂದು ಒಡ್ಡೆಗ್ ನಿನ್ನ ಪಾಸ್ ಒಂದು ಒಚ್ಚೆರೆ ಬಿದಾಡ್ತೀನಿ ಯಾನ್ ಒಡೆಗೆ ಬಿದಾಡ್ನಿ ಅಂತ ನಿಕ್ ಗೊತ್ತಾಗ್ತಿ ಜತ ಯಾನ್ ರಾಜ್ಯ ಮಟ್ಟದ ಜೌಲಿಂಗ್ ಸ್ಪರ್ಧೆ ಬಿದ್ದಾಡ್ ನಿಂಬೆ ಜೌಲಿಂಗ್ ಸ್ಪರ್ಧೆಗ್ ರಾಜ್ಯ ಮಟ್ಟನು ಒಚ್ಚೆರೆ ಬಿದಾಡ್ತೀನಿ ಐತೆ ರಾಜ್ಯ ಮಟ್ಟನು ಒಚ್ಚೆರೆ ನಿನ್ನಂಚಿತ್ತಿನ ಕಜಾವ್ ಬೋಪಿ ನಿಂಬೆ ಯಾನ್ ಬೋಪಿನ ಅತ್ತಂಬೆ ಈ ಒಡೆ ಈ ರಾಜ್ಯ ಮಟ್ಟಕ್ಕೆ ಬರ್ಪೂಜ ನನ್ನೊಟ್ಟಿಗೆ ಒಚ್ಚೆರೆ ಹೇಗ್ ಮಾರಯ್ಯ ರಾಜ್ಯ ಮಟ್ಟಕ್ಕೆ ಒಚ್ಚೆರೆ ಉಂದೇನೆ ನೆಕ್ ಪಾಸ್ ಒಂದು ಪಿದಾಡ್ದ ಮಾರಯ್ಯ ಆ ಕುಂಟು ನೆಲ ಒಚ್ಚಿನ ಕೋಲುನು ಹೊರ ದಕ್ಕಲ ಮಾರ ನಾದುನು ನರಕ್ಕ ಎಂಕೊಂಜಾವಡು ಎನ್ನ ಜೌಲಿಂಗ್ ದೊಟ್ಟು ನೆಲ వచ్చిన ಕೋಲ್ ದೀತಿನಿ ಏರುಂಬೆ ಇಕ್ಕ ಬಕ ಮಸಾರ ದಾನಿ ಮಾರಯ್ಯ ಒವ್ವೊ ಕಾರುಗು ಒವ್ವೊ ಶೂ ಪಾಡೊಂದು ಆ ನೆಲ వచ్చిన ಕುಂಟುನು ಪಾಸೊಂದು ಪಾರದಾತ ಮಾರಯ್ಯ ನಿಕ್ ಕಣ್ಣು ಪುಡದೆ ನನಗೆ ಗೊತ್ತುಂಡು ಯಾನ್ ಬನ್ನ ಮುಟ್ಟ ಚೂರು ಕಾಪೇರೆ ಅಪುಜ ಮಾರಯ್ಯ ನಿಕ್ ಈ ಗಡಿ ಕಣ್ಣು ಪುಡದುಂಡು ನಂದು ಎರಿಗೆ ಬನ್ಪಿನ್ಬೆ ಈ ಒಂಜಿ ಅಡ್ಡೆ ಬೇಲ ಮಲ್ದಾನ ಅದ ಮಲ್ದೆ ಈ ಮರ ನಿನಕೊಂಜಿ ಆಟದ ಟಿಕೆಟ್ ಕೊಡ್ತಾರ ನಿಕ್ಕು ಬೋರಿಗೆ ಅಂತ ಅಪ್ಪುಜ ಆ ಟಿಕೆಟ್ ಎರಡು ಕೊಡ್ತಾ ಅಯ್ಯ ಕೊಡ್ತೀನತ ಮಾರೆ ಪೋತೆ ತಾಯಿ ಐಗೆ ಕೆಬಿಕೇನುಂಡ ಪೋತನ ಬಂದು ಈ ಕೇಂದ ನಂಬೆ ಅವ್ವೆ ಕೇಂದ್ರೆ ಪಿದಾಡ್ನಿ ಮಾರೆ ಆಯಡ ಕೇಂದ್ರೆ ಪಿದಾಡ್ನಾಗನೆ ನಿನ್ನ ಒಂದು ಇಂಚ ಪಸೊಂದು ಬರ್ತೇನತ ಮಾರಾಯ ಏನ ಮಲ್ಪುನಿ ಯಾನ್ ಏನ ಮಲ್ಪುನ ಪೋತನ ಬಂದು ಸುರುಕು ಕೇಳ್ನ ಅವ್ ಮಾರೆ ಯಾನ್ ಕೇನ್ವೆ ಆಯಡ ಈ ಒಂತೆ ಮೂಲೆ ಮುಚ್ಚೊಂದು ಸೈಡ್ ಉಂತಲ್ಲ ಅವ್ ಏ ರಾಮ ಕೇಂಡನಂಬೆ ಉಡೇ ನಾನು ಮಾರಾಯ ನಿಕ್ ಪೋದು ಕೇಂಡನಂತು ಇನ್ನಿಬೆ ಕೇನುವೆ ಮಾರಾಯ ಈ ಒಂಚೂರು ಬಾಯಿ ಮುಚ್ಚಿದ್ದು ಉಂತುಲ ಏ ರಾಮ ಕೇಂಡನಂಬೆ ಓ ದೇವರೇ
ಕೇನುವೆ ಮಾರಯ್ಯ ಒಂಚೂರು ಬಾಯಿ ಮುಚ್ಚಿದುಂತುಲ ಕಣ್ಣು ಪುಡ ದಿನತ ಮಾರಯ್ಯ ನಿಕ್ ಕೆಬಿ ಪುಡ ದಿನ ಆಯನತ ಕೆಬಿ ಸಮೊಂಡತ ಮಾರಯ್ಯ ನಿನ್ನ ಕೇನುವೆ ಒಂಚೂರು ಉಂತುಲ ಮೂಲು ರಾಮ ಎಂಚಿನ ಮಾರಯ್ಯ ಕಾಲೇಜ್ ಬೆಂಚನೆಲೆತ್ತೀನಿ ಲೆಪ್ಪವೇ ನೀನ ನಿಂಚೇನೆ ಇಂದ ಕೋಡೆ ನಿಕ್ಕೊಂಜಿ ಆಟದ ಟಿಕೆಟ್ ಕೊಡ್ತೇತ ಟಿವಿಯ ಕರೆಂಟ್ ಇತ್ತಿದ್ಯಾ ಕರೆಂಟ್ ಇಜ್ಜಿಡ ಎಡ್ ಮನೆದ ಪಾಸ್ ಹೋಯ್ದೋಡು ಅಮ್ಮೆರಡ ಬಂದು ಟಿವಿ ಹತ್ತು ಮಾರಯ್ಯ ಒಂದು ಆಟದ ಟಿಕೆಟ್ ಬ್ಯಾನರ್ ಬಳೆ ತಿರುಪದ ಮಲ್ಲ ಮಾಡ್ದಿರ್ ಚೀನಾ ಬ್ಯಾನರ್ ಮಾರಯ್ಯ ಬ್ಯಾನರ್ ಹತ್ತು ಮಾರಯ್ಯ ಒಂದು ಟಿಕೆಟ್ ಕೊಡ್ತೇತ ಚಕ್ಕನಗಲ್ ಬೈದಿದ್ದೀರಿ ಚಕ್ಕನಗಲ್ ಬೈಜಿಡ ನಿನ್ನ ಕುಟುಂಬದ 4 ಜನಗಳೇ ಸಾಲ ಚೀನಾ ಮಾರೆ ಉಂಬ್ಯಾ ಗೇರ್ ಮಾರಯ್ಯ ಕಲ್ಕುನು ಎಂಕ್ ಕಲ್ಕ್ ನಿಗಲಿಗಿರ್ವೇರೆ ಕಲ್ಕದ ಮೂಲ ಪೂರ ಮಾಜಿದು ಸಯ್ಯರೆ ಮುಟ್ಟ ಬೂಡ್ದೆ ಮಾರೆ ನನ್ನ ಒಂತೆ ಪೊರ್ತಾಣ ಮೂಲೆ ಮಾಜಿವೆ ನಂದೆ ಅನು ಏನ ಮಲ್ಪು ನಾನು ಗೊತ್ತಾಪು ಜುಂಬ್ಯಾ ನಿಕ್ಕ ಈಗ ಆಟ ಪೋತೆ ಬಂದ ನಿಕ್ ನಡ ಕೇಂದ್ರೆಗ ಆಪುಜಾತ ಯಾನಕೇನು ಎಂಬೆ ಏನ ಈಕೇನುವನ ಏನ ಪಂಡದಕ್ಕೇನುವ ಮಾರಯ್ಯ ಆಟ ಪೋತನ ಬಂದು ಯಾನಕೇನುವೆ ಈ ಆಟ ಪೋತನ ಪಂಡದಕ್ಕೇನುವ ನಂದು ಇದಮುಟ್ಟ ಯಾನಕೇನುವೆ ಮಾರೆ ಬಾಯಿ ಬಿಡ್ ಪೂಜೆ ನಿಕ್ ಕಣ್ಣು ಪುಡದನ್ ಮಾರಿ ಈ ಆಟ ತೂತನ ಮಾರೆ ಕೇಂದ್ರೆಗಾಯಾಗ ಯಾನ್ ಆಟ ತೂಚಿಡದ ನಿಂಬೆ ಆಟ ಕೇಂದ್ರೆಗೆ ಎಂಕ ಬಾಯ್ದಾನಿ ಬೂರ್ದುಂಡ ಇದಮುಟ್ಟ ಯಾನ್ ಬಾಯ್ಡೆ ಕೇನ್ಯತ ಮಾರಯ್ಯ ಕೇನು ಇಸ ಯಾನ್ ಕೇಂದಾಡತ ಒಂಜಿ ವೇಳೆ ಯಾನ್ ಪನ್ನೆಟ್ ಆಯ ಆಟ ಪೋತುಜೆ ಬಂದು ಪಂದೇಡ ಎನ್ನ ಅವ್ವೇ ಚೇಂಜ್ ಮಾಡ್ತು ಅವ್ವ ಅವ್ವು ಪಂಡ ಎನ್ನ ಪುದರ್ನೆ ಚೇಂಜ್ ಮಾಡ್ಲ ಬನ್ನಿ ಮಾರ ಯಾನಿ ಏನವ ಎನ್ನಿಯ ಮಾರಯ್ಯ ಇಸ ಯಾನ ಕೇನ್ನ ಆಟಕ್ಕೆ ಪೋತೆನ ಇಜ್ಜ ಬಂದು ಅವ್ ಮಾರಯ್ಯ ಹೊರಕೇನ್ಲ ಎಡ ಪೋಲಂಚಿ ಎಂಕ್ ಸಾಕಾನ್ ಕೇನ್ನಾತ ಕೆಪ್ಪ ಕೋಡೆ ನೀ ನನ್ನ ರಾಮೆ ಆಟಕ್ಕೆ ಪೋತೇತ ಆಟದ ಟಿಕೆಟ್ ಕೊಡ್ತೇತ ಐಕಿ ಪೋತನಂಬೆ ಕೆಪ್ಪ ಕೋಡೆ ನೀ ನನ್ನ ರಾಮೆ ಆಟದ ಟಿಕೆಟ್ ಕೊಡ್ತೇತ ಐಕಿ ಪೋತನಂಬೆ ಮೂಲಿಯ ರೆಗ್ ಮಾರೆ ಎನ್ನ ಕೆಬಿತ್ತ ಬರಿಟ್ ಬತ್ತಾರೆ ತೂವ ಕೆಬಿತ್ತ ಪೂರ ಅಟ್ಟದಿ ಎನ್ನಲ್ಲ ಕೆಪ್ಪೆ ಮಲ್ಪುವನ ಮಾರಯ್ಯ ಕೆಪ್ಪೆ ಅಲ್ಲುಲ್ಲೆ ಮಾರಯ್ಯ ಮೂಲೆನೆ ಕರೆದುವ ಇಡೆ ಮಲ ಮಾರಯ್ಯ ಮೂಲುಲ್ಲೆ ಕೆಪ್ಪೆ ಇಂದ ಕೇಳಲ್ಲು ಅವು ಕೆಪ್ಪೆ ಅತ್ತ ಕೆಪ್ಪ ಈ ಒಂಚೂರು ಇಂಚು ತೂಲಂಬೆ ಓ ಕೆಪ್ಪ ಈ ಒಂಚೂರು ಇಂಚು ತೂಲ ಏ ಕೆಪ್ಪ ಈ ಒಂಚೂರು ಇಂಚು ತೂಲಂಬೆ ಆಯ್ ನೀ ನಾನೇ ತೂ ಒಂದಿಲ್ಲೆ ಮಾರೆ ನನ್ನ ಏರೇನು ತೂ ಓಡಾಯೆ ಎಂಕು ಗೊತ್ತಾ ಪುಜಿ ಗೊತ್ತವ್ರೆ ನೀನ ರಡ್ಲ ಪುಡಾದಿನತ ಮಾರಯ್ಯ ಎಲ್ಲ ಮಾರಯ್ಯ ಬೇಗ 20 ಮಿನಿಟ್ ಉಪ್ಪುನು ಮೂಲು ಕೆಪ್ಪ ಕೋಡೆ ನಿನ್ನ ರಾಮೆ ಆಟದ ಟಿಕೆಟ್ ಕೊಡ್ತೆಗೆತ ಐಕಿ ಪೋತನ ಕೋಡೆ ನಿನ್ನ ರಾಮೆ ಆಟದ ಟಿಕೆಟ್ ಕೊಡ್ತೆಗೆತ ಐಕಿ ಪೋತನಂಬೆ ಓ ಕೆಪ್ಪ ಕೋಡೆ ನಿನ್ನ ರಾಮೆ ಆಟದ ಟಿಕೆಟ್ ಕೊಡ್ತೆಗೆತ ಐಕಿ ಪೋತನಂಬೆ ಕೋಡೆ ನಿನ್ನ ರಾಮೆ ಆಟದ ಟಿಕೆಟ್ ಕೊಡ್ತೆಗೆತ ಕೋಡೆ ನಿನ್ನ ಮನಿ ಪೂಜಿಂಬೆ ಕೆಪ್ಪ ಎಂಚಿನ ಮಾರಯ್ಯ ಆ ಎನ್ನಡೆ ಬೈದೆ ಮೂಲೆರ ನೀನ್ ಅಮ್ಮಡ ಪಾತೆರ್ನು ಮಾರಯ್ಯ ಎಂಕ್ ದೇಗು ಪದ್ರ ಕೊರ್ಪಾರ್ ಮಾರೆ ನಿಗಿಲ್ ಅಯ್ಯ ಗಡಿ ಒಡೆ ಓಪಿನ್ ಮಾರೆ ಯಾನ್ ಫಸ್ಟ್ ಗೆ ತೋಜಿ ಕೂಡ ನಾಡ್ಪಾವ ಲಕ್ಕ ಮಲ್ಪೇತ ಓಲೆ ಅಯ್ಯ ಮೂಲುಲ್ಲೆ ಮಾರೆ ನನ್ನ ಏನ ಮಲ್ಪುನ್ ಮಾರಯ್ಯ ಓಲ ಮುಲ್ಪೊಲ್ಲೆ ಮುಲ್ಪೊಲ್ಲೆನ ನನ್ನ ಎಂಚಕೇನು ಮಾರಯ್ಯ ಆಯಡ ಒಂದು ಕೆಪ್ಪೆನತ ಅಂದ್ ಮಾರಯ್ಯ ಮೂಗು ಪುರ್ಲುಂಡು ಮೇನ ಕೆಪ್ಪ ಕೋಡೆ ನಿನ್ನ ರಾಮೆ ಆಟದ ಟಿಕೆಟ್ ಕೊಡ್ತೇಗೆತ್ತ ಐಕಿ ಪೋತನಂಬೆ ಕೋಡೆ ನಿನ್ನ ರಾಮೆ ಆಟದ ಒಂಜಿ ಆಟ ಆಂಡಲ ಪೋದು ಟೊಮಾಟೆಗೆ ಬೂರಾಡು ಅದಕ್ಕೆ ಏನೊಂಡಗಿನ ಕೆಪ್ಪ ಎನ್ನ ಮಗನೆ ನಿನ್ನ ರಾಮ ಆಟದ ಟಿಕೆಟ್ ಕೊಟ್ಟಿದ್ದಾನಂತೆ ಅದಕ್ಕೆ ನೀನು ಹೋಗಿದ್ದೀಯಾನ ನಿನ್ನ ಅಪ್ಪ ಏನ ಮಗ ಮಾರೆ ಆಯಾಗ ಪೆಟ್ಟು ಬಾಡ್ರೆ ಪೋಯ ಮಾರಯ್ಯ ಪಾಪ ಕೆಪಿಕೇನು ಜಾಯಾಗ ಆಟದ ಪಂಡೆ ಅದಗ ಮನಿ ಪೂಜೆ ಕೆಪ್ಪೆ ಬನ್ನಾಗ ನಿನ್ನ ಅಪ್ಪ ಬಂದು ಎಡ್ಡೆ ಬನ್ಪೆಂಬೆ ಏನ ಮಲ್ಪುನ್ ಬೇಗ ನನ್ನ ಏನ ಮಲ್ಪುನ್ ಹೆಂಗ್ ಗೊತ್ತಜಿ ಕೇನುವೆ ಪಂತ ಕೇಳ ಏನಾಂಡಲ ಮಲ್ತದು ರಾಮ ನೆಕ್ ಪೂರ ಒಂಜೆ ಮರ್ದುಂಬೆ ಎಂಚಿನ ಮಾರಯ್ಯ ಆಟ ನಲ್ತು ತೋಜಾಡೆಂಚ ಆಟ ನಲ್ತು ತೋಪವನ ಆಯಾಗ 50 ರೂಪಾಯಿದ ಟಿಕೆಟ್ ಕೊರ್ದು ಅಲ್ಲಿ ಮೇಳದ ಕಲಿನ್ಲೆ 90 ಮೂಲು ಆಟ ನಲ್ತದು ತೋಪವರೆಗೆ ಆಪುಣ ಮಾರಯ್ಯ ಏರ ಆಟ ನಲ್ತು ತೋಪವನು ಮ್ಯಾಲ ತಗಲು ಬೋಡಿಜಿಂಬೆ ಆಟ ಬರ ನಲ್ಪೇರೆ ಬಕ್ಕೇರೆ ನಲ್ ವಿಜಯಣ್ಣನ್ ಲೆಪ್ಪುನ ಶಿವಣ್ಣನ್ ಲೆಪ್ಪುನ ಗುರುವಣ್ಣನ್ ಲೆಪ್ಪುಗ ಪಂಡ ಆರ್ಲ ಬೈದು ಜೇರ್ ಮಾರೆ ಇಲ್ಲಿ ಅಗಲು ಪೂರ ನಲ್ಪೇರೆ ಬೊಡ್ಚಿ ಮಾರೆ ಏರು ಮಲ್ಪುನು ಮಾರೆ ನಂಕು ನಲ್ಪೇರೆ ಚಾನ್ಸ್ ಕೊಡ್ತೀರಿ ನಮ್ಮ ನಲ್ಪುಗ ಯಾನ ನಲ್ಪು ಯಾನ ನಲ್ಪು ಜನಿಸ ಆಟ ಏರು ಈತೆ ಆಟ ನಲ್ಪುನ ನಲ್ಪೆಂಬೆ ಈ ಆಟ ನಲ್ಪೇರೆ ಆಟ ಎಂಚೊಂಡು ಪಂಡದು ತೂತನ ಮಾರಯ್ಯ ಆಟ ತೂಜಿಡದಾನಿ ಮಾರೆ ಒಂಜಿ ಇಮ್ಯಾಜಿನ್ ಇಪ್ಪುಜ ಆಟ ಎಂಚ ಬಂದೊಂದು ಏನವ ಆಟ ನಲ್ಪುವನ ಕೋಲ ನಲ್ಪುವನ ಎಂಕು ಗೊತ್ತುಜಿ ಮಾರಯ್ಯ ಹೊರ ನಲ್ತದ ಆಯನ ಬಾಯಿ ಬಿಡ್ಪಲ್ಲ ಮಾರಯ್ಯ ಏನ ನಲ್ಪುವನ ನಲ್ಪಲಂಚಿ ಐನಂಚಿರ ಎದುರುಂತಲ ಮಾರೆ ಇಜ್ಜಿಂಡ ಒಡೆಡೆ ಬಲ್ಪಿ ಮಾರಯ್ಯ
ಆಯನ್ ತೂಲ ಸಮ ತೂಲ ಏನೋ ಮಲ್ಪುವೆಗೆ ಮಾರಯ್ಯ ತೂಲ ಒಂಚೂರು ಬಂಗ ಕೊರೋಡ್ಚಿ ಅಂಕ ರೆಡಿ ಇಲ್ಲೇತಾ ಇಲ್ಲೇ ಮಲ್ಪೆ ಕೀಲು ಕುದ್ರೆ ನಲ್ಪವನಾಗಲಕ್ಕ ಮಲ್ತಡ ಸೊಂಟದ ಕೀಲ್ ತಪ್ಪವೆ ತೂಲ ನಿನ್ನ ಆಟ ನಲ್ಪೇರೆ ಪನ್ನಿ ನಿನ್ನ ಕೀಲ್ ಕುದ್ರೆ ನಲ್ಪವರೆ ಪನ್ನಿ ಹತ್ತು ಒಂದಿಶ ಆಟ ಅತ್ತ ಮಾರ ಓ ಉಂದತ್ತಂಬೆ ಕೂಡಂಜಿ ಗೊತ್ತಾಂಡೆ ಎಂಕ ಆಟ ಕುಡಂಜಿ ಏನ ಮಾರೆ ಕುಡ ನನ್ನ ಓವು ನಲ್ಪವನ ಯಾಲ ತೂಪೆ ಅಂಚಿ ಹೊರ ನಲ್ಪುಲ ಅಂಚಿ ಏನ ಮಲ್ಪುನ್ ಮಾರೆ కేజీ సేమే కన్లే 3 కేజీ సేమే కంతు 1.5 కేజీ బరిక్కుదీలే అవ బొక్క 1.5 కేజీ అవు అక్క కొర్లేయా ఓ మారయా ఎన్న అక్క అత్తు నికల్న అక్క ఎన్న పొడేది కొర్లే పండినేయాను అవ ఇతే నికులు ఎన్న మల్పోరు ఆ సేమే ఉండత్త 1.5 కేజీ ఐకు పాడ్లే ಬಾಕಿದ 1.5 ಕೇಜಿ ಮೂಲ ಪುರಿ ತಿಕ್ಕಿದ್ಜಾ ಕಲತ್ತು ಕೊರ್ಲೆಯ ಏರೇ ಗೊತ್ತಾಗ್ಬಿಡು ವಾಟ್ ಎ ಕಾಮಿಡಿ ಜೋರಾಯಿನ ದಾಟಿ ಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ಮೋಕೆದ ಕಲಾವಿದರು ಹೊಟ್ಟೆ ತೋಜುವಲ್ಲ ಪಲ್ಲಕನ್ ಇರಂಗೆ ಬರ್ತೀನಿ ಯಾಮಲ್ ಪ್ಯಾನ್ ಬರೀನಿ ತೆಂದಿನಿ ಒಲ್ತಿಯಾ ಒಲ್ತು ಬರ್ಬಿನಿ ನಿನ್ನ ಅಪ್ಪೆಮ್ಮೆ ಒಂಜಿ ಪುಲ್ಯಗಾಂಡಲಕ್ಕ ದೇವಸ್ಥಾನ ಪೋತೇರು ಎಂಗ್ ಮೂಲ್ ಚಾ ಬರ್ಪಿನ ಗತಿ ಉಂಡ ಬರ್ಪಿನಿಗೆ ಬರ್ಪಿನಿ ಅಯ್ಯೋ ದೇವರ ಇರ್ನೊಂಜಿ ಕೆಬಿಯೆ ಯಾನ್ ಚಾ ಬರ್ಪಿನ ಬನ್ನತ್ತಿ ಪೇಪರ್ ದೇ ಬರ್ಪುಂಡು ಬನ್ನಿ ಮಾರೆ ಓ ಪೇಪರಾ ಅವಳು ಬೆಂದಿರು ತೆಕ್ಕರೆ ನೀರಿಜ್ಜಾ ಎಂಚಿ ನರಕ ಈ ಲೈಟೇ ತೆಕ್ಕುನ ಮಾರೆ ಅಂಚತ್ಯ ಬೆಂದರ್ ಬೆಚ್ಚ ಮಲ್ತು ಮೇಯ್ದೆಕ್ಕರೆ ನೀರ್ ಬರ್ತೀಯ ಐಕ ಪೇಪರ್ ಬರ್ತೀನಿ ನಾನು ಅವಿನ ಒಂಜಿ ಸರಿ ಕಟ್ಟಿ ಬಂದ್ರೆ ಪೂಜೆ ಮಾರಿ ಒಂದು ಈ ಒಂದು ದಿನೋಲ ಪುಲ್ಯಗಾಂಡೆ ಮೂಡೆ ಹಿಡ್ದು ಪಡ್ಡ ಹಿಡ್ದು ಮೂಡೆ ಬಲಿ ಬರ್ಪತ್ತ ಈ ಎಂಚಿನ ಮಲ್ಪುಣ್ಯ 6 ಪ್ಯಾಕ್ ಬರ್ಪೋಣ್ 6 ಪ್ಯಾಕ್ ಎಲ್ಲಂಜಿ ಪುಲ್ಯಗಾಂಡೆ ಮದಿಮೆದಿ ಒಂದು 6 ಪ್ಯಾಕ್ಗೆ ನಿನ್ನ ಕಾಲುಡು ಯಾಲ್ಲ ಇತ್ತೆ ಇತ್ತೆ ಗೊತ್ತುಂಡ ಎಂಚೆತ್ತರು ರಿತಿಕ್ ರೋಷನ್ ಲಕ್ಕಿತ್ತೆ ಎಂಚ ರಿತಿಕ್ ರೋಷನ್ ಲಕ್ಕಿತ್ತೆ ಈ ರಿತಿಕ್ ರೋಷನ್ ಜೀವತುಂಡನೇ ಗೊತ್ತಾಪು ಇಲ್ಲ ಉಲ್ಲ ಒಂಟೆ ನರ್ವಂಟೆ ನಕ್ಕುರ್ದಲಕ ನೆರ್ಪಿನೆಂಚಿನ ಮಂಡೊಂಜಿ ಪರಬೇರೆ ಪಾತೆರಲಿಚ್ಚ ಮಾರೆ ಅವೇ ನೀರ ಕೈಟ್ ಅವು ಯಾನೊಂಚೂರು ಇಂಗ್ಲಿಷ್ ಕಲ್ಪೊಡುಂದಿಲ್ಲಯಾ ಕೊರ್ಲೆ ತೂಕ ಅತ್ ಬರ್ಚೆ ಓ ದೇವರೇ ಪರಬನ ಪೋಪಿ ಕಾಲೊಳ್ಳ ಇಂಚಿನ ಬರೋ ತೂಪೆತ್ತ ಪರಬಾಗ ಭಾಷೆ ಇದ್ದದಾನೆ ಏರಿಯಾ ಪರಬೇರಿಯಾ ಈ ಪರಬಿ ಅಂತ ಈ ಪರಬೆಂದಲೇ ಪೋರ್ಚುದಿಲ್ಲ ಕೋಪ ಬರ್ಪು ನೀ ಪರಬೆಂದಲೇ ಪೋರ್ಚಿ ನಿನ್ನ ಅಣ್ಣೆ ಬನ್ನಿಯಾ ಅದನ್ನ ನಿನ್ನ ಮೆಗ್ಗೆ ಬಂಡ ಬಕ್ಕಲ ಖುಷಿ ಆಗ್ಬಿಡು ಎಂಕ್ ತಾನೆ ಮರ್ಲುಂಡೆ ಇರೇನ ಅನ್ನೆ ಮೆಗ್ಗೆ ಬಂದ್ರೆ ಅಂದ ಅವು ಮಾತ ಸೈಯಡು ಎಂಕು ಒಂಜಿ ಬಟ್ಟೆ ಚಾಕಂತ ಕೋರು ಮುನ್ನ ಯಾನು ಕಾಂಡಿಡ್ದಿಂಚಿ ತಾಲ ಬರ್ತಜಿ ಒಂಜಿ ಬಟ್ಟೆ ಚಾಕಂತ ಕೋರು ನಟ್ಟೊರ್ಚಿ ಮಾರೆ ಉಂತಲೆ ಕಂತ ಕೊರ್ಪೆ ಕನ ಈ ಒಂಜಿ ಪರಬೆ ಮಾರೆ ನಟ್ಟುಂಡೆ ತಿರ್ಕಾಡೆ ನಟ್ಟು ಬೇಗ ಕಣವಾ ಅಜ್ಜರೆ ಇತ್ತೆನ್ನ ಮದ್ಮೆ ಅಪಿನಲ್ಲ ಫೋನ್ ಬರ್ಪುಂಡವೆ ಪತ್ತು ನೊಂಜಿ ರಪ್ಪ ಪನ್ಲೆವೆ ಎಂಕ್ ಎಂಡ ತಿರುಗು ಗೊತ್ತ ಹೆಚ್ಚಿನ ಪನ್ಲೆಗೆ ಪನ್ಪೆ ಪರಬಗು ನೊಂಜಿ ಸರ್ತಗೆ ಎಂಡು ಮಾರೆ ಫೋನ್ ಬರ್ಪುಂಡು ಪಂತೆ ಮಾರು ಉಂದೇನು ಎಂಚ ಒತ್ತುನು ಕೈತಲ್ ಕೆಬಿತ್ತಲ್ ಪನೆ ತೀಕ ಬರ್ಪುಂಡ ತೂಕ ಬೈದನ್ ಹಾ ಹಲೋ ಏತು ಗಂಟೆ ಬರ್ಪಾರಿಯೇ ನಿಖುಲ್ ಒಂಜಿ ಮದ್ರೆಂಗಿದೆ ಬೈಯಡು ಒಂಜಿ 5-6 ಗಂಟೆ ಬಲ್ಲೆ ಅಮ್ಮ ವಾಟ್ ಅವೇ ಒಂತೆ ಹಾಡ್ತ ಗ್ಲಾಸ್ ಲ ದೆಕ್ಕರುಂಡು ಏರ್ ಮಾರೆ ಪಾತಿರ್ನು ನಿಖುಲು ಮೂಜ್ ಜನ ಬತ್ತಾರೆ ಯಾವೇ 3 ಜನ ಸರಿಯಾಪುಂಡು ಮೂಲು ಜಾಸ್ತಿ ಜನ ಬರ್ಚಿ ಇಂದಿ ಎರಡೆ ಪಾತ್ರೆ ಏನಡ ಅವಂದು ದಿಲೇ ಫೋನು ಅವ್ವ ಒಂದು ಸಂಬಳ 300 ಜಾಸ್ತಿ ಕೊರ್ಪುಜಿ ಸಂಬಳ 300 ಸಂಬಳ ನಿಕ್ಲೇಗಿ ಚಾರ್ಪಿ ಬೈದಲ್ ನಿಕ್ಲೇಗಿ ಅಜ್ಜರೆ ಚಾಪದಲ್ಲಿ ಕೊರ್ ಅತ್ಯ ಇವನ್ ಬಾಜಂದೆ ಕುಣಕಲೆಗಳು ಎಂಜಿನ ಬೇಡಿಕೆ ಮಾರೆ 350 ಸಂಬಳ ಕೊರೋಡಿಗೆ ಈ ರೀತಿ ಎಲ್ಲ ಬಾತಿರ್ನಿ ಅತ್ತು ಈ ಉಳೆ ಬೋಣ ಬಂದು ಪೋಯತ್ತ ಬಾಜಂದೆ ಕುಣಲ್ಲ ಪಾನ್ ಬರ್ಪುಂಡು ಅಯ್ಯೋ ದೇವರೇ ಅವೇನ ಮದ್ನಾಪಿನಲ್ಲ ಪಾನ್ ಮಾರೆ ಹಲೋ ಹಲೋ ಅವೇರಿ ಪಾತಿರ್ನಿ ಅವು ಇಲ್ಲದೆ ಬೇಲೆದೆ ಅಯ್ಯ ಏರು ಬಾಜಿನ ತೆಕ್ಕುನೆ ಪಾತಿರ್ನ್ಯಾ ಅಂದು
ಇಂದೆ ಅವು ಪೂರ ಉಪ್ಪಾಡು ನಮ್ಮ ಇತ್ತ ಮಾನಸ ಪೋಡು ಯಾ ಪಿದರ್ ಬರ್ಪೇವಾ ದಿಯೇ ನನವಾ ಮಾನಸ ಮನೆ ಪಂದ ಫೋನ್ ದಿಲೆ ಅಯ್ಯೋ ದೇವರ ಮೋಲ್ ದಿಯಲ್ ಮಾರೆ ಫೋನ್ ಈರ್ನ ಎಂಚಿನ ಸಂತೆ ಮಾರೆ ಎಗ್ಲೆ ಮಾನಸ ಬಾಯರ್ ಎತ್ತುಂಡು ಈರ್ನ ಬೇರೆ ಡೌಲ ಉಂತುದು போனತ್ತೆ ಅಲ್ಲಯ್ಯ ಎನ್ನ ಪುಲ್ಲಿ ಎನ್ನಲಕನೆ ಮಸನಗೆ ಪೋಪಿನ್ಯಾ ಎಂಚಿನೇಕ ಮಸನಗು ಮಂಡೆ ಸಮಂಡಿ ಯಾನ್ ಮಾನಸ ಮನ್ನಿ ಅವು ಪುಚುಕ್ಕ ಜಾರಂ ಪೋಪುನತೆ ಅವು ಅತ್ತು ಅವು ಪಡು ಈರ್ ಮಸನ ದೇಬು ಅಂತೀನಿ ಇಂದ ನಿಕ್ಕೆ ಒಂಜಿ ಪನ್ಪೆ ಕೇಂತುಲ ಈತೆ ಮಾನಸ ಬೀಚ್ ಪಾರ್ಕ್ ಅಂದ್ ಮಲೆ ಮತ್ತೆ ಲೆತ್ತೊಂದು ಪೋಪತ್ತ ಅವಳೊಂಜಿ 10-40 ಜನ ಪೇರು ಅಕಲೆದುರು ಈ ಲೆತ್ತೊಂದು ವೈನಾಳಿ ಪಂಡ್ರೆತ್ತಿನ ಪಂಡ್ರೆ ಆಪುಜಿ ಅವತ್ತ ನಾಳೆ ಅಣ್ಣೆ ಮೆಗ್ಗೆ ಬತ್ತ ನೀಲ ಮಂಡೆ ದೀಯಂಡ ಪರ್ಚ ಬೊಕ್ಕ ಏನ ತೂಪಿನ ಬದಲು ಯಾನ್ ಏನ ತೂವಡವು ಆಕಿ ಮಸನ ಬಂಡಿ ಏರಿಪೇರು ಬನಿಗೆ ಏರ್ಲೆ ಪೂಜಾರತ್ತ ಅವು ಒಂಜಿ ಚಳಿ ಚಳಿ ಗಾಳಿಗ್ ಕಾಟವು ಕೊರ್ತಿನ ತೂಕು ಒಂಜಿ ಅಲ್ಲ ಪೊದ್ದಿ ಪತ್ತದ ಒಂಜಿ ಏತೊಂಜಿ ಸುಖ ದಿಕ್ಕುನ್ ಗೊತ್ತುಂಡ ಯಾಲ್ಲ ನಿನ್ನ ಅಜ್ಜಿನ ಲೆತ್ತೊಂದು ಮಸೂನೆಗೆ ಬೋತಿನ್ಯಾ ಅಂದ ಈರ್ನ ಬೇರು ನಾನು ಅಜ್ಜ ಮರಿ ಕಾಟದು ಹೋಯ್ನಿ ಸಂತೆ ಅವು ಅವು ಒಂಜಿ ಸರಿ ಪಂಡತ್ತುಲ ಅವು ಜಾಲ್ದಿ ಎದುರೊಂಜಿ ಮರೊಂಡತ್ತ ಅವೇನು ಎಲ್ಲ ಮದ್ರಂಗದ ದುಮ್ನಾನೆ ಅಂತೂ ಕಡ್ಪೊಡಿ ಕರ್ತದು ನಿನ್ನ ಕುರ್ಚಿಯಲ್ಲಿ ಜವನೇರವಾದ ನಲ್ಪಾರ ಜಾಗ ಓಡಿ ಸ್ವಲ್ಪ ಅಗಲೇ ಕರ್ತ ಅಟಿಲ್ದೆ ಬರ್ಪೇಗೆ ಆಯ್ಕೊಂದು ಬಾಡ್ಗ ದಾದ ಬರ್ತುಂಡಲ್ಲಿ ಬೇಯ್ಪಾವಡಾಯಿ ಈರ್ನೊಂಜಿ ಎಂಚಿನ ಕೆಬಿ ಮಾರೆ ಯಾನ್ ಮರ ಕಾಟ್ಪುನ ಬಣ್ಣತ್ತಿ ಏನ್ ಅಜ್ಜಿ ಬೇಗೋರು ಮರ ಕಾಟಿನಿ ಬನ್ನಿ ಬೊಕ್ಕ ಬೊಕ್ಕ ಎಂಚೊಂಡಿತ್ತೆ ಮದ್ವೆ ಅಟ್ಟನೆ ಈರ್ ಪೋಲೆ ಮೋನೆ ದೆಕ್ಲೆ ನರಕ್ಕ ಮಾರೆ ಏಸಿಗೆ ಕಟ್ಟು ಮಾರೆ ಸಂತೆ ಎಂಚಿನ ಮಾರಿ ಮಾತಿರು ಮಾರಿ ನೆರ್ಪಿನೆ ಚಾದೆ ಕಂದಿತೀನಿ ಬೆಚ್ಚ ಬೆಚ್ಚ ಚಾದೆ ಕಂದಿತೀನಿ ಅಯ್ಯೋ ಕೆರಿಯೇ ಕೈಟು ಕೊರ್ನತೆ ಚಾ ಚೊಮ್ಮುಡತ್ತೆ ಬೋರ್ಡ್ ದೀತೀನಿ ಏನ ಕೆರಂದೆ ಪುಟ್ಟಿದ್ದೀನಿ ಧರ್ಮ ಕೆರಿಯತ್ತ ಮಾರೆ ಅಯ್ಯೋ ದೇವರ ಯಾನ್ ಪರಪ ಕೆಬಿಗೇನು ಜಿಂದೆಂದಿತ್ತೆ ಇತ್ತೆ ಕಣ್ಣುಲ ತೋಚ ಮಾರೆ ಕೆರಿಯ ಧರ್ಮ ಕೆರಿಯತ್ತ ಒಂದು ಮಕ್ಕಳೊಂಜಿ ಪಾನಿ ಏಸಲ ಬರ್ಪುಣು ಮಾರೆ ಹೊರ ಪೋಯ್ನತ್ತೆ ಒಡೆ ಬಿತ್ತಡ್ ನೀ ಮತ್ತೆ ಫೋನ್ ಬತ್ತಿನತ್ತೆ ಫೋನ್ ಹತ್ತು ಕಾಲಿಂಗ್ ಬೆಲ್ಲಿ ಕಾಲಿಂಗ್ ಬೆಲ್ ಅವು ಪೋಪೆ ಉಂಟು ಒಡೆ ಬಿತ್ತಡ್ನಿ ಕಾಲಿಂಗ್ ಬೆಲ್ ಬಂಡ ಮಾರಿ ದೆತ್ತು ಬರ್ಪೆಯ ಜ್ಞಾನಿ ಪೋಪೆ ದೆಪ್ಪು ಅಂತಲೇ ಪೋ ರಜ್ಜರ ಗೋಪಾಲ್ ನಾಯರ್ ಬರ್ತೀರಿ ಮಕ್ಕಳು ಉಂಟ ಇದೆ ಮಾರ ಈತ್ ಬೇಗ ಬಕ ಚೇಟ ನಮಸ್ಕಾರ ಉಂಡು ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಅಜ್ಜರೆ ನಾನು ಗೋಪಾಲ್ ನಾಯರ್ ಚಾಮಂತ್ ಕನ್ಪೆ ಅವೇ ತಾಳ ಕಿರ್ಕಿರಿ ಮನ್ ಬೇರೆ ಬೆಲ್ಲಿ ಕಿರ್ಕಿರಿ ಮಂತೆ ಪಲ್ಲೆ ಗೋಪಾಲ್ ನಾಯರ್ರೆ ಕಿರಿಕಿರಿಯ ಈಜ ನಂತ ಚೋಜಿ ಕಿರಿಕಿರಿ ಮಲ್ಪ್ಲೆಕ್ಕ ನನ್ನ ಬೋನ ಗೊತ್ತಾಪ್ ನಾನು ಅರೆ ಬರ ಕಿರ್ಕಿರಿ ಮನ್ ದೆತ್ ದಕ್ಲೆ ಆಮಿಕ್ ಸಂತೆ ದಾದ ದೆತ್ತು ದಕ್ಕರ ಹೌದು ಅದ್ ನಾ ಇದೇ ಗಿನ್ನಿಯ ಬಕ ಚೇಟ ಇರಿ ಎಂಚೊಲ್ಲರ ಎಂಚೊಲ್ಲರಂದು ಯಾನ್ ಸೌಖ್ಯಲ್ಲೆಯಾ ಈ ಎಂಚೊಲ್ಲ ಯಾನಿ ಎನ್ನ ಗುರುವಾಯೂರಪ್ಪನ ದಯಟ್ಟು ಸೌಖ್ಯ ಉಳ್ಳೆ ಪಕ್ಕ ಬೇರೆ ಮಾತಿ ತೆಂಚೊಂಡು ಬೇರನೆ ಕಟಿಲ್ ದಪ್ಪನ ದಯಟ್ಟು ರಡ್ಡು ಕೊಡ್ತ ನುಪ್ಪು ಕೊಂಜಿದ ತರ ಬೈಜಿ ಅಂದಂದಿತ್ತೆ ಸಾಲಿ ಜೋಕ್ಲೆಗ್ಲ ಮಾತ ರಜೆ ಅತ್ತೆಯ ಅಂದಂದ್ ರಜೆ ಆಯ್ತ ಮುಗಿದಿತ್ತೆ ಸಾಲೆ ಶುರುವಾತು ಅತ್ಯ ಈ ಒಂದು ಕಾಸ್ತ ವಿಷಯ ಕಾಸು ಎಂಚೆ ದೆಪ್ಪೋ ಪನಿಗೆ ಕಾಸು ಎಂಕುಲುಂಡತ್ತೆ ಈ ಮದುಮೆಗ್ ಐಕ್ ಪೂರಾಂಡ 45-50 ಎಪ್ಪುವ ಒಕ್ಕ ಇರ್ನ ತೊಟ್ಲು ಬಾಡ್ನ ತಮ್ಮನ ಪೂರಾಂಡ ಒಂಜಿ ಕಮ್ಮಿ 15-20 ಎಪ್ಪುವ ಇತ್ತೆ 15-20 ಮಾತ್ರನಾ ಅದೇ ಅಂಚಂಡಿ ಎಂಕುಲು ಒಂಜಿ ಪ್ಯಾಂಟ್ ಅಂಗಿ ಪೊಲ್ಲ ಒಡಿಯ ಈ ಮಾತ್ರ ಪೊಲ್ಲ ಏನುಂಡತ್ತ ಮದುವೆ ನನ್ನ ಲಕ್ಕ ಚೋಜೋಡು ಆತೊಂಜಿ ಶೋಕ ಅವಳು ತೀರ್ವನಿಕ್ ಪೊಲ್ಲಾರೆ ಯಾನ್ ಟೈಲರ್ ಅತ್ತು ಕೇರಳದ ಅಡಿಗೆದೆ ಗೋಪಾಲ್ ನಾಯರ್ ಇದದ ಕಂಬ್ಲೋಡಿ ಎರಗಿಡ ತೊಂದಿತ್ತೇನೆಯ ಎಂಚಿನ ಒಕ್ಕ ಬುದರ್ದೆದುರು ನಾಯರ್ ಅಂತ ಬಾರ್ದಾ ಓಯ್ ಅವು ಅಂಚತ್ತು ಎಂಕಲ್ನ ಕೇರಳಡು ಬಾರಿ ಮಲ್ಲ ಎಂಕಲ್ನ ಎಂಚಿನ ಮಲ್ಲ ಎಂಕಲ್ನ ಮನೆತನ ಮಲ್ಲ ಅಂದು ಅವೇನು ಚೂರು ಬುಟ್ಪಾತ್ ಬನ್ನಿಯಾ ಎಂಕ ಕೆಬಿ ಕೇಂಡಿಯಾ ಇದೇ ಇರ್ಬೋದು ಕುಲ್ಲೆ ಅವರ ಒಕ್ಕಲ್ಲ ಫೋನ್ ಬರ್ಪೆ ಬಂತು ನಲ್ಲ ಬೈತಿ ஹலோ வணக்கம் வணக்கம் தாதா பண்ணு பண்ணு உன் நெட்வொர்க் ஜோடு பண்ணு அந்த தாதா பண்ணுப்பா பீரியடா 1.5 kg புரியா இந்த மாறயா நீக்குள் பீர దక్కొచ్చి నాకు 70 రూపాయలు లాస్ ఆపును ಒಂಜಿ పీరియడ్ ఇతనికులు పురి దక్కొచ్చి అవా ఇద్ద ఐటమ్ ఎంజిన మల్దరు ఓ అవు మల్దరా బొక ఉందు అవులా ಇತ ಲಾಸ್ಟ್ಗೆ ಐಟಮ್ ಎಂಜಿನ ಒರಿದನು ಅಂದ ಇತ ಪಾಯಸ ಒರಿದನ ಒಯ್ತ ಮಲ್ಪುಡು ಪಾಯಸ
షాగు క్యాన్సల్ షాగు బొచ్చి నీకు ఎన్న మల్పోరు ಗೊತ್ತುಂಡ 3 kg ಸೇಮೆ ಕನ್ನೆ 3 kg ಸೇಮೆ ಕಂತು 1.5 kg ಬರಿಕ್ಕುದಿಲೆ ಅವ ಬೊಕ್ಕ 1.5 kg ಅವು ಅಕ್ಕ ಕೊರ್ಲೆಯ ಓ ಮಾರಾಯ ಎನ್ನ ಅಕ್ಕ ಅತ್ತು ನಿಕಲ್ನ ಅಕ್ಕ ಎನ್ನ ಬೊಡೆದಿ ಕೊರ್ಲೆ ಬಂಡಿನೆ ನಾನು ಅವ ಇತ್ತ ನಿಕುಲು ಎನ್ನ ಮಲ್ಪೋರು ಆ ಸೇಮೆ ಉಂಡತ್ತ 1.5 kg ಐಕು ಪಾಡ್ಲೆ ಬಾಕಿದ 1.5 kg ಮೂಲು ಪುರಿ ತಿಕ್ಕದಿಜ ಕಲತ್ತು ಕೊರ್ಲೆಯ ಏರೇ ಗೊತ್ತಾಗ್ಬಿಡು ಅವ ಆವು ಪಂಡ ದೀಪೇನ್ ಸರಿ ಆವು ದೀಪ ಅಪ್ಪ ಮರ್ಯಾದೆ ಎಂಜಿ ಒರಿನೆನ್ನ ಅತ್ಯ ಒಂದು ನಾಯರ್ರೆ ಒಂದು ಸೇಮೆ ಪುರಿ ಪಾಯಸ ಎಂಜಿನ ದೇ ಇರಗಂಚ ಗೊತ್ತಾಯಿನಿಯ ಈ ಒಂದು ವೇದಿಕೆ ಉಂಟು ಪಾತೇರ್ನ ಇಡೀ ಲೋಕಗೆ ಕೇಂಡುಗೆ ದಾನೇನ ಕೆಬಿಕ್ ಕೇನುಜಾ ಇಡ್ಡಿ ಅವುಪುರ ಪಣೊಚ್ಚೇರು ಇಜ್ಜಿಜ್ಜಿ ವೈಕ್ಲ ಪುಲ್ಲಿ ಬರಡಿ ಯಾಂ ಪಂಡೆನ್ನ ಪುಲ್ಲಿಡ ನಮ್ಮ ಊರ್ ದಕ್ಲೆ ಕ್ಯಾಟ್ರಿಂಗ್ ಕೊರ್ಕ ಅಂದು ದಾನೆ ನಮ್ಮ ಊರ್ ದಕ್ಲೆ ಬೇಯ್ ಪೂಜಿಗೆನ ಬೇಯ್ಪುಣ ಹೌದಾದ ಬೇಯ್ಪುಣು ಅಂಚತ್ಯ ಕೋರಿ ಬೇಯ್ ಪೂಜೆ ಅಂತ ಪಣ್ಯ ಓ ಕೋರಿ ಯಾನು ಅಲ್ಲ ಪುಂಡಿಂದ ಎಂದ್ಯ ಇತ್ತಪುರ ಜವಣಿಯರ್ನ ಎಚ್ಚ ಪುಂಡಿಯ ಬೇಯ್ಪುಣತ್ತ ಬರಡು ವೈಕ್ಲ ಪುಲ್ಲಿ ಬರಡು ಓಲ್ಲೆ ಅವಳು ಆತ್ಮಲ್ಲ ಮ್ಯಾಗಿದ ಕಣ್ಪೆನ್ನಿ ಉಂಟು ತಿಂಡಿಗೆ ನೀನ ಸೇಮೆದ ಬ್ಯಾಟಿಂಗ್ ಕ್ಯಾಟ್ರಿಂಗ್ ಉಂಟ ರಾಪಜೆಂಕ್ ಬರಡು ಪುಲ್ಲಿ ಬರಡು ಒಲ್ಲೆ ಪುಲ್ಲಿ ಒಲ್ಲೆ ಪಣುಚ್ಚಿ ಇಜ್ಜಿ ಅವೇನೊಂಜಿ ಪನ್ಪೆನೆ ನಿಕ್ ಕಲ್ಪಯ ನಿಕ್ ಬಾರಿ ಪಂಡ ಯಾನ್ಲ ಪಣಪೆ ಅತ್ಯ ಈದದ ಪನ್ಪೆಯ ಈರಿ ಎಂಕಿ ಈ ನಮ್ನೆ ಕಿರಿಕಿರಿ ಮಲ್ತಿನ ಇತ್ತೆ ಏನ ಪುಲ್ಲಿಡ ಪನ್ಪೆ ಉಂತುರಿ ಅವೇನೊಂಜಿ ಪನ್ನೊಡ್ಚಿ ಮಾರಿನ ಕಾರ್ ಬತ್ತೆ ಕೈ ಬತ್ತೆ ನೀನ ಸಾಮಾನ್ ಬತ್ತೆಯ ಬಲೆ ಅಸಲು ಮೂಜದ ಇನಿತ ಕಾರ್ಯಕ್ರಮ ನಿಗ್ಲಿಗೆ ಮಾತಾಡಗಳ ಇಷ್ಟ ಆತನ ಏನೊಂದಿಲ್ಲ ಮೋಕದ ಕಲಾವಿದರನ್ನ ಮಿತ್ ಮೋಕೆನ ನಾದ ಜಾಸ್ತಿ ಅವು ದುಂಬುದ ರೌಂಡ್ಗೆ ಬತ್ತರ ನಾಡ ಆಣ ಬಪ್ಪೆರ ಇಜ್ಜರ ಇತ್ತಂತೂ ಖಂಡಿತವಾದ್ಲ ಪಂಡ್ರ ಆಪುಜಿ ಅಂಚನೆ ಆಡಿಷನ್ಸ್ ರೌಂಡ್ ನಡೆದೊಂದುಂಡು ನನ್ನ ದುಂಬು ಪೋಯ್ಲಕನೆ ನಮ್ಮ ಮಲಮಲ್ಲ ಕಲಾವಿದರು ಈ ಒಂದು ವೇದಿಕೆದ ಮಿತ್ ಬರ್ಬೇರು ಸಂದೀಪ್ ಶೆಟ್ಟಿ ಆದುಪ್ಪು ಉಮೇಶ್ ಮಿಜಾರ್ ಆದುಪ್ಪು ಶೋಭಾ ರಾಯ್ ಮೇಡಮ್ ಆದುಪ್ಪು ಅಂಜನೆ ದೀಪಕ್ ಆದುಪ್ಪು ಅಂಜನೆ ಮಲಮಲ್ಲ ಕಲಾವಿದನಗ್ಲಿ ನಿಖಿಲೆಗೋಸ್ಕರ ಕಾತೊಂದುಲ್ಲೇರು ಸೊ ನಿಖಿಲ್ ಆಗ್ಲೆಗೋಸ್ಕರ ಕಾಪಾಡಾಪುಣು ಯಾಕೆ ಬಂಡ ಕಾತಿನಾತ್ ರುಚೂರು ಜಾಸ್ತಿ ಉಪ್ಪುಣಿಗೆ ಅಂಚ ಸೊ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಮುಗಿಪುನಕ್ಕೆ ತುಂಬು ಸುಮಾರು ಜನಕ್ಕೆ ನಮ್ಮ ಉಡಲ್ ದಿಂಜಿನ ಸೊಲ್ಮೆನ್ ಚಂದ ಆಡಿ ಒಂಜಿ ಕಾರ್ಯಕ್ರಮ ಈತೊಂಜಿ ಶೋಗುಡು ಮೂಡ್ದು ಬಂದ ಸುಮಾರು ಜನತ ಆಶೀರ್ವಾದ ಸಾಕು ಮುಟ್ಟುಕೊಂಡು ಸುರುಕಾದ ಕ್ರೈನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಡಲ್ ಡೆವಲಪರ್ಸ್ ಅಂಚನೆ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣಾ ಮಸಾಲಾ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಜಸ್ಟ್ ಜ್ಯೂಸ್ ಎಗ್ ಸಂಡೇ ರಾಯಲ್ ಗ್ರೂಮ್ ಬೇಕ್ಲಿಗೆ ಮಾದರೆಗ್ಲ ಉಡಲ್ ನಿಂಜಿನ ಸೊಲ್ಮೆನ್ ಸಂದ ಒಂದು ನನ್ನ ದುಂಬುದ ಸಂಚಿಕೆಡೆ ನಿಗ್ಲೆನ್ ಕೂಡ ಭೇಟಿ ಹಬ್ಬ ಆತನಗ ನನಾದ ತೆಲಿಕೆ ನಿಗ್ಲೆಗೋಸ್ಕರ ಕಾತೊಂದು ಪುಡು ಅಡೆಮುಟ್ಟ ಕಾದೊಂದು ಬ್ಲೆ ಅಂಡ್ ತೂ ಒಂದು ಬ್ಲೆ ನಮ್ಮ ಟಿವಿ ಹಾಯ್ ಹಲೋ ನಮಸ್ಕಾರ ಮಾತಾ ತುಳುವರೆಗಳ ಕುಡರ ಮಲ್ಲ ನಮಸ್ಕಾರ ನಿಗಲ್ ತೋಂದು ಪುನಂಚನವು ನಮ್ಮ ಟಿವಿ ಯಾನ ನಿಗಲ ರೂಪೇಶ್ ಟಿ ಶೆಟ್ಟಿ ಅಂಡ್ ನಮ್ಮ ಟಿವಿ ಬರೋದು ಪುನಂಚನ ಪುರ್ಲ ಗಂಟದ ನಿಗಲ ಮೋಕದ ಕಾರ್ಯಕ್ರಮ ದಟ್ ಈಸ್ ಖೇನ್ ಪ್ರಾಪರ್ಟೀಸ್ ಬಲೆದೆಲಿ ಪಾಲೆ ಎಸಲ್ ಮೂಜಿ ರಡ್ಡಿನ ರೌಂಡ್ ಶುರುವಾತನು ರಡ್ಡಿನ ರೌಂಡ್ ಪಡತೊಂದುಂಡು ಕ್ವಾರ್ಟರ್ ಫೈನಲ್ ರೌಂಡ್ ನಡಪುನಗ ಪ್ರತಿ ಇಲ್ಲಡ್ಲ ತೆಲಿಕೆದ ಶಬ್ದ ಜಾಸ್ತಿ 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 ಆವೊಂದು ದಾಯಕ ಪಂಡ ನಾಡ ತೆಲಿಕೆದ ತಮ್ಮನ ದಿಕ್ಕುನಂಚಿನ ವೇದಿಕೆ ಒಂದು ಅಂಜಾದ ನಿಗಲ್ ಮಾತೆರ್ಲ ಕಾತಗೊಳ್ಳುದು ತೂ ಒಂದು ಪುನಃ ದಾಯಕ ಪಂಡ ನಾಡ ಇನಿ ವಾರೀತಿದ ತೆಲಿಕೆ ಏತ್ ಮಟ್ಟಡ್ ತೆಲಿಕೆ ದಿಕ್ಕುಡು ಬಂದ್ಪುನಂಚಿನ ಲೆಕ್ಕಾಚಾರ ಪಾಡ್ದ ನಿಕ್ಲು ಮಾತ್ರ ನಮ್ಮ ಟಿವಿ ತೋಂದಿಲ್ಲರು ನಿಕ್ಲಿನ ಮಾತ್ರ ಎಲ್ಲ ಮೋಕೆಡೆ ಎದುಕೊಂಡೊಂದಿಲ್ಲ ಸೊ ಈ ಒಂದು ಕಾರ್ಯಕ್ರಮ ಆವಡ್ದಾಣ ಸುಮಾರು ಜನ ಕಾರಣೀಭೂತರಿಲ್ಲರು ಅದಕ್ಕೆ ಮಾತ್ರ ಸೊಲ್ಮೆ ಸಂದಾಗ ಖೇನ್ ಪ್ರಾಪರ್ಟೀಸ್ ಸಿಟಡಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಜನೆ ಅರುಣಾ ಮಸಾಲಾಸ್ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಈ ಕಾರ್ಯಕ್ರಮ ಯಾನು ಪೋಡು ಅಂಜನೆ ಯಾನಿಚ್ಚಿಲ್ಲ ಮಲ್ಲತ್ತು ರಡ್ಡು ಜನ ಅಂತೂ ಖಂಡಿತವಾದ್ಲು ಪೋಡು ಬೇದೆ ಇರ್ಲತ್ತು ಈ ಕೂಟ ನುಂಡು ಮಲ್ತಿನ ಅಂಜನ ನಮ್ಮ ಮೋಕೆದ ತುಳುನಾಡದ ಸೂಪರ್ ಸ್ಟಾರ್ ದಟ್ ಇಸ್ ವಿಜಯನಾಥ್ ವಿಠಲ್ ಶೆಟ್ರು ಜೋರಾನ ದಾಟಿಕೊರ್ಲೆ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಅಂದ್ರೆ ನಮ್ಮ ಟಿವಿದ ಗುರುಕಾರಾಯನಂಜನ ಡಾಕ್ಟರ್ ಶಿವ ಶರಣ್ ಶೆಟ್ರಲ್ಲ ನಮ್ಮೊಟ್ಟುಗುಲ್ಲರು ಜೋರಾನ ದಾಟಿಕೊರ್ಲೆ ಅರೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊಂಡ ಇಲ್ಲೇ ಬಲೆ ತೆಲಿಪಾಲೆ ವಾನಮನೆಡ್ ಫೇಮಸ್ ಆತನ ಪಂಡಿಡ್ದಾಣ ಪ್ರತಿ ಒರಿ ತುಳು ಕಲಾವಿದಲ್ಲ ಯಾನು ಹೊರ ಈ ಒಂದು ವೇದಿಕೆಗೆ ಬರಡು ಬಂತು ಅಂಚಿನ ಮಲ್ಲ ಇಚ್ಛೆನು ಮನಸ್ಸಡು ಮೂಡವನಾಥ ಮಲ್ಲ ಮಟ್ಟಡು ಫೇಮಸ್ ಆತನು ಅದಕ್ಕೆ ಕಾರಣ ಈ ಒಂದು ವೇದಿಕೆದ ಯಶಸ್ಸು ಅಂಚಾದ ಕಾಸರಗೋಡದ ಪೈವಳಿಕೆಡ್ದು ಬತ್ತಿನಂಚಿನ ಒಂದು ತಂಡ ಅಮ್ಮ ಪೈವಳಿಕೆ ಬಂಪುನಂಚಿನ ಒಂದು ತಂಡ ಆಡಿಷನ್ ನಿಕ್ಲಿನ ಮಾತ ತೆಲಿಪಾದನು ಅಂಜನೆ ತೀರ್ಪುಗಾರರ ಎಡ್ಡೆ ಪಾತ್ರನ್ನು ತೆತ್ತೊಂದು ಇತ್ತ ರಡ್ಡನೇ ರೌಂಡ್ಗೂ ಬೈದರು ಮೂಲ ವಾ ರೀತಿ ತೆಲ್ಪಾವೇನನ್ನು ಪಂಡಿನ ನಾಡ ಅಕ್ಲ ವಿಚಾರದಾತನ ಪಂಡಿನ ನಾಡ ನರಮನೆಗೆ
ಟಾರ್ಚರ್ ಕೊರ್ನ ಎಂಚೊಪ್ಪುಂಡು ಅವು ಒಂಜಿ ವಿಚಾರ ಆಯ್ತಾ. ಒಟ್ಟುಗು ಕೆಲವರು ಮಾತ ಯಾನು ಸ್ವಾತಂತ್ರ್ಯ ಹೋರಾಟಗಾರೆ ಮಿಲಿಟರಿ ದಾಯ ಅಂಚ ಬಂದು ಸುಳ್ಳು ಪಂಡದು ಈತ ಒಂಜಿ ಬಂಡವಾಳನ ಪಾಡ್ದು ಆನಮ್ನೆ ಸಾಧಿತಪ್ಪ ಅವನಂಚಿನ ವಿಚಾರನ ಬತ್ತೊಂದು ನಮ್ಮನ್ನ ಮಾತ ತೆಲ್ಪಾರ ಬರೊಂದುಲ್ಲೇರು ಜೋರಾಯನ ತಾಟಿಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ಅಮ್ಮ ಪೈವಳಿ. ಹಲೋ ಪೊಲೀಸ್ ಸ್ಟೇಷನ್. ಹಲೋ ಏರ್ ಪಾತರ್ನಿ. ಹಲೋ ಹಲೋ ಯಾರು ಎಸ್ ಪಿ ಬಾತಿರೊಂದುಲ್ಲೆ. ನಮಸ್ತೆ ಸರ್. ದಾದಾ ಸರ್. ದಾದೆ ನಿಕ್ಲೆ ಸರ್ಕಾರ ದಾದಾಗ ಸಂಬಳ ಕೊರೊಂದುಂಡು ಆಜಿ ತಿಂಗಳ ಅರ್ತಿಂಚು ಒಂಜಿ ಕೇಸ್ ನಿಕ್ಲ ರೆಡಿ ಆತಿಜಿ ದಾದ ಮಲ್ತೊಂದುಲ್ಲ ನಿಕ್ಲೆ ಕೇಸ್ ಮಸ್ತ್ ಉಂಡು ಸರ್. ಒಂಜಿಲ ಕ್ಲೋಸ್ ಆವೊಂದಿಜ್ಜಿ ಸರ್. ಒರಿಯನಲ್ಲ ಪತ್ತು ಉಲೈ ಪಾಡ್ರ ಆತಿಜಿ ನಿಕ್ಲೆ ಈ ಸಮಯ ಇನ್ನು ಉಲೈ ಪಾಡ್ದೆ ಸರ್. ಅರ್ಧ ಗಂಟೆ ರಿಪೋರ್ಟ್ ಮಲ್ಪೆ ಸರ್. ಅರ್ಧ ಗಂಟೆ ರಿಪೋರ್ಟ್ ಮಲ್ಪೆ ಸರ್. ಅರ್ಧ ಗಂಟೆ ರಿಪೋರ್ಟ್ ಮಾಡ್ತಾರೆ ಇರೇ ಪ್ರಮೋಷನ್ ಇಜ್ಜಿನ ಸಸ್ಪೆನ್ಷನ್ ತಾನೆ. ಓಕೆ ಸರ್. ಕೇಂಡ ಎಸ್ ಪಿ ಮರ್ಯಾದೆ ಬಾಯಿ ಕುಡಿಯ ಎನ್ನ ಮರ್ಯಾದೆ ಇಚ್ಚಿನ ಸೀದಾ ಕುಲ್ಲೆರ ಬಂತೆ ಜಾಗ ನಾಡೊಂದುಲ್ಲೆ ಸರ್. ಕುಲ್ಲೆರ ಚಾರಮಿನಿ ತಿಕ್ಕುವ ಸರ್. ನಿಕ್ಕಿ ಪೇಷಂಟ್ ಕುಲ್ಲೆರ ಬಲ ಎನ್ನ ಜಕ್ಕೆಲ್ಡಿಗುಲ್ಲು ಬಲ ಮಗ ಇಂಚಿನ ವ್ಯವಸ್ಥೆ ಅಲ್ಲ ಕುಲ್ಲೆರ ಮಾಡಿ ಎಟ್ಟಿಗೆ ಮತ್ತೆ ಜಕ್ಕೆಲ್ಡಿಗುಲ್ಲು ಆಯ್ತಾ ಕುಲುಮುಲು ಮಲ್ಲ ಗನಂದಾರಿ ಕೆಲಸ ಮಾಡ್ತದನೆ ಕಂಡದು ಬತ್ತ ಮುಳ್ಳು ಸ್ಟೇಷನ್ ಮರ್ಯಾದೆ ಅಲ್ಲ ಕೂಡ ಹೋಗು. ಹಲೋ ಪೊಲೀಸ್ ಸ್ಟೇಷನ್. ಹಲೋ ಪೊಲೀಸ್ ಸ್ಟೇಷನ್ ಅಂತ ಅಂದ ಪೊಲೀಸ್ ಸ್ಟೇಷನ್ ಅಂದದ ಪೊಲೀಸ್ ಸ್ಟೇಷನ್ ಅಂದದ ಎನ್ಕೆನೆ ಕನ್ಫ್ಯೂಸ್ ಮಾಡ್ತೊಂದುಲ್ಲತ್ತ ಅಂದಂದು ಪೊಲೀಸ್ ಸ್ಟೇಷನ್. ಆ ಸರ್ ಬಂಗುಡಿಗೆ ಐತೆ ಸರ್. ಎಂಚ ಬಂಗುಡಿಗೆ ಐತೆ ಬಂಗುಡೆಗೆ ಐವಾಗ ಮೂಜಿ ಚಬೂತಾಯಿಗೆ ಎಣ್ಪ ಅಂಜಲ್ಗೆ ಐತೆ ಸರ್. ಅಂಜಲಿಗೆ ನೂತಿರುವ ದಾದ ಕಾಂಡನೆ ಪೊಲೀಸ್ ಸ್ಟೇಷನ್ ಪೋನ ಮಲ್ತ ಮೀಂದಾಗ ರಾಯಕೆ ಅನ್ನೊಂದುಲ್ಲರತ್ತ ದಾದಾಗತ್ತೆ ಇರ್ನ ಸರ್ ಇಂತ ಪೇಪರ್ ತೂತಾರೆ ಸರ್. ದಾದಾಗೆ ಪೇಪರ್ ಡಂಜಿನ ನಗರದಲ್ಲಿ ಬಲೆ ಬೀಸಿದ ಪೊಲೀಸರು ಅಂಚ ಮೀನುದಾಳ ತಿಕ್ಕಿದ್ರೆ ಅದಕ್ಕೆ ಏನಿ ಸರ್. ಬಲೆ ಬೀಸನೆ ಮಾತ್ರ ಗಾಲೆಲ್ಲ ಮಾಡ್ದೆ ಗಾಲ ಕೊಂಚ ಮುಗುಡು ತಿಕ್ಕದನು ಬೋಡ ಓಲುಂಟು ಸರ್. ಎನ್ನ ಫೋನ್ ಆಮೆ ಇಟ್ಟು ಪಾತೆರಂದುಂಡತ್ತ ಅರ್ಧ ಗಂಟೆ ಉಳಾಯಿ ಬೋಡ ಫೋನ್ ಇಲ್ಲ. ಅಬ್ಬ ಒರಿಯನ ಬತ್ತು ಉಳಾಯಿ ಬಾಡ್ರ ಗೊತ್ತುಚ್ಚಿ ಅಲ್ತು ಫೋನು ಮುಲ್ತು ಫೋನು ಅವು ಎನ್ನ ಜನ ಆಯನದಲ್ಲಿ ಮೈ ಮುಟ್ಟೋಡ್ಚಿ ಇಂಚ ಮಲ್ತನ ಏನು ಅಪರಾಧಿನ ಪತ್ತು ನಿಂಚಿನ ಮಿತ್ರದ ಮಿತ್ತಿ ಎಸ್ತಿನ ಫೋನು ಇಲ್ಲ ಏರ್ ನಿನ್ನ ಅಮ್ಮೆ ಫೋನ್ ಮಲ್ಪನೆ. ಹಲೋ ಪೊಲೀಸ್ ಸ್ಟೇಷನ್ ಸರ್. ಹಾ ಪೊಲೀಸ್ ಸ್ಟೇಷನ್ ಅಂತೆ ಅಂದ್ ಪೊಲೀಸ್ ಸ್ಟೇಷನ್ ಮುಲು ಗುರುಪುರ ಸಂಕದಡಿಟ್ಟು ದಾದಾಂಡ್ ಜುಗಾರಿ ಒಪ್ಪಂದುಲ್ಲರು ಸರ್. ಎಂಚಿನ ಜುಗಾರಿಗೆ ಒಪ್ಪಂದುಲ್ಲರು ಜುಗಾರಿಯಾ ಅಂದ ಸರ್. ಕಾಸದಿದ್ದು ಒಪ್ಪಂದುಲ್ಲರು ಗೊಬ್ಬು ಬಲ್ಲೆ ಗೊಬ್ಬು ರಮ್ಯ ಗೊತ್ತುಚ್ಚಿ ಗೊಬ್ಬಲಿಗಳು ಬರೇಲ ಅಂದಂಡ ಒಂಜಾಟ ತೂತೊಲ್ಲೆ ಆಡು ದಾದ ಗಲಾಟೆ ಅವಳು ಸರಿ ದಾದಾಂಡ್ ಮೂಲು ಒರಿ ಸ್ವಾತಂತ್ರ್ಯ ಹೋರಾಟಗಾರೆಂದು ಪಂಡದ ಒಂಜನ ತಮಿತ್ ಕಂಪ್ಲೇಂಟ್ ಒಯ್ದನತ್ತ ಸರ್. ಅಂದ್ ಆರ ಮೂಲು ಬತ್ತದ ತರದಿನೊಂದುಲ್ಲೇರ ಸರ್. ಆ ಈತ ಬತ್ತೇರ ಐತೆ ಬೈದೇರ ಸರ್. ಆಗ ಹೊರ ಉಳಾಯಿ ಬರಬೇಡ ಈ ಅವಳು ಇತ್ಯರ್ಥ ಮಾಡ್ಬಿಡ್ಸಿ ಸ್ಟೇಷನ್ ಏನೊಳ್ಳೆ ಸರಿ ಸರ್ ಕಡ್ಬಿಡುವೆ ಮಗ್ಗ ನಿನ್ನ ಇನಿ ಬಾಯಿ ಬಿಡ್ಪಾಯಿಸಿ ದಂಡ ಪೋಲೆ ತಂದವಲ್ಲ ಏರು ಬತ್ತೇರ ತುಳ ಇತ್ತೆ ಬತ್ತೆ जहाँ डाल डाल पर सोने की चिड़िया करती है बसेरा वो भारत देश है मेरा वो भारत देश है मेरा. अच्छा बाले ಯಾನು ಶ್ರುತ ಪ್ರಧಾನಮಂತ್ರಿ ಆನಾಗ ಯಾನು ಪಣ್ಣೆ ದಾದ ಗೊತ್ತುಂಡ ಪ್ರಧಾನಿ ಪಟ್ಟ ಎಂಕುಂಜಿ ಬೋಡ್ಚಿ ದಾಯೆ ಪಂಡ 40 ಜನ ಬೆಡಿತಾಕಲು ನಮ್ಮ ಒಂಜಿ ಮೇನೀರು ಮೈಪೇರ ಪೋಯರ ಬುಡುಪುಜೇರು ಅಕ್ಲೇನ ಸಾಂಕುನೆ ಏರಿಂದು ಪಂಡದು ಏನು ಪ್ರಧಾನಿ ಬೋಡ್ಚಿಂದು ಪಣ್ಣೆ ಏನು ಪಣ್ಣೆ ಇಟ್ಟದಲ್ಲ ತಪ್ಪುಂಡ ಬಾಲೆ ತಪ್ಪಿಜಿ ಸರ್ ಬೇರೆ ತೊಂಜನ ಬಚಾವ್ ಮನ್ಬ್ಲೆ ಸರ್ ಎನ್ನ ತಾರೆ ತಜ್ಜಿ ಸರ್ ಕುಲ್ಲು ಮಗ ಅಂಚ ಸಾದಿಗೆ ಬಲ್ಲ ಅಂದ ಜಗನ್ನಾಥರ ದಾದ ಕಲಾಟೆ ಕಡಿಟ್ಟು ಬಲೆ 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 ಕುಲ್ಲೆ ಏರಿ ಮಗೇನ ನಿನ್ನ ಮೋನೆ ತುಣಗ ಮೇನ ಮಖಾಣ ಲೆಕ್ಕ ತೋಜುಂಡು ನಿನ್ನ ಒಂದು ಎಡ್ಡೆ ಬೇಲ ಮೇನ ಅಪರೂಪಗರ ಇಂಚಿನ ಜಾಗೆಗೆ ಕೊಂಡತನ ಮೇನ ಚಲಿಯಂತೆ ಬುಡು ಮಲ್ಲ ಮಗೆ ಅಂದ ಮಲ್ಲ ಮಗ್ಗೆ ಕಳುವೆ ಬೋಡ್ಚಂದ್ರ ಮಂತಂದ ಪತ್ತು ಉಳಾಯಿ ಮಾಡ್ದೆ ನಾನಿತ್ತೆ ಈ ಕಳುವೆನ ತಾಯ ಮಗ ಇಂಚ ಕಂಡದ ಬೆನಿಯರದಾನೆ ಸಂಕಟ ನನಗೆ ಈತ ಮಲ್ಲ ಜವ್ವನೇನಿಕ್ಕೆ ಆಯನ ಯಾಂತುವೆ
ಈರ್ನ ಮಿತ್ ಕಂಪ್ಲೇಂಟ್ ಉಂಡತ ಜನಕುಲು ಬಾರಿ ಕಿರಿಕ ಮಲ್ ತಂದುಲ್ಲ ಯಾರೇನು ಒಂಜಿ ಗಡಿ ಬಾರ ಮಲ್ಪಲೆ ತರದಿನ ಪುಣ ಆಬುಜಿ ಇತ್ತೆ ಆಡೆ ಉಂಟ ಎತ್ತಿನ ಗಡಿ ಪಾರ ಮಲ್ಪುಣ ಆಡೆ ಉಂಟ ಎಂಕ್ಲೇನೆ ಗಡಿ ಪಾರ ಇಂದ ಐಡೆ ಬಲ ಈ ಕುಲ ಯಾನ ಎನ್ನ ಪಾತ ಕತೆ ಮಲ್ಪುಣ ಸ್ವಾತಂತ್ರ್ಯ ಹೋರಾಡತ್ತು ಎಂಕ್ಲೆ ಸ್ವಾತಂತ್ರ್ಯ ಪನ್ಪುಣ ಹಿಡ್ದವರ ಏನು ಕತೆ ಕೇಳುವೆ ಕೊಳು ಯಾನ ಕತೆ ಮನ್ಪೆ ಸ್ವಾತಂತ್ರ್ಯ ಅಂದು ಪಂಡ ಎಂಕ್ಲು ಗಡಿಪಾರ ಮಾಡ್ತಾರೆ ಬ್ರಿಟಿಷರನ್ನು ಏತ್ ಭಂಗ ಬರ್ತದ ಗಡಿಪಾರ ಮಾಡ್ತಾರೆ ಬತ್ತದಾನಿಗೆ ಒಂಜಿ ಖಾಂಡೆ ಲಕ್ಕದ ನಮ್ಮ ಒಂಜಿ 5 ಜನ ಭಾರತದ ಕ್ಲಂಚಿ ಹೋಗ್ನಿ 5 ಜನ ಬ್ರಿಟಿಷರ ಆಮೇಲೆ ದೀನೆ ಬಣ್ಣಗ ಇದ್ದನೆ ಮಾಡ್ತಾನೆ ನಾವು ಸುರುಕೆ ಪನ್ಪುಣ ಏನು ಬಾಲೆ ಈ ಕ್ಷೇಣೊಂದು ಲತ್ತ ಒಂಜಿ ಖಾಂಡೆ 8:30 ಗಂಟೆಗೆ ತಿದ್ಕನ ತಿಂಡಿನ ಪುರ ತಿನ್ನೊಂದು ಸೇಮಿಗೆ ಪುಂಡಿನ ರೆಡಿ ಆವೊಂದು ಪೋದು ಯುದ್ಧಕ್ಕೂ ರೆಡಿ ಆವೊಂದಿತ್ತ ಆ ಮೈದು ಅಕ್ಕಲು ಬರೋದಿತ್ತೇರು ಈ ಮೈದು ಎಂಕಲು ಪೋತು ಸಾಧಾರಣ ಮಧ್ಯಾಹ್ನ ಒಂಜಿ ಅಣ್ಣಗ ಕೈಕರ್ದೆಕ್ಕುವ ಯುದ್ಧನವರ ಉಂಟವ ಯುದ್ಧದೊಂಜಿ ಬ್ರೇಕ್ಲ ಉಂಡ ಪಗ ಹೌದೈತೆ ರೈಲ್ ಆಫೀಸ್ ಉಂಡಾವುಲು ಮುಖ್ಯಂಚಿನ ರೈಲ್ ಹತ್ತಂದು ಪೋಪುಣೆ ಅಚ್ಚ ರೈಲ್ ಆಫೀಸ್ ಕೈತಲ್ದು ಅಂಚ ಎಂಕಲು ಒಂಜೆ ರೆಂಟೆ ಅನಾಗ ಒಣಸಾದ 5 ಬೊಕ್ಕ 2 ಗಂಟೆ 2:30 ಗಂಟೆ ಉಂಟ ಒಂಜಿ ರೆಸ್ಟ್ ಆ ರೆಸ್ಟ್ ಆಯಿ ಬುಕ್ ದಾನೆ ಮನ್ಪ ಈ ಬಾಲೆ ಕೇಳೊಂದು ಲೆಕ್ಕ ಮಾರೆ ಕೇಳಿ ಎಂಕಲಂದ ಎನ್ನ ಮೇ ಕೋಲ್ಚುಡು ಗೋ ಸ್ವಾತಂತ್ರ್ಯದ ಕತೆ ಬಣ್ಣಾಗ ಅಂಚ 2 ಗಂಟೆ ಹಿಡ್ದು ಒಂಜಿ 6 ಗಂಟೆ ಮುಟ್ಟ ಯುದ್ಧ ಮಲ್ಪುಣೆ 6 ಗಂಟೆ ಅನಾಗ ದಾದಾಪುಂಡು ಪಂಡ ಕತ್ತಲೆ ಪುಡುತ್ತ ಅಪಗ ಎಂಕಲು ಯುದ್ಧ ಭಾರತ ಕಾಲದ ಧರ್ಮ ಯುದ್ಧ ಪಂಡ ಎಂಕಲ್ ತಲ ಕಾಸಿಗೆ ಬೋಡದತ್ತು ಯುದ್ಧ ಮಲ್ಪುಣಿ ಎಂಕಲ್ ಕಾಸಿಗೆ ಬೋಡದ ಯುದ್ಧ ಮಲ್ಪುಣ ಅಂಡ ಎತ್ತಲ ಕಾಸು ಮಲ್ತದೋಳಿ ಎಂಕಳಿಗೆ ಅವು ಬೋಡತ್ತ ಓವುದು ಖೇಣೆ ಅವೇ ಸ್ವಾತಂತ್ರ್ಯ ಮಾರಯ್ಯ ಸ್ವಾತಂತ್ರ್ಯ ಬೋಡತ್ತ ಧರ್ಮಗೂ ಬಿಂದು ನಕ್ಲಿ ಎಂಕಳು ಅಂಚ ಸ್ವಾತಂತ್ರ್ಯ ಬೋಡತ್ತ ಬಿಂದು 6 ಗಂಟೆನಾಗ ಯುದ್ಧ ಉಂಟವಣೆ ತೀರ್ಮಾನ ಮಲ್ತೋ ತಾಯ ಬಂಡ ಕೆಲ ರೈಲ್ ಬತ್ತೊಂದೇ ಉಂಡತ್ತ ಒಳ್ತು ಬರ್ಪುಣೆ ಗೊತ್ತಾಪು ರೈಲ್ ಜಾಸ್ತಿ ಉಂಡು ಅಂಚ 6 ಗಂಟೆ ಅನಾಗ ಯುದ್ಧೋಣ ಉಂತಾವ 6 ಗಂಟೆಗೆ ಯುದ್ಧೋಣ ಉಂತಾ ಇರೋಣಾಗ ಆಮೇಕಲಲ್ಲಿತ್ತು ಪಣೋಡತ್ತ ಅಪಾಗ ನಮ್ಮ ನಾಗಣ್ಣೆಲಿತ್ತು 6 ಗಂಟೆ ಅಣಿಂದು ಬಂಡದು ನಾಗಣ್ಣೆ ಬಂಡ ಏರು ನಾಗಣ್ಣೆ ಬಂಡ ಕೋಟೆಗಾರದ ಕೆದ್ಲ ಏರು ನಾಗಣ್ಣೆ 6 ಎಂಕಲ ಟೀಮುದ ಲೀಡರ್ ಕೆದ್ಲ ಏರು ನಾಗಣ್ಣನ ಪುದರಿ ಎನ್ನಲ ಪುಸ್ತಕಡು ಓದಿಜತ್ತ ಬೂಕುಡು ಓದಿಜಿಂದಾಗ ಯಾರು ಆ ಬೂಕುಡು ಉಂಡವು 6ನೇ ಪುದರು ಆ ಬೂಕುಟುಲ್ಲ ಇನ್ನು ಕರ್ನಾಟಕ ಬ್ಯಾಂಕ್ದ ಪಾಸ್ಬುಕ್ ಉಂಡವು ಅಚ್ಚ ಆರ್ದಾದ ಅನ್ಪಿರುದು ಪಂಡ 6 ಗಂಟೆ ಅನಾಗ ಹೋದು ಯುದ್ಧ ಉತ್ತವ ಅನ್ನ ಮೂಜಿ ಸರ್ದಿ ಪಣ್ಣಗ ನಮ್ಮ ನಕಲು ಉಂತಾಯಿರ ಬಡದ ಪಣ್ಣಿ ಆ ತೋರ್ತಾನಾಗ ಆಮೆ ಇರ್ತ ಅಕ್ಕಲಿ ಬ್ರಿಟಿಷರೇ ಅವು ಅಕ್ಕಲು ಫ್ರೆಂಚಿ ವಾಸ ಇಡ್ಕೊಂಡು ಪುಣೆ ಯುದ್ಧ ಉತ್ತವಣೆ ಇಕ್ಕಿದ್ದು ಅಂಚ ಅಕ್ಕಲು ಉತ್ತಾತು ಅಕ್ಕಲು ಹಂಚಿ ತಿರ್ಗದು ಪೋನಾಗ ನಮ್ಮ ಈಮೆ ಇತ್ತು ರಡ್ಡು ಮೆಲ್ಲ ತುಚ್ಚಿದ್ದ ಬಾಂಬು ದಕ್ಕದು ಬಾಡು ಆ ಥೋಟಡ ಪತ್ತಿ 25 ಜನ ಸೈಪುಣೆ ಬೊಕ ಸೀದಡಾಕ್ಲೇನು ಯುದ್ಧ ಮತ್ತು ಅಂದಪ್ಪ ಈ ಪೊಲೀಸ್ ಸ್ಟೇಷನ್ ಫೋನ್ ಬತ್ತಂದೇ ಫೋನ್ ಪೊಲೀಸ್ ಸ್ಟೇಷನ್ ಅತ್ತೆ ಹಲೋ ಎಸ್ ಐ ಬಾತ್ರ ನಂದು ದಾದಣ್ಣ ಅಂದ ಛ ಏನು ಇತ್ತ ಪೀಸಿನ ಕೊಡ್ಬೆ ಮಾಜನ ಇತ್ತ ಕಡ್ಬಾಡ್ವೆ ಓಕೆ ಛಲ ಉಂಡ ಅಂದು ಅವಳೊಂದು ಆಂಜ ತೀರ್ಬೋದು ಆಯ್ನ ಪುಂಜವು ಬೆಚ್ಚೋಡು ಅವೇ ಸೂಗುಲಾಯ್ತು ತೀರ್ಬೋಯ್ನಗತ್ತೆ ತುಂಬುದ ಕಾಲುಡಕ್ಕೆ ಅಂತ ಸತಿ ಸಾಗಮನ ಪದ್ಧತಿ ಬಂಡದು ಇತ್ತೆಲ್ಲ ಉಂಡದು ಈರು ಆ ಸತಿ ಉಂತಾಯಿನದ ಬಗ್ಗೆ ಇರುದಾದ ಬನ್ಪರು ಅವು ಎಂಚಿನಾಯಿನ ಬನ್ಪುಡೆ ಅವು ಅಕಲ ಸ್ವಂತ ವಿಚಾರ ಅಂತ ಸತಿ ಉಂತಾಯಲೆ ರೇವತಿ ಉಂತಾಯಲೆ ವನಜ ಉಂತಾಯಲೆ ಎನ್ನ ಯಜಮಾಂತಿ ದಾಕ್ಷಾಯಿನಿ ರಡ್ಡೆ ಜೋಕುಳು ಉಂತಾಯಲ್ಲ ಅವು ಪುರ ಅಕಲ ಸ್ವಂತ ವಿಚಾರ ಆಗಿದ್ದೆ ಸರ್ಕಾರಲ್ಲ ಒಂದು ಚೂರು ಮಾಡ್ತದನ್ನತ್ತ ನಾವಿಬ್ಬರು ನಮಗಿಬ್ಬರು ನಾವಿಬ್ಬರು ನಮಗೊಬ್ಬರು ನಾವಿಬ್ಬರು ನಮಗೆ ಒಬ್ಬರು ಇಲ್ಲಂದಾತ ಜನಸಂಖ್ಯೆನೇ ಕಮ್ಮಿ ಏನು ಪಣ್ಣ ಪದ್ಧತಿ ಬೇತೆ ಈರು ಪಣ್ಣ ಪದ್ಧತಿಯೇ ಬೇತೈತಿ ಅವು ಪುರ ಪಡಿ ಎಂಕ್ಲ ಅಂಚ ಬಯ್ಯಾನಾಗ ಯುದ್ಧ ಉಂತಾವತ್ತ ಯುದ್ಧ ಉಂತದಾನಾಗ ಬಯ್ಯಾಗ ಒಂಜಿ ಆಜೇರೆ ಮುಂಟ ಏನವಳು ಕುಲ್ಯರುಂಡು ದಯ ಪಂಡ ಏರಣ್ಣನಲ್ಲ ಹತ್ಯಾರ ಮೀನಿ ಅವಳು ಬಾಕಿ ಆತ ನಾನು ಬಂಡದು ತುಯ್ಯರ ಅಂಚ ಹತ್ಯಾರ ಬಾಕಿ ಆತ ನಾನು ತೂಯರ ಕುಲ್ಲು ನೋವು ಏನು ತಾರೆಡ ಮುದಲ್ಡು ಕುಳ್ಳುದನೆ
ಅಂಚ ಒತ್ತೆ ಬರ್ತಾನಾಗ ಒಂಜಿ ಪೆಳಕೈದಾತು ಮಲ್ಲ ಒಂಜಿ ತಾರಯ್ಯನ್ನ ತರಕ್ಕೆ ಡಬ್ಬ ಬೂರ್ನ ಮರೆಯ ಅಂಚ ಯಾನ್ ದಾದಾಂದು ತೂಪೆ ಪೆಳಕೈದ ಮಾತು ಮಲ್ಲ ಒಂಜಿ ತಾರೈ ತಾರಯ್ಯನ ಆಲೋಚನೆ ಮಂತೆಂದು ದಾಯೆ ಎನ್ನ ತೆರಕ್ಕೆ ಬೂರ್ಂಡು ಇಂಚ ದಾನೆ ಬೂರಿಯರ ಕಾರಣ ಅಂದು ಯಾನ ಆಲೋಚನೆ ಅವು ದಾಯೆ ಮಿತ್ತು ಪೋಯಿ నేను ಕಂಡು ಹುಡುಕನಾಗ ಎಂಕ್ ಮಂಡೆಗೆ ಪೋಂಡು ಅಪ್ಪಗಣೆ ಯಾನ ಕಂಡು ಹುಡುಕಿ ದಾದಾದು ಪಂಡ ಗುರುತ್ವಾಕರ್ಷಣ ಶಕ್ತಿ ಭೂಮಿ ಉಂಡು ಒಂದು ಪಂಡ ಯಾನ ಕಂಡು ಹುಡುಕಿನಿ ಅವೀರತ್ತಿ ಬಗೆಯರು ಅವು ವಾಸ್ಕೋಡಿಗಾಮೆತ್ತ ಮೀ ದಾದಾ ಅತ್ತೇರ್ರೆ ವಾಸ್ಕೋಡಿಗಾಮೆ ಕಂಡು ಹುಡುಕುತ್ತನೆ ರೇಡಿಯೋ ನತ್ತ ಮಾರಾಯ ಅಮೆರಿಕಟ್ ಆಪಲ್ ಬೂರ್ನೇನು ನ್ಯೂಟನ್ ಕಂಡು ಹುಡುಕುತ್ತನೆ ಗುರುತ್ವಾಕರ್ಷಣ ಶಕ್ತಿ ಅವು ಅಮೆರಿಕದ ಅಕ್ಲೆಗೆ ಗುರುತ್ವಾಕರ್ಷಣ ಕಂಡು ಹುಡುಕುತ್ತನೆ ನ್ಯೂಟನ್ ಅಂಡ ಇಂಡಿಯಾಗ ದೇಶವು ಯಾನ ಕಂಡು ಹುಡುಕುತ್ತನೆ ಗುರುತ್ವಾಕರ್ಷಣ ಶಕ್ತಿ ಅಂಚಂದು ಅಕ್ಕಲ್ಡ ಮಿನಿ ಬೇಡಿ ನಿಕ್ಕಲ್ಡ ಬೇಡಿ ಜೋಡೋ ಬೇಡಿ ಎಂಕಲ ಎನ್ಕೌಂಟರ್ ಮಲ್ಪನ ಬೇಡಿ ಉಲ್ಲ ಬೇಡಿ ತಾಕದಕ್ಕೆ ಇರ್ಪುನೆ ಗೊತ್ತುಂಡನಿಕ್ಕೆ ರೈಫಲ್ ತಾಕದಕ್ಕೆ ರಂದಿತ್ತ ಐವ ಜನಕ್ಕೂ ಒಂಜಿನ 10 ಬೇಡಿ ಕೊರುವೇರು ಅಪ್ಪಗ ಎಂಕಲೆಗೆ ಟ್ರೈನಿಂಗ್ ಇಜ್ಜಿ ನಿಕ್ಲೆಂಚೆ ಕೇರ್ಪಾರ ಯಾಕಲಿಗೆ ಬಾಣೋದು ಇತ್ತೇರಿ ಬೇಡಿ ತಾಕದ ನಿಕ್ಲೆ ಕೇರೋಡು ಒಂದು ಅಪ್ಪಗ ಬೇಡಿ ಸಾಧಾರಣ ಒಂಜಿ ಮಾರು ಉದ್ದದ ಬೇಡಿನ 11 ಅವಳು ಬ್ರಿಟಿಷರ್ ಬಣ್ಣಾಗ ಲೆಪ್ಪುನ ಇಡ ಲೆತ್ತದಿ ಆಯ ಕೈತಾಳ್ ಬಣ್ಣಾಗ ಬೇಡಿನ ಪಿರಾವ್ ಬತ್ತೋಡು ಅಂಚ ಲೆಪ್ಪುನ ಹಂಗ್ಯೋ ಮಣ್ಣಾಗ ಹಂಗ್ಯೋ ಆಯನ್ ಲೆಪ್ಪುನ ಬ್ರಿಟಿಷರ್ ಲೆಪ್ಪುನು ಲೆತ್ತದ ಹಂಗ್ಯೋ ಮುಂಗ್ಯೋ ಅವಳು ಮುಂಗಿಲಿ ಉಂಡು ಮುಂಗಿಲ್ದ ಮಾಸ ಬಾರಿ ಇಷ್ಟ ಆಗಲ ಆಯ ಅಂಚ ಮುಂಗಿಲ್ದಾಡೆ ತಿರ್ಗಿನ ಬೇಡಿಟ್ಟು ಒಂಜಿ ಹಾಕುನೆ ಬೇಡಿಟ್ಟು ಹಾಕದ ಏರ್ಪುನೆ ಅಂಚ ಹಾಕ್ಲೇನೆ ಬೇಡಿಟ್ಟಿಗೆ ಓದಿತ್ತೇನೆ ಐಟ್ ಗುಂಡಡಕ್ಕದಿಗೆ ಏರ್ಪುಂಡ ಐಟ್ಲ ಸುಲಭ ಇಂತ ಗುಂಡುಂಡತ ಈ ಗುಂಡುನು ಪೂರ ಇಂಚ ತೋರಿಸ್ತೀನಿ ಇಂಚ ತೋರಿಸ್ತದ ಗುಂಡು ಇಂಚ ಮಾತು ಒಂದು ಆಮೇಲೆ ಬ್ರಿಟಿಷ್ ಬಣ್ಣಾಗ ಮೆಲ್ಲ ಇಂಚ ಕಾರದ ಅಡಿಗೆ ಆಯೇ ಜಾರ್ದು ಪೂರ್ನಾಗ ಈ ಪಿಸ್ತೂಲ್ ನಾಯನ ಮಾಡಿ ನಿಕ್ಕರುವ ಈತ ದೊಂಡೆ ಬಿಚ್ಚದ ಕತೆ ಬಣ್ಣದಲು ನಿಕ್ಕ ಬಾಡತೆ ಏನು ಕತೆ ಬಣ್ಣ ಪಾಪನೆ ಕುಲ್ಲವಳು ಕತೆ ಅಂಚದಾದ ಪಂಡನ ಕಡೆ ಕತೆ ದಾಯ್ತದ ಮಂಡ ಇಂಕ್ಲು ಸ್ವಾತಂತ್ರ್ಯ ಹೋಯ್ನವು ಸ್ವಾತಂತ್ರ್ಯ ಹೋಯ್ನೆಂದು ಪಂಡ ಇಂಕ್ಲು ಈತ ಸಮಯ ಯುದ್ಧ ಮಾತು ದಾಲ ಪ್ರಯೋಜನ ಇದ್ಯತ್ತ ಮಾರ ಪಂಡದ ಆಲೋಚನೆ ಮಾತೊಂದು ಇಪ್ಪುನಾಗ ಹೆಂಗ್ನೆ ಮಾಲಿಂಗಣ್ಣೆ ಗಾಂಧಿ ತಾಂತಿ ಟೋಪಿ ಠಾಗೂರು ಅಂತ ಇದ್ದೇರು ಎಂಕ್ಲು ಮಾತೆಲ್ಲ ಚೀತು 5 ಗಂಟೆ ಅನ್ನಾಗ ಮೀಟಿಂಗ್ ಮಾತು ಅವು ಆಗಸ್ಟ್ 14ನೇ ತಾರೀಕು ದಾನಿ ಆಣಿ ಮೀಟಿಂಗ್ ಆನಾಗ ಯಾನೊಂಜಿ ವಿಷಯ ಪಂಡೆ ತೂಲೆ ನೆಹರು ನಮ್ಮ ಇಚ್ಚೆನ್ನೇನು ಯುದ್ಧ ಮಾತೊಂದು ಇಚ್ಚಿನ ಕೋಡಿ ಎತ್ತುಜಿ ಅಂಚೈನೆ ಇರ್ತಾವರೋ ನಮ್ಮ ಅಕ್ಲಿಗೆ ಬ್ರಿಟಿಷರಿಗೆ ಅರ್ಥ ಪುಣ ಭಾಷೆ ಇಡು ಪನ್ನೋಡು ಒಂದು ಪಂಡದು ಅಂಚ ಅಕ್ಲಿಗೆ ಇಂಗ್ಲಿಷ್ ಇಡು ಪಂಡ ಪೋತ್ವೇರು ಎಂಕ ಅಂದಾಜಾಂಡ್ ನಮ್ಮ ಈತ ಸಮಯ ಭಾರತವನ್ನು ಬಿಟ್ಟು ತೊಳಗಿ ಭಾರತ ಬುಡ್ದು ಪೋಲೆ ಇದ್ದ ನಮ್ಮ ತುಳುಟ್ಲ ಹಿಂದಿಟ್ಲ ಪಂಡ ಇಂಗ್ಲಿಷ್ ಕನ್ನಡಟ್ಲ ಪಣ್ಣೆ ಇಂಗ್ಲಿಷ್ ಇಡು ಪಂದಿದ್ಯಾಂಡ್ ಅಂಚ ನೆಹರುಡ ಪಂಡಗ 6 ಪಂಡರಿ ಯಾನ್ ಪಂಪೆ ಬಂದು 6 ಪೋತು ಅಕಲ್ದ ಪಂಡೇರು ಭಾರತವನ್ನು ಬಿಡ್ದು ಪೋಲೆ ಬುಷ್ ಭಾರತವನ್ನು ಬುಡ್ದು ಪೋಲ ಬುಷ್ ಪಂಡ ಅಪ್ಪಗ ಬ್ರಿಟಿಷರ್ನ ದೊಡ್ಡ ಅಣ್ಣಗ ಬುಷ್ ಇದ್ದದ ಬುಷಿನ ಅಜ್ಜೇವು ಆರಟ ಪಣ್ಣಿ ಭಾರತವನ್ನು ಬುಡ್ದು ಪೋಲಿ ಅಪ್ಪಗ ಅಕ್ಕಲು ತಾನೇ ಮಲ್ತೀರಿ ತೀರ್ಮಾನ ಮಲ್ತೀರಿ ನಿಕ್ಕಲು ಈತ ಸಮಯ ದಾಯ ಈ ವಿಷಯನು ಪಣಂದಗೊಳ್ಳುತ್ತದೆ ಈತ ಜನ ಸಯ್ಯರಿತ್ತಿರ ಆಣಿಯ ನಿಕ್ಕಲು ಪಂತನ ಆಣಿಯ ಅಂಕಲು ಭಾರತ ಬುಡ್ದು ಪೋತ್ವಯ ಆನಂದ ಪಂಡೇರಿ ಆತ ಬರ್ತಾನಾಗ ಅಕ್ಕಲಿಗೆ ನೆಹರುಗು ಬಾರಿ ಬೇಜಾರಂಡ್ ನಿಕ್ಕಲು ಏಪ ಖಾಲಿ ಮಾಡ್ಬಾರದಕ್ಕೆ ನಾಗ 6 ಪಂಡೇರಿ 16 ಗಂಟೆ ಮುಟ್ಟ ಟೈಮ್ ಕೊರಡು ಆಗಸ್ಟ್ 14ನೇ ತಾರೀಕು ದಾನಿ 16 ಗಂಟೆಗೆ ಇಂಕ್ಲು ಬುಡ್ದು ಕೊರ್ಪ ಬಂಡೀರು ಅಪ್ಪಗ ನೆಹರು ದೂರ ಹೊಡ್ತು ತೂತು ನನ್ನ ಕಣ್ಣ ನೀರು ಬಾಡ್ದು ಬಂಡೀರು ನೆಹರಿಗೆ ಕಣ್ಣ ನೀರು ಬರ್ತದೆ ಜಗನ್ನಾಥೇರೆ ಇರನ್ನ ಮಂಡೆ ಹೆಚ್ಚಿನ ಜಗನ್ನಾಥೇರೆ ಈತ ಸಮಯ ಪಣಂದ ಇತ್ತೆ ಪಂಡರತ್ತ ಅಂಚ ಈರಿ ಸುರುತ ಪ್ರಧಾನಿ ಈರೇ ಆವೋಡು ಎನ್ನಡ ಪಂಡೀರು ಅಂಚ ಮಲೆ ಯಾನ್ ಎಕಡ ಪಣ್ಣಗ ಪಣ್ಣೆ ಸುರುತ ಪ್ರಧಾನಿ ಯಾನ್ ಆವೋಡು ಒರ ಉಂತಲೆ ಈರ್ನ ಸರ್ ಮುಲಿ ಏತಿಗೆ ಸುಣ್ಣುನೋರ ಬಲ್ಲೆ ಸರ್ ಇಂಚಿ ಬಲ್ಲ ಇತ್ತ ತರಕ್ಕೆ ಮಾಡತ್ತನಿಕ್ ಮುಲ್ಪ 123 ಕೇಸ್ ಉಂಡು 123 ಕೇಸ್ ಇತ್ತಲ್ಲ ಎನ್ನ ಮಿತ್ತೇ ಪಾಡ್ಲೆ ಸರ್ ಆ ಜನನ ಚಿತ್ರ ಹಿಂಸೆರ್ತೇನೆ ಜೈಲಿಡ್ ಬೋತಲ್ಲ ಕುರಿಪ್ಪೆ ಸರ್ ಜೈಲಿಡ್ ಬೋತಲ್ಲ ಕುರಿಪ್ಪೆ ಪಂಡತ್ತ ನನ್ನ ಯಾವ ಈ ಮೌಲು ಕುಲ್ಲು ಅಲ್ಲ ಫೋನ್ ಹಲೋ ಪೊಲಿಟಿಷಿಯನ್ SP ಸರ್ ನಮಸ್ತೆ ಸರ್ ಹ್ಯಾಪಿ ನ್ಯೂಸ್ ಉಂಟು ಸರ್ ಎನ್ನ ಪೂರ ಕೇಸಲ್ಲ ಸಟ್ಲಾಂಡ್ ಸರ್ ಅಂದು ಸರ್ ದಾದು ಸರ್ ಪ್ರಮೋಷನ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು
ಜಗನ್ನಾಥರೇ ಈರೊಂಜಿ ಬಾರಿ ಉಪಕಾರ ಮಲ್ತಾರೆ ಈರಿಡೆ ಬತ್ತಿನ ಹೇಳ್ತಾರೆ ಎನ್ನ ಕೇಸಲ ಸೆಟ್ಲ್ ಆಂಡ್ ಎಂಕಿಲ ಪ್ರಮೋಷನ್ ಆಂಡ್ ಅಂಚನೆ ಹೇಳ್ತವ್ರೆ ಎನ್ನ ಸ್ಟೇಷನ್ ದಲ್ಲ ಕೊಡಿ ಕೊಂಚ ಮರ್ಯಾದೆ ಮಲ್ಪೆ ಭಾರಿ ಸಂತೋಷ ಎಂಕಿ ಈದು ಪುರ ಸ್ವಾತಂತ್ರ್ಯ ದಿಕ್ಕಿನಾಗ ಏತ ಸನ್ಮಾನ ಆಗ್ತದೆ ಓ ದೇವರೇ ಯಾವಪ್ಪ ಒಬ್ಬ ದೂ ತುಂಬುದ ಕಾಲೊಟ್ಟು ಬ್ರಿಟಿಷರ್ನ ಟೊಪ್ಪಿ ಮಿನಿ ತೂವಾಡಾಣ ನಿಕ್ಕಲು ಏತ್ ಮಲ್ಲೆತ್ತಂದು ಗೊತ್ತುಂಡ ಪ್ರತಿಯೊರಿ ತೂಪಿನಕಲು ಮೂಲ ನಮ್ಮ ಪ್ರತಿಯೊರಿ ನಮ್ಮ ಟಿವಿದ ವ್ಯೂವರ್ ನಕಲಿಗೆ ದಿಸ್ ಇಸ್ ಅನ್ ಎಕ್ಸಾಂಪಲ್ ಇಂಚಿನ ಸುಮಾರು ಕುಟುಂಬಲ್ ನನ್ನ ಒಂದು ವೇದಿಕೆಗೆ ಬರಾಡ ಒಟ್ಟಿಗೆ ಬರೋಡೊಂದು ಬಾರಿ ಶೋಕದ ಒಂಜಿ ಪ್ರದರ್ಶನ ಕೊರಿಯರ್ ಐಡ್ದಲ್ಲ ಖುಷಿದ ವಿಚಾರ ದಾದ ಪಂಡ ಪೈವಳಿ ಕೆಡದು ಬರ್ತದೆ ಅದು ದೂರಡ್ದು ಬೈತಾರೆ ಆಯ್ತಾ ಒಟ್ಟುಡು ನಿಕ್ಲ ಇಡೀ ಒಂಜಿ ಮ್ಯೂಸಿಕ್ ಆದುಪ್ಪು ವೇದಿಕೆ ಆದುಪ್ಪು ಮಾತ ಫ್ಯಾಮಿಲಿದಾಗ್ಲಿ ಅವು ಭಾರಿ ಖುಷಿದ ವಿಚಾರ ಅಂಡ್ ಆಯ್ಕೆ ಖಂಡಿತವಾದ್ಲ ಜೋರಾನ ಚಪ್ಪಾಳೆ ಕೊರಡೆ ಮಾತಿರಲ್ಲ ಓಕೆ ಸುರುಕಾದು ನಮ್ಮ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಖೇನ್ಗ ಎಂಚಾತನ್ ಬಂದು ಪ್ಲೀಸ್ ಸರ್ ನಮಸ್ಕಾರ ನಮಸ್ತೆ ಈರ್ ಬಲೆ ತಲುಪಿ ಒಂಜೆಟ್ಟುಳ್ಳ ರೆಡ್ಡೆಟ್ಟುಳ್ಳ ಮೂಜೆಟ್ಟುಳ್ಳ ನಂಗೆ ಮಸ್ತ್ ಖುಷಿ ಆಪುಂಡು ಬರ್ಪಿನ ಇದೇ ಈದ್ ಬಂಗಡ್ ಬರ್ಪರಿಂದ ನೀರೇನು ಲೆಪ್ಪು ನೀರೇನು ಈದ್ ಫ್ಯಾಮಿಲಿ ಆದ ಈದ್ ಮಲ್ಲ ಒಂದು ಎಫರ್ಟ್ ಮಂತದ್ದು ವಿದೌಟ್ ಎನಿ ಎಕ್ಸ್ಪೆಕ್ಟೇಷನ್ಸ್ ನಿಕುಲ್ ಬತ್ ಒಂದು ಪರ್ಫಾರ್ಮ್ ಅನ್ಪೇರು ಒಂದು ಖುಷಿ ಕಾತ್ರ ನಿಖಿಲ್ ಅಂಚನೆ ಮೂಲ ಬತ್ತು ಪರ್ಫಾರ್ಮ್ ಬಂದೆ ಅಂಚಾದ ಬಲೆ ತಲುಪಿ ಒಂಚೂರು ಆತ್ಕೂತರ ಬೈತಾನೆ ಮಸ್ತ್ ಖುಷಿ ಆ್ಯಂಡ್ ಸ್ಕ್ರಿಪ್ಟ್ ವಾಸ್ ಓಕೆ nothing great in the script, punches also was okay, but Nikhil stage itna inge mast khushi ho. Thank you sir. And very happy that your entire family is here. Nikhil ne Kasaragod Nikhil hero hodu. Bari efforts kortare and I'm very happy. Thank you. And thank you very much sir and all the best. Thank you sir. Yes, ಬಹುಶಃ ಕಾಸರಗೋಡು ಬತ್ತಿನ ಅಂಚಿನ ಮೂಜಿನೇ ತಂಡ ಐಡ್ಲ ಪೈವಳಿಕೆ ತಗ್ಲಿಕ್ಕೆ ಮಸ್ತ್ ಖುಷಿ ಅವನಿಗ್ಲಿಂದೋದು ಅಂಡ್ ಶಿವಶರಣ್ ಶೆಟ್ಟಿ ದಾದ ಅನ್ಬೇಕೇನ್ ಗಬಲೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ವಿಜಯಣ್ಣ ಪಂಡಿಲೇಕನೆ ಗುರು ಇದಕ್ಕೆ ಪಲಾಯ ಮೆಗ್ಗೆ ನಕಲು ಒಂದೇ ಟೇಬಲ್ ಒನಸೊಂಪುನಲ್ಲ ಒನಸೊಂಪನಿ ರಿಟೈರ್ ಮಾಡ್ಲಿಕ್ಕಲು ಪಲಾಯ ಮೆಗ್ಗೆ ನಕಲು ಒಟ್ಟಿಗೆ ಒಂದೇ ಫ್ಯಾಮಿಲಿ ಬರ್ತದೆ ಮಂತಂದಲ್ಲ ಸಮಥಿಂಗ್ ವೆರಿ ಗ್ರೇಟ್ ದಿಸ್ ಇಸ್ ಅ ಮಾಡೆಲ್ ಫಾರ್ ಎವ್ರಿ ಒನ್ ದಿಸ್ ಇಸ್ ಅ ಲೆಸನ್ ವಿಚ್ ಎವ್ರಿ ಒನ್ ಹ್ಯಾಸ್ ಟು ಲರ್ನ್ ಆ್ಯಂಡ್ ಈ ಪ್ರಸನ್ನ ಆ್ಯಂಡ್ ಗುರು ನಿಕ್ಲೆಗೆ ಈ ನಮ್ಮ ಈ ವೇದಿಕೆದ ಮಿತ್ತು ನಮ್ಮ ಮಿತ್ತು ಈತ ಮೋಕೆ ತೋಜಾದು ಪ್ರತಿ ಸರ್ತಿ ಬರ್ತದೆ ಇದಕ್ಕೆ ಪರ್ಫಾರ್ಮ್ ಅಂತದ್ದು ಆ್ಯಸ್ ಎ ಫ್ಯಾಮಿಲಿ ಈತ ಬೇತೆ ಏರ್ಲ ಆ್ಯಸ್ ಎ ಫ್ಯಾಮಿಲಿ ಬರ್ಪುಜಿಯರು ಬೇತೆ ಮಾತ ಇವನ್ ಫಾರ್ ಎ ಮ್ಯೂಸಿಕ್ ಅವಾರ್ಡ್ ಪ್ರತಿಯೊರಿಯಾಗ ಅವಾರ್ಡ್ ದೇ ಹೈಯರ್ ಪೀಪಲ್ ಆ್ಯಂಡ್ ಗೆಟ್ ದೆಮ್ ಆ್ಯಂಡ್ 4 ಜನ ಸೇರ್ದು ಬರ್ತೀನಿ ಬಟ್ ಯು ಕಮ್ ಆ್ಯಸ್ ಎ ಫ್ಯಾಮಿಲಿ ಒನ್ ಹೋಲ್ ಫ್ಯಾಮಿಲಿ ಯು ಕಮ್ ಆ್ಯಂಡ್ entertainers and you entertain us for the sake of entertainment. I salute you for that. Thank you sir. Wow. Thanks a lot. Nikhil tu baki family nakla barodondu Nikhil nama Nikhil ancha gadi leppu nama. Thank you sir. ಖಂಡಿತ ಮಾತಾಡ್ಲ ಒಂದು ತೆಲ್ಪಾವೇರು ನಿಖಿಲ್ ಬದುಕದ ಸಂದೇಶ ಕೊರಿಯಾರೆ ಮ್ಯೂಸಿಕ್ ಉಪ್ಪು ಏರು ಮಗಲು ಮಿಗಿನ ಮಗಲು ಹೋಗಿ ಅಂಚಾಯ್ನ ಖಂಡಿತವಾದ ಅಗಲ ವೇದಿಕೆಗೆ ಬರೋಡು ಜೋರಾನ ದಾಡಿ ಓಡೋಡು ಮಾತಾಡ್ಲ ತುಲೆ ಈ ಒಂಜಿ ವೇದಿಕೆ ವೇತೋ ಬೇತೆ ಬೇತೆ ಕುಟುಂಬದಕ್ಕೆ ಬರ್ಪೇರು ಒಂಜಾಪೇರು ಆ್ಯಂಡ್ ಕುಟುಂಬನ ಒರಿಪಾವಡು ಅಣ್ಣೆ ಮೇಗಿನ ಮೋಕೆ ಜಾಸ್ತಿ ಆವಡು ಒಂದು ಸಂದೇಶ ಕೊರ್ಪೇರು ಆ್ಯಂಡ್ ಮೂಲು ಈ ಒಂಜಿ ಫ್ಯಾಮಿಲಿ ಬರ್ತದೆ ಅಗಲ ಪ್ರದರ್ಶನದ ಮೂಲಕ ಆತು ಅಗಲ ರಿಯಲ್ ಲೈಫ್ದ ಮೂಲಕ ಒಂಜಿ ಸಂದೇಶ ಕೊರೊಂದುಲ್ಲಿರ್ದ ದಾದ ಪಂಡ ನಾಡ ಏಪಲ ಅಣ್ಣೆ ಮೇಗೇನಾಗಲಿ ಒಟ್ಟುಗಿತ್ತಿನ ನಾಡ ನಮ್ಮ ಮೋನೆಡೆ ತೆಲಿಕೆ ಉಪ್ಪುಂಡು ಬಂದ್ಬಿಡು ನಮ್ಮ ಮಲ್ಲ ಸಂದೇಶ ಕೊರೊಂದುಲ್ಲಿರು ಜೋರಾಯನ ದಾಟಿ ಕೊರ್ಲೆ ಆ್ಯಂಡ್ ನಿಕ್ಲ ಈ ಒಂಜಿ ಪುರ್ಲ ಗಂಟದ ಸಂಸಾರ ಕುಟುಂಬ ಏಪಲ ಇಂಚಿನೇ తెలిపావును మాత్రం అది తెలుతోందులో పడదు ఎంకల ఆశయ పనులు ఇరు నా అమ్మీరు ఇంచ పర్ఫార్మల్ ಬಗ್ಗೆ ಏತ್ ಖುಷಿ ಆಪುನಿರಗೆ ಅಂಡ್ ಈರ್ ಮ್ಯೂಸಿಕ್ ಲ ಕೊರೊಂದಿತಾರೆ ಏತ್ ಖುಷಿ ಆಪುನಿರಗೆ ಮಸ್ತ್ ಖುಷಿ ಆಪುನು ಇಲ್ಲಡೆಟ್ಲ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಸೊ ಎಂಕಲ ಮಸ್ತ್ ಖುಷಿ ಓಕೆ ಇರ್ನ ಖುಷಿ ಹಿಡಿದು ಮಿತ್ತಿದಾಲೆ ಕುಡಂಜಿ ಮೆಸೇಜ್ ಮೊಕಲ್ ಕೊರ್ಪೇರ್ ಬಂದಾಗ ಫ್ಯಾಮಿಲಿ ಒಟ್ಟಂಡ ಆಯ್ತ ಮಲ್ಲ ತೆಲ್ಕೆ ಹೋಯ್ಟ್ಲಜ್ಜಿ ಬಲ್ಲೆ ತೆಲ್ಪೆ ಹಿಡಿದು ಮಲ್ಲ ಫ್ಯಾಮಿಲಿ ಒಟ್ಟಿಗೆ ಅದು ಇತ್ತಿನ ಖುಷಿಯಂಡ ಆಯ್ತು ಒಂಜಿ ಬಾರಿ ಬಲ್ಲ ತೆಲ್ಕೆ ಐ ಮೀನ್ ಇಟ್ಸ್ ಅ ವೆರಿ happy occasion. Real telke. So that is bigger than Bale Telpare. So that is example mokul kortere. Idi urugla, idi deshagla, pura deshagla. Family ottan aitha meter telke onji laughing entertainment would like. So all the best sir, I'm very proud of you. Thank you. Let this be a model for everyone. Yes. For all the viewers, this is what a family should be. Yes, whether it is entertainment or anything, mata ottige serdu mantanda there's a lot of fun in it
it is not just Very healthy also. It's a very healthy one. When the whole family gets together, it's not only entertaining to the public, it's entertaining them also, and it gets them closer. They makes the bond more closer. ಪ್ರತಿಯೊರಿ ತೂಪಿನಕಲು ಮೂಲ ನಮ್ಮ ಪ್ರತಿಯೊರಿ ನಮ್ಮ ಟಿವಿದ ವ್ಯೂವರ್ ನಕಲಿಗೆ ದಿಸ್ ಇಸ್ ಅನ್ ಎಕ್ಸಾಂಪಲ್. ಇಂಚಿನ ಸುಮಾರು ಕುಟುಂಬ ನನ್ನ ಒಂದು ವೇದಿಕೆಗೆ ಬರಾಡಿ ಒಂದು ಎಡ್ಡೆ ಸಂದೇಶ ಕೊಡ್ತಾರೆ ಖಂಡಿತವಾದ್ಲ ನಮ್ಮ ಟಿವಿ ತೂಪುನಂಚಿನ ವೀಕ್ಷಕರು ಏರ್ ಮಾತಾಗ್ಲ ಕುಟುಂಬದ ದೂರ ಒಲ್ಲೇರಿ ಅಗ್ಲಿಗೆ ಎಡ್ಡ ಮನಸ್ಸಿತ್ತಿನ ನಾಡ ಖಂಡಿತವಾದ್ಲ ಒಂಜಿ ಫೋನ್ ಕಾಲ್ ಅಂತ ಅಗ್ಲು ಮಲ್ಪೇರಿ ಸಾತೊಂಜಿ ಮಲ್ಲ ಬೇಲೆ ನಿಗೆ ಮಲ್ದಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ನಿಗಲಿ ದುಮ್ಮುದ ಸುತ್ತಕ್ಕೂ ಪೋಪರ 2 ಲಕ್ಷ ಗೆಂದುವರ ಗೊತ್ತುಜಿ ಅಣ್ಣ ಇತ್ತೆ ತುಳುನಾಡದ ಪ್ರತಿ ಊರಿಯನ್ನ ಉಡಲ್ನ ಗೆಂದಿದ್ದಾರೆ ನಿಗಲಿ. ಮಲ್ಲ ಗೆಂದ ಹಿಡಿದ ಮಲ್ಲ ಖುಷಿ ಎಂಗ್ಲಿಗೆ ತಿಕ್ಕಿನ ಅಟ್ಲ ಪಣ್ಣ ಅಭಿಪ್ರಾಯ ಎಂಗ್ಲಿ ಬಂಜಿ ಮನಸ್ಸು ಫುಲ್ ಕಾಸು ಹಿಡಿದಲ್ಲ ಅತ್ತನ್ ತೋಜು ಇಂಚಿನ ಒಂಜಿ ಮನಸ್ಸು ಇಂಚಿನ ಪಾತೆರ ಪಡ್ಡೇರು ಬಾರಿ ಖುಷಿ ಆನ ಎಂಗ್ಲಿಗೆ ನಿಖುಲ್ ಅಂಚಲ್ಲ ಅಂಚದ ಪಾತೆರ ಬಂತಿ ಅವಕಾಶ ತಿಕ್ಕಿದ್ದು ಓಕೆ ಥ್ಯಾಂಕ್ ಯು. ಓಕೆ ಉಡಲ್ ಎಂಜಿನ ಸೊಲ್ಲು ಥ್ಯಾಂಕ್ ಯು. ಬಾರಿ ಪೊರ್ಲ ಗಂಟದ ಒಂಜಿ ಸಂಸಾರ ಬತ್ತದ ಬಾರಿ ಪೊರ್ಲ ಗಂಟದ ಒಂಜಿ ಸಂದೇಶ ಕೊಡ್ದು ಪೋಂಡು ಅಕಲ್ನ ಪ್ರದರ್ಶನ ಏತು ತೆಲ್ಪಾಣದ ಮುಖ್ಯ ಆತು ಅಕಲ್ನ ಇಡೀ ಕುಟುಂಬ ಬತ್ತದ ವಾನಮ್ನೆದ ಬದಲಾವಣೆ ನಿಕ್ಲ ಮನಸ್ಸಿಡು ಕಂತನ ಪನ್ಪುನಂಚನ ಬಾರಿ ಪ್ರಾಮುಖ್ಯವಾದ ವಿಚಾರ. ಖಂಡಿತವಾದ್ಲೇ ಒಂಜಿ ಬಲೆ ತೆಲಿಪಾಲೆದ ವೇದಿಕೆಡು ನಮೂನೆದ ಬದುಕದ ಸಂದೇಶನೆಲ್ಲ ತಿಕ್ಕೊಂದುಪ್ಪುಣು ಅಂಜನ ಇನ್ನಿತ ಒಂಜಿ ಕಾರ್ಯಕ್ರಮ ಮುಗಿಪುನಂಚಿನ ಪೊರ್ತುಡು ನಂಗೆ ಸಹಕಾರ ಕೊರ್ನಾಕ್ಲೇನ ನೆಂಪು ಮನ್ಪುನಂಚಿನ ಪೊರ್ತು ಖೈನ್ ಪ್ರಾಪರ್ಟೀಸ್, ಸಿಟಡೆಲ್ ಡೆವಲಪರ್ಸ್, AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಅರುಣಾ ಮಸಾಲಾಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಸೊ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಮುಗಿಪುವ ಅಂಡ್ ನನ್ನ ದುಂಬುದ ಸಂಚಿಕೆಡೆ ನಿಕ್ಲಗೋಸ್ಕರ ಯಾನ್ ಕಾತೊಂದುಪ್ಪ ಎಂಗೋಸ್ಕರ ಕಲಾವಿದರಿಗೋಸ್ಕರ ನಿಖಿಲ್ ಗಾಬ್ಲೆ ತೋಂದುಬ್ಲೆ ನಮ್ಮ ಟಿವಿ. What a comedy!